ಹೇಳಿದಿನಂತ ಯಕ್ಷಗಾನ ನಡೆದ್ರೆ ಅವತ್ತು ಅಂದರೆ ಪೊಯ್ಯೂಸ ಆಟ ದ್ವೇಚಾವಳಿ ಆಟ ನಾಟಕ ಮಂದಾರ ರಾಮಾಯಣ ಹೆಚ್ಚಿನ ಭಾಗ ಕಾರ್ಯಕ್ರಮಗಳು ಅವತ್ತಿದ್ದದು ಈ ಸರ್ತಿ ತಾಳಮಟ್ಟದ ಕಾರ್ಯಕ್ರಮವನ್ನು ನಮ್ಮ ಮೆಟ್ರೋ ಮಟ್ಟದ ಇನ್ನಿತ ಹಾಜರಿ ದಿನದ ಸಭಾ ದೇಶದ ದೇವರೇ ಸುಲಿಪುದುಟ್ಟು ಶುರು ಮಾಡ್ಕೊಂಡು ಬಂದು ನಮ್ಮ ಭಾಗವತದ ಕೇಳೋದಿಲ್ಲ.
ಬುಲೆವಡು ಪಂತು ನಂಚಿತನ ಅಂಗ ನಂಕೊಂಡು ಅಂಡ ಮಲಮಲ್ಲ ಕಲಾವಿದರಿನ ಲೆಪ್ಪುನ ಸಾಧ್ಯತೆ ಒಂಚೂರು ಕಮ್ಮಿ ಇತ್ತಂಡು ಎಂಕ್ಲಿಗೆ ಆ ಆಸೆ ಇತ್ತಂಡು ಆ ಆಸೆನ ಬಹುಶಃ ಈ ಸರ್ತಿ ನಮ್ಮೊಟ್ಟಿಗೆ ಸೇರೊಂದು ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿದ ಜವನೀರು ಪೂರ ಸೇರಿದು ಮಲ್ಪುಗ ನಮ್ಮ ಅಕಾಡೆಮಿದ ಚಾವಡಿದೆ ಮಲ್ಪುಗ ಅಂಚಿನ ಕಾರ್ಯಕ್ರಮ ಮಲ್ಲ ಕಲಾವಿದರು ಪುಗ ದರ್ದ ಪುಗಾರ್ತಿದ ಕಲಾವಿದರಿನ ಸೇರ್ಪಾದ ತಾಳ ಮೊದಲೇದ ಒಂಜಿ ಕೂಟ ಮಲ್ಪುಗ ಪನ್ಪುನ ಚಿತ್ರ ಅಂಗದಿ ನಂಚಿತನ ನಮ್ಮ ದುರ್ಗಾ ಸೇವಾ ಸಮಿತಿದ ಸದಸ್ಯರು ಐಟ್ಲ ಮುಖ್ಯವಾದ ನಮ್ಮ ಕಾರ್ಯಕ್ರಮಡು ಭಾರಿ ದಿನದಿಂಚಿ ಈ ಕಾರ್ಯಕ್ರಮಕ್ಕೂ ಆವಡು ಪಂಪು ನಂಚಿನ ಅಂಗದಿದ ಆ ಮಾತ ಕಲಾವಿದರನ್ನು ಗೊತ್ತು ಪತ್ತದು ಏರು ದಾದನ್ ತೆರೆದು ಪತ್ತದು ಈ ಚಾವಡಿಗೆ ಕನಪು ನಂಚಿನ ಮಲ್ಲ ಬೇಲೆ ಮಲ್ತನಾರು ಶ್ರೀಯುತ ಸದಾಶಿವ ಆಳ್ವ ತಲಪಾಡಿ ನಮ್ಮ ದುರ್ಗಾ ಸೇವಾ ಸಮಿತಿದ ಸದಸ್ಯರು ಆರು ಇತ್ತೆ ಇನಿತ ಕಾರ್ಯಕ್ರಮದ ಬತ್ತಿ ಬಿನ್ನೆರನ್ನು ಪುಲ್ಲುಡು ಎತ್ಕೊಂಡು ಅಂಚನೆ ಪ್ರಾಸ್ತಾವಿಕವಾದ ರಡ್ಡು ಪಾತ್ರ ಬಾಮಿಯುಡು ಪಂದು ಭಿನ್ನಯ ಮಲ್ತದುಲ್ಲೈ ಕಲಾವಿದರನ ಪ್ರೀತಿ ಬತ್ತನ ಬಿನ್ನೇರ್ನಕಲ್ನ ಒಂಜಿ ಎಡ್ಡೆ ಪ್ರೀತಿಡು ಈ ಕಾರ್ಯಕ್ರಮನು ಯಶಸ್ವಿಯಾದ ಮಲ್ತದ ಅಂದ ಪನ್ಪ ಧನ್ಯತೆ ಈ ಪೊರ್ತುಗಾರ ಖಂಡಿತವಾದ ಮೂಡಿದು ಬರೋದು ಅಧ್ಯಕ್ಷರು ಮಸ್ತ್ ಪ್ರೋತ್ಸಾಹದ ಪಾತ್ರ ಪಂಡಿರ ಅದು ಮಾತ್ರ ಸಂಪೂರ್ಣ ಸಹಕಾರ ಉಂಡುದು ಪನ್ಪುನಿ ಮಾತ್ರ ಅನುಭವ ಇಂಕ್ಲಿಗೆ ಆತನ ತೆಗೆದು ಮೂಲ ಕಾರ್ಯಕ್ರಮ ಮೂಲು ಇಗಳು ಮಲ್ತ ನೀಡಿದಾದ ಅನುಭವ ವೈಯಕ್ತಿಕವಾಗಿ ಅಂಡ ಇನಿ ಒಂಜಿ ಕಾರ್ಯಕ್ರಮ ಇತ್ತು ಪೊಲ್ಲುಡು ನಡಪುಡು ನಾಡ ಅವಕ್ಕೆ ಈ ಒಂಜಿ ತುಳು ಅಕಾಡೆಮಿದ ಪೆರಿಸ ಇತ್ತು ಖಂಡಿತ ಸಾಧ್ಯ ಇಜ್ಜಿನಾಡ ಜಪ್ಪೆರೆ ಕೋಟಿನಂಚಿನ ವಿಚಾರ ಇನಿಂದ ಈ ಒಂಜಿ ಉಸುಲು ಸೋಂಕಿಲಿ ಮಾರಿ ನಮ್ಮದು ಬತ್ತ ಹಿಡಿದ ಬೊಕ್ಕ ನಮ್ಮ ಒವ್ವೇ ಕಾರ್ಯಕ್ರಮ ಮಾಡ್ಕೊಂಡಲ್ಲಂತೆ ದುಂಬು ಬೇರೆ ತೋಡ ಅಂಡ ಅಧ್ಯಕ್ಷರು ಖಂಡಿತವಾದ ಜಪ್ಪುಲೆ ಕರಿವರ್ಷತೆ ಆಲೋಚನೆ ಮಾಡ್ತಾನೆ ಕಂಜೋಗು ನನ್ನ ಜೇಕುನಿ ಅಂತ ನಮ್ಮ ಜಪ್ಪುಗ ಅಂತ ಪನ್ನಲ್ಪ ನನ್ನ ದೈವ ಪ್ರೇರಣೆ ತುಳುನಾಡದ ಸಮಸ್ತ ದೈವ ದೇವರನ್ನ ಅನುಗ್ರಹವಾದ ಪುರುಳುಡೆ ಒಂಜಿ ಸಿರಿ ಚಾವಡಿ ಕಾರ್ಯಕ್ರಮ ಮುಗಿದು ಬರೋದು ಇನ್ನಿತ ನಮ್ಮ ಸಭೆಗಳ ಗಣ್ಯಮಾನ್ಯರ್ನಕ್ಲು ಮಾತ ಬತ್ತು ಸೇರ್ದೇರಿ ಯಾನ ಅಕ್ಲೇನು ಸಾಂಪ್ರದಾಯಿಕವಾದ ನಮ್ಮ ಈ ಸಭೆಗೆ ಎದುಕೋನ್ನವು ನಮ್ಮ ಕರ್ತವ್ಯ ಸುರುಕಾದಿಯಾನ ಹಿರಿಯರಾಯಿನ ಶ್ರೀ ಜಗದೀಶ್ ಅಧಿಕಾರಿ ಭಾರತೀಯ ಜನತಾ ಪಕ್ಷದ ಪ್ರಮುಖರ್ಲಾಂದು ಬೊಕ್ಕ ರಾಷ್ಟ್ರೀಯ ರೈಲ್ವೆ ಸಮಿತಿದ ಸದಸ್ಯರ್ಲಾಂದು ಅರ್ನ ಪರಿಚಯದಾಂತನಕ್ಲು ನಮ್ಮ ಈ ಜಿಲ್ಲೆಡು ಅತ್ತು ಮಾತ್ರ ಎತ್ತು ಅರ್ನ ವರ್ಚಸ್ಸು ಪನ್ಪುನವಿನಿ ಇಡೀ ನಮ್ಮ ರಾಜ್ಯ ಮಟ್ಟೊಡ್ಲ ಅರ್ನವಾಯಿನಂಚಿತ್ತಿನ ವರ್ಚಸ್ಸು ಉಂಡು ನಂಗೆ ಪೆರ್ಮೆದಾನೆಂದು ಪಂಡ ನಮ್ಮ ಈ ತುಳುವ ಮಣ್ಣಡಿತ್ತಿನ ಪ್ರತಿ ಊರಿಲ ಅಕಲ್ನವಾಯಿನಂಚಿತ್ತಿನ ಉತ್ಕರ್ಷೆನ್ ನಮ್ಮ ತೂನಗ ನಮ್ಮ ತುಳು ಭಾಷೆ ನಮ್ಮ ಸಂಸ್ಕೃತಿ ಇಂದುಮಿತ್ತು ಪೂಪುಂಡು ಪನ್ಪುನಂಚಿತ್ತಿನ ಒಂಜಿ ಅಂಗ್ ಅವು ನಮ್ಮಡ ಬರ್ಪುನವು ಖಂಡಿತವಾದ ಇನಿ ಅಧಿಕಾರಿಗಳು ಆರ್ನವಾಯಿನಂಚಿತ್ತಿನ ಬೇಲೆ ಮೂಡಬಿದ್ರೆದ ಪರಿಸರ ಅಂದಂದಾಂಡಲ ನಮ್ಮ ಇಡೀ ಜಿಲ್ಲೆಡ ಆರ್ನವಾಯಿನಂಚಿತ್ತಿನ ಒಂಜಿ ವ್ಯಕ್ತಿತ್ವ ವರ್ಚಸ್ಸು ಪನ್ಪುನೇನು ಉರಿತೊಂದು ಒಂಜಿ ಎಡ್ಡೆ ಜನಸೇವೆ ಮಲ್ಪುನಂಚಿತ್ತಿನ ಒಂಜಿ ವ್ಯಕ್ತಿಯಾದ ಮುಡ್ದು ಬೈದಿರು ಇನಿತ ಈ ಕಾರ್ಯಕ್ರಮಗೂ ಆರು ಮೋಕೆದೀದು ಎಂಕಲ್ನ ಈ ಲೆಪ್ಪೋಲೆಗೆ ಓಕೊಂಡು ನಮ್ಮ ಈ ಚಾವಡಿಡ ಬತ್ತದಿನಿ ಓಲಗಾತಿರು ಅರೇನು ಪ್ರೀತಿಪೂರ್ವಕವಾದ ನಿತ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ಸ್ವಾಗತ ಮಲ್ತೊಂದುಲ್ಲ ಅರೇನು ನಮ್ಮ ಅಕಾಡೆಮಿದ ಸದಸ್ಯರು ಶ್ರೀಯುತ ಚೇತಕ್ ಪೂಜಾರಿ ಬತ್ತದರೇನು ಎದುಕೊನೊಡುವುದು ಕೇಳೊಂದುಲ್ಲೆ ಅಂಚನೆ ಇನಿ ನಮ್ಮೊಟ್ಟುಗುಳ್ಳೇರು ನನರಿ ಹಿರಿಯೆ ಶ್ರೀಯುತ ಸಂಜೀವ ಶೆಟ್ರು BC ರೋಡು ಅರೆ ಜನಮುಖಿ ಸಮಾಜಮುಖಿ ಆಯ್ನ ಸೇವೆಡ ಅರೇನು ತೊಡಗಿಸವన్నారు ಪ್ರತಿ BC ರೋಡ್ದ ಪರಿಸರೋಡು ಅರ್ನ ಪರಿಚಯದ ಅಂತನ ಕ್ಲಿಯರ್ಲ ಇಜ್ಜಿ ಲಯನ್ಸ್ ಪನ್ಪುನಂಚಿತ್ತನ ಸಂಸ್ಥೆ ವಾರೀತಿಡಿ ಜನಕುಲ್ನ ಸೇವೆ ಮಲ್ತೊಂದುಂಡು ಪನ್ಪುನೇನು ನಮ್ಮ ಪೀರವರ ಏರಿಗಳ ಬುಡ್ಪಾದ ಪನೊಡಾಯಿನ ಅಗತ್ಯ ಇಜ್ಜಿ ಅಂಚಿನಲ್ಪ BC ರೋಡ್ಡು ಲಯನ್ಸ್ ಕ್ಲಬ್ದ ಒಂಜಿ ಪ್ರಮುಖರಾದ ಆರ್ನ ಅವಧಿಡಾರ್ ಬೆಂದಿನಂಚಿತ್ತನ ಬೇಲೆ ಇನಿ ಇಡೀ ಜನತೆ ಐನು ಏಪಲ ನೆನೆಪುದೀನಂಚಿತ್ತನವು ಇನಿ ಒಂಜಿ ಆಸ್ಪತ್ರೆಗೆ 11 ಲಕ್ಷದ ಸರ್ಕಾರಿ ಆಸ್ಪತ್ರೆಗೆ 11 ಲಕ್ಷದ ವೆಚ್ಚದ ಒಂಜಿ ಭವನ ಸಮುದಾಯ ಭವನವನ್ನು ಕೊರ್ದು ಆ ಮೂಲಕವಾದ ಒಂಜಿ ಮಲ್ಲ ಕಜ್ಜೋನಾರು ಬೆಂತೇರು ಒಂದು ಏಪಲ ಸ್ಥಾಯಿಯಾದ ನೆನೆಪುಡು ಒರಿಪುನವು ಆತ ಮಾತ್ರ ಎತ್ತು ಅರ್ನ ಪರಿಚಯ ಪನ್ನಗ ಮಸ್ತ್ ಪೆರ್ಮೆ ಆಪಿನಿದಾನೆ ಎಂದು ಪಂಡ ಆರು ಒಂಜಿ ಯಕ್ಷಗಾನ ಕಲಾವಿದೆಲ ಅಂದು ಆಯ್ತ ಒಟ್ಟುಗು ಸಂಘಟಕೆಲ ಅಂದು ಎಂಕ್ಲೆಗೆ ಒಂಜಿ ವರ್ಷಡ್ ಒಂಜಿ 2-3 ಸರ್ತಿ ಆಂಡಲ BC ರೋಡ್ಗೆ ಪೋಯರೆ ಆರ್ನ ಕಾರಣ ಹೊಡೆದ ಅದು ಎಂಕ್ಲೆಗೆ ಹಾಪುಂಡು
ಆತ ಮಾತ್ರ ಎತ್ತು ಅರೆಣಿ ಇನಿಯಾನು ಬತ್ತಿ ಬಿನ್ನೆರಿಂದ ಬನು ಪಿನ್ನಿಲೇಟು ಅರೆಣಿ ಸ್ವಾಗತ ಮಂತೊಂದುಲ್ಲೆ ದಯಪಂಡ ಬಹುಶಃ ಇಂಕಲ್ನ ಯೋಗ ಅರಿನಿ ಮುಲ್ಪ ತಿಕ್ಕನವು ಯಾನು ಕೋಡೆದಾನಿಗಾರಿಗೆ ಫೋನ್ ಮಂತದು ಇಂಚ ಇಂಚ ಕಾರ್ಯಕ್ರಮ ಆವೊಂದುಂಡು ಸಂಜೆಣ್ಣ ಬರಡು ಬನ್ನಾಗ ಅರ್ನ ವೃತ್ತಿದ ನೆಟ್ಟು ಅರ್ನ ವೈಯಕ್ತಿಕವಾಯಿನ ಕಾರ್ಯ ಪೋಪುನಾರ ಅಂದದಳ ಇನ್ನು ಉಂತುದು ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಮೋಕೆದ ಇದು ಬೈದೇರಿ ಸಂಜೆಣ್ಣ ಇರೆಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಅರೆಗೆ ಕುಸುಮಾಕರ್ ಬತ್ತದು ದಯಮಂತದರಿಗೆ ಬಚ್ಚಿರೆ ಬಜ್ಜಿ ಅಂಚನೆ ಒಂಜಿ ಪುಸ್ತಕ ನಮ್ಮ ತುಳು ಯಕ್ಷಗಾನಗೂ ಸಂಬಂಧಪಟ್ಟ ಪುಸ್ತಕನು ಕೊರದು ಅರೆಣಿ ಎದುಕೊಂಡು ಪಂಡದು ಕೇಳೊಂದುಲ್ಲೆ ನಮ್ಮೊಟ್ಟಿಗೆ ನೀವುಲ್ಲೇರು ಶ್ರೀಯುತ ಕಿರಣ್ ರೈ ಬಜಾಲ್ ಅರು ಕುಡ್ಲಾ ಚಿಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ನೇತ ಗುರ್ಕಾರ್ ಇರ್ಲಾಂದು ಅಂಚೆನೆ BJP ದಕ್ಷಿಣ ಮಂಡಲದ ಉಪಾಧ್ಯಕ್ಷರಂದು ಒಂಜಿ ಪೊರ್ಲುದ ಜನಕುಲ್ನ ಅತ್ತಂದಾಂಡ ಒಂಜಿ ಪಕ್ಷಡು ಒಂಜಿ ಸಂಘಟನೆಯನ್ನು ಮಲ್ತದು 4 ಜಂತ ವಿಶ್ವಾಸವನ್ನು ಪಡೆ ಒಂದು ಇನಿ ಅರ್ಣವಾಯಿನಂಚಿತ್ತನ ಕಜ್ಜನು ಬೇನೊಂದುಲ್ಲೇರು ಕಿರಣ್ ರೈಕುಲು ಅರ್ನ ಪರಿಸರಡು ಒಂಜಾತ ಜಂತ ಎಡ್ಡೆ ಮೋಕೆನು ಆತ ಮಾತ್ರ ವಿಶ್ವಾಸವನ್ನು ಪಡೆವನ್ನೆತ್ತ ಒಟ್ಟುಗು ಜನಕುಲೆಗೆ ಎಡ್ಡೆ ರೀತಿಡು ಸ್ಪಂದಿಸಾದು ಅಕ್ಲವಾಯಿನಂಚಿತ್ತನ ಕಷ್ಟಗೂ ಒದಗುನಂಚಿತ್ತನ ಒಂಜಿ ವ್ಯಕ್ತಿ ಆದುಲ್ಲೇರು ಇನಿ ಇಂಕಲ್ನ ಮೋಕೆದ ಲೆಪ್ಪುಗು ಓಕೊಂದು ಈ ಒಂಜಿ ಚಾವಡಿಡು ಬತ್ತದು ಓಲಗಾತಿರು ಅರೆಲ್ನ ಪ್ರೀತಿಪೂರ್ವಕವಾದಿಯಾನಿ ಸಭೆಗೆ ಸ್ವಾಗತ ಮಂತೋಣ ಧೀರಜ್ ರೈ ಸಂಪಾಜೆ ಬತ್ತದು ಅರೆಗೆ ಬಚ್ಚಿರೆ ಬಜ್ಜಿ ಕೊರ್ದು ಅಂಚನೆ ಒಂಜಿ ಪುಸ್ತಕ ಕೊರ್ದರೇನು ಎದುಕೊಂಡು ಪಂಡದು ಕೇಳೊಂದುಲ್ಲೆ ನಮ್ಮೊಟ್ಟಿಗೆ ಲೇಸು ಗದ್ದಿಗೆಡು ಓಲಗಾತೇರು ಶ್ರೀ ಶೇಷಪ್ಪ ಬಿ ಬಂಬಿಲ ಇಮೇರು ವೆಲ್ನಾಕ್ ಆಸ್ಪತ್ರೆದ ಆಡಳಿತ ವಿಭಾಗಡು ಅರ್ಣವಾಯಿನಂಚಿತ್ತಿನ ಸೇವೆಯನ್ನು ಕೊರೊಂದುಲ್ಲೇರು ಪ್ರತಿ ಬದುಕದ ಒಟ್ಟಿಗೆ ಕಲೆ ಸಂಸ್ಕೃತಿ ನೆತ ಮಲ್ಲ ಒಂಜಿ ಅಭಿರುಚಿನ ಪಡೆಯವನ್ನಂಚಿತ್ತಿನ ವ್ಯಕ್ತಿಯಾದ ಸಮಾಜಮುಖಿಯಾದ ಧನಾತ್ಮಕವಾಯಿನ ಚಿಂತನೆ ಮಲ್ಪುನಂಚಿತ್ತಿನ ಶೇಷಪ್ಪನ್ನೇ ಇನಿ ಎಂಕಲ್ನ ಮೋಕೆದ ಲೆಪ್ಪುಗೂ ಹೋಕೊಂದು ಇನಿ ನಮ್ಮೊಟ್ಟಿಗೂ ಒಲಗಾತಿರು ಅರೆಲ್ನ ಪ್ರೀತಿಪೂರ್ವಕವಾದಿನಿತ ಈ ಸಭೆಗೆ ನಾನು ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗೆ ನಾಗೇಶ್ ಕುಲಾಲ್ ನಮ್ಮ ಅಕಾಡೆಮಿದ ಸದಸ್ಯರು ಬತ್ತದು ಅರೆಣಿ ಲೇಸಿಗೆ ಎದುಕೊಂಡು ಪಂಡದು ಕೇಳೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟೊಗುಲ್ಲೇರಿನಿ ಪ್ರತೀಕ್ ಯು ಗುರ್ಕಾರ್ ತುಳುವೆರು ಕುಡ್ಲ ಬಂದುಲೆ ನಮ್ಮ ತುಳು ಭಾಷೆ ಬುಳೆ ಉಡುಂದಾಂಡ ಐಕ್ ನಮ್ಮ ತುಳುತ ಆ ಅಭಿವೃದ್ಧಿ ಆವಡು ತುಳು ಭಾಷೆ ಬುಳೆ ಉಡು ಪನ್ಪುನಂಚಿತ್ತನ ಎವು ಬೆಪ್ಪು ಅಂಗಲಪ್ಪುಂದು ಪನ್ಪುನವು ನಂಗೆ ಬೋಡು ಇನಿ ಅಧ್ಯಕ್ಷರು ನಮ್ಮ ಈ ಪೀಠಡು ಬತ್ತನೆ ಹಿಡಿದು ಬೊಕ್ಕ ಅಂಚಿತ್ತನ ಮಸ್ತ್ ಕೆಲಸಲಿ ನಾ ಉಮೇದಿತ್ತನಂಚಿತ್ತನ ಜವಣರಿನ ಪೂರ ತಯಾರು ಮಂತದು ಆ ತುಳು ಭಾಷೆದ ಬುಳೆಚಿಲಿಗೆ ಬಡಾದು ಒಂಜಾತ ಸಂಘಟನಾತ್ಮಕವಾದ ಕೆಲಸ ಮಲ್ತೊಂದುಲ್ಲೇರು ಅಂಚಿನ ಒಂಜಿ ಅರ್ನ ಪ್ರೇರಣೆ ಅರ್ನ ಪ್ರೀತಿ ಇಂದೇನು ದೆತ್ತೊಂದು ಇನಿ ಪ್ರತೀಕಿಯು ಮುಕಲ್ನ ಈ ತುಳುವೆರೆ ಕುಡ್ಲ ತಂಡ ತುಳು ಭಾಷೆಗೆ ಬಡಾದು ಎಡೇನ ಬೆನ್ನಿನ ಬೆನ್ನೊಂದುಲ್ಲೇರು ಇನಿ ಒಂಜಿ ಚಾವಡಿಡು ಆರು ಓಲಗಾತಿರು ಪನ್ಪುನವು ಇಂಕ್ಲೆಗೆ ಮಸ್ತ್ ಸಂತೋಷದ ವಿಚಾರ ಅರೆಲ್ನ ಪ್ರೀತಿಪೂರ್ವಕವಾದ ಇನ್ನಿತ ಈ ಸಭೆಗೆ ಯಾನು ಮೋಕೆಡು ಸ್ವಾಗತ ಮಂತೊಂದುಲ್ಲೆ ಹರಿಶ್ಚಂದ್ರ ನಾಯಕ ಮಾಡೂರು ಬತ್ತದು ಅರೆಗೆ ಇನ್ನು ಎದುಕೋ ನೋಡಿ ಸಭೆಗೆ ಬಚ್ಚಿರೆ ಬಜ್ಜೆ ಎಂಚನೆ ಪುಸ್ತಕನು ಕೊರದು ನಮ್ಮೊಟ್ಟಿಗೆ ಇನ್ನಿಲ್ಲೇರು ಶ್ರೀ ಗಿರೀಶಾಳ್ವ ಮೋರ್ಲ ಎಂಕಲ್ನ ಬಾರಿ ಕೈತಲ್ಲ ಉರ್ದಾರು ಆತ ಮಾತ್ರ ಎತ್ತು ಗಿರೀಶಣ್ಣನ ಪುದರಕೇನಂದನಕ್ಲು ಬಹುಶಃ ತುಳುನಾಡು ಏರ್ಲ ಉಪ್ಪಯರು ನಮ್ಮ ತುಳುವೇರಿಂದ ಪಂಡಿ ಬೊಕ್ಕ ಅಂಕ ಆಯನ ಜಾತ್ರೆ ನೇಮ ಕೋಲ ಕಂಬುಲ ಅಂದು ಬಂಡ ಈ ಕ್ಷೇತ್ರಡು ಏರೇರು ಉಲ್ಲನ ಅಕ್ಲು ಪ್ರತಿವರಿಲ್ಲ ನಮ್ಮ ಗುರುತಿಸವಾಕ್ಲೇನು ಇನಿ ಗಿರೀಶಣ್ಣನ ಗುರುತಿಸ ಉಡುಂದಾಂಡ ಆರ ಒಂಜಿ ಬೇತೆ ಬೇತೆ ಕ್ಷೇತ್ರಡು ಆರ್ನವಾಯಿನಂಚಿತ್ತನ ಒಂಜಿ ಸೇವೆನು ಕೊರೊಣ್ಣಾರು ಇನಿ ಕಂಬ್ಲಡು ಪೋಂಡ ನಂಗೆ ಖಂಡಿತ ಕೇಂದ್ರ ತಿಕ್ಕೊಂಡು ಮೋರ್ಲ ಗಿರೀಶಾಳ್ವೇರ್ನ ಒಂಜನ್ ನಂಬರ್ದ ಇರ್ಲು ಬಾರಿ ಪೆರ್ಮೆ ಇಂಕ್ಲೆಗೆ ಮಸ್ತ್ ಮೆಡ್ಲಾಕನ ಇರ್ಲೇನು ಸಾಂಕನಾರು ಆತ ಮಾತ್ರ ಎತ್ತು ಆರು ಯಕ್ಷಗಾನದ ಒಂಜಿ ಬಾರಿ ಎಡ್ಡೆ ಪ್ರೇಮಿಲ ಅಂದು ಕಟೀಲಪ್ಪನ ಸೇವೆನು ಎನ್ನ ಅಂದಾಜು ಒಂಜಿ 8 ವರ್ಷ ಆಂಡ ಅಂದಾರು ದೇವರನ ಸೇವೆ ಮಲ್ಪಾವು ನಾವು ಆತ ಮಾತ್ರ ಎತ್ತು ಯಕ್ಷಗಾನ ತಾಳಮದ್ದಳೆದಂಚಿನ ಸೇವೆಲ್ಲ ಮಲ್ಪುನಾರು ಕರಿ ವರ್ಷಲ
ಒಂಜಿ ವರ್ಷಲ ಆತು ಜಾರ್ನಲ್ಪ ಒಂಜಿ ಅಶ್ವತ್ಥ ಕಟ್ಟೆದ ಪೂಜೆದ ಕಾರ್ಯಕ್ರಮಗೂ ಅನಿವಾರ್ಯ ಕಾರಣಡು ಕಟೀಲ್ ದೇಬೇರ್ನ ಆ ಒಂಜಿ ಗಜ್ಜೆದ ಸೇವೆ ಮಲ್ಪಯರೆ ಆ ಒಂದನೆಕ್ ವಾ ಕಾರಣಗಳ ಯಕ್ಷಗಾನದ ಸೇವೆ ಉಂತೆರೆ ಬಲ್ಲಿ ಬಂಡದು ತಾಳಮದ್ದಳೆ ಸೇವೆ ನಾಣ್ಲ ಕೊರಡು ಬಂಡದಾರು ಆ ಒಂಜಿ ಸೇವೆಗೆ ದುಂಬಾಯಿನಾರು ಆತ ಮಾತ್ರ ಎತ್ತೆ ಇಂಕಲ್ನ ಪಂಜಾಳದ ಸೂರ್ಯಚಂದ್ರ ಜೋಡು ಕರೆ ಕಂಬ್ಲೋಡು ಬಾರಿ ಎದುರುಡು ಮುತಾಲಿಕಡು ಅಂತುದ ಆ ಕಾರ್ಯಕ್ರಮನು ಪೊರ್ಲು ಮಲ್ತು ಕೊರ್ನಾರು ಗಿರೀಶ್ ಆಳ್ವೇರು ಇನ್ನು ಎಂಕಲ್ನ ಮೋಕೆದ ಲೆಪ್ಪುಗು ಓಕೊಂದು ಈ ಸಿರಿಚಾವಡಿಡು ಎಂಕಲ್ನೊಟ್ಟುಗು ಈ ಸಭೆಟ್ಟು ಓಲಗಾತಿರು ಅರೆಲ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನಿಟ್ಟೆ ಶಶಿಧರ್ ಶೆಟ್ರು ನಮ್ಮ ಅಕಾಡೆಮಿದ ಸದಸ್ಯರು ಬತ್ತದ ಅರೆಗೆ ಮೋಕೆದ ಲೆಪ್ಪು ಇವ ಎದುಕೊನೋಡರೇನು ಬಚ್ಚಿರೆ ಬಜ್ಜೆ ಕೊರ್ದು ಐತ ಒಟ್ಟುಗು ಪುಸ್ತಕನು ಕೊರ್ದು ಅರೇನೆ ಸ್ವಾಗತಿಸಾವುಡು. ನಮ್ಮೊಟ್ಟುಗುಲ್ಲೆರಿನಿ ಪುನೀತ್ ಶೆಟ್ಟಿ ಯೂತ್ INTUC ಅಧ್ಯಕ್ಷರು ಇಂಟೆಕ್ ಕ್ಷಮೆ ಕೂರ್ಲಿ ಇಂಟೆಕ್ ನೆತ್ತ ಅಧ್ಯಕ್ಷರು ನಮ್ಮೊಟ್ಟಿಗೂ ಏಪಲ ಉಪ್ಪುನಾರು ನಮ್ಮ ಈ ಕಾರ್ಯಕ್ರಮಡಿನಿ ನಮ್ಮ ಲೆಪ್ಪುಗು ಓಕೊಂದು ಇನಿ ಓಲಗಾತಿರು ನಮ್ಮ ತುಳು ಭಾಷೆದ ಮಿತ್ತು ಮೋಕೆ ಅಭಿಮಾನದೀನಕ್ಲೇನು ನಮ್ಮ ಏಪಲ ಗುರುತಿಸಾವ ಇನಿ ತುಳು ಭಾಷೆದ ಅಂಚನೆ ನಮ್ಮ ಸಂಸ್ಕೃತಿದ ಮಿತ್ತು ಅಭಿಮಾನದೀದು ಎಂಕಲ್ನ ಮಿತ್ತು ಪ್ರೀತಿದೀದು ಇನಿತ ಈ ಒಂಜಿ ಕಾರ್ಯಕ್ರಮಗೂ ಬೈದಿರು ಅರೆನ್ಲ ಪ್ರೀತಿಪೂರ್ವಕವಾದ ಇನಿ ಕಾರ್ಯಕ್ರಮಕ್ಕೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಎಂಕಲ್ನ ದುರ್ಗಾ ಸೇವಾ ಸಮಿತಿದ ಸಂಚಾಲಕರು ಯಶು ಪಕ್ಕಳಿರು ಬತ್ತದು ಅರೆಗೆ ಬಚ್ಚಿರೆ ಬಜ್ಜೆಯನ್ನು ಕೊರ್ದು ಅಂಚನೆ ಪುಸ್ತಕನು ಕೊರ್ದು ಮಾನಾದಿಗೆ ಮಲ್ಪೊಡು ಪಂಡದು ಇದ್ಕೊನೋಡು ಪಂಡದು ಕೇಳೋದುಲ್ಲೆ. ನಮ್ಮೊಟ್ಟಿಗಿನಿ ನನ್ನೋರಿ ಯುವಕೆ ಇಲ್ಲೇ ಪ್ರಾಯದಾರು ಅಂಡ ಎಡ್ಡೆ ಒಂಜಿ ಕಲಾ ಪ್ರೋತ್ಸಾಹಕ್ಕೆ ಆತ ಮಾತ್ರ ಎತ್ತು ಒಂಜಿ ಉದ್ಯಮಿಯಾದ ಅರ್ಣವಾಯಿನಂಚಿತ್ತನ ಚಾತುರ್ಪುಡು ಎಂಕಲ ಊರುಡು ಎಡ್ಡೆ ಒಂಜಿ ಪುದರ್ನ ಪಡೆಯಿನಾರು ಓಲಗಾತಿರು ಶ್ರೀಯುತ ಪಾರ್ಥಸಾರಥಿ ಕಿನ್ಯ ಬಾರಿ ಪುರ್ಲುದ ಪುದರ್ನರಿಗೆ ದೀತೆರರ್ನ ಪೊಪ್ಪಮ್ಮ ಪಾರ್ಥಸಾರಥಿ ಎಂಕಲ್ನ ಊರುದಾರು ಎಂಕಲ್ನ ಸಮಿತಿದ ಒಂಜಿ ಎಡ್ಡೆ ಬೆರಿತಾಂಗಾದ ಬೆನ್ಪು ನಂಚಿತ್ತನ ಒಂಜಿ ಸದಸ್ಯಲ ಅಂದು ಇನಿ ನಮ್ಮೊಟ್ಟುಗು ನಮ್ಮ ಮೋಕೆದ ಲೆಪ್ಪುಗು ಓಕೊಂದು ನಮ್ಮ ಈ ಚಾವಡಿಡು ನಮ್ಮೊಟ್ಟುಗು ಓಲಗಾತಿರು ಅರೆಲ್ನ ಪ್ರೀತಿಪೂರ್ವಕವಾದಿಯನ್ನು ಸ್ವಾಗತ ಮಲ್ತೊಂದುಲ್ಲೆ. ದೇವಿ ಪ್ರಸಾದ್ ಆಳ್ವೇರು ಬತ್ತದರೆಗೆ ಬಚ್ಚಿರೆ ಬಜ್ಜಿ ಕೊರ್ದು ಅರೆನು ಮೋಕೆಡಿ ಸಭೆಗೆ ಎದುಕೊನೋಡು ಕೇಳೊಂದುಲ್ಲೆ. ಸಭೆಟ್ ಮಲ್ಲಸ್ಥಾನ ಪ್ರತಿದಿನಲ ಅವೇತೋ ವಿಷಯಗಳೇನು ಮಂಡನೆ ಮಲ್ಪುನು ಮಾತ್ರ ಎತ್ತು ಆ ವಿಚಾರಗಳೇನು ಪೂರ ಆತ್ ಪೊರ್ಲುಡು ಕಾರ್ಯಗತ ಮಲ್ಪುನಂಚಿತ್ತನ ಬಹುಶಃ ನಮ್ಮ ಈ ತುಳು ಮಣ್ಣದ ಒಂಜಿ ಸೌಭಾಗ್ಯ ಅಂದು ನಮ್ಮ ನೆನೆತೊಂದ ಗುರ್ಕಾರ್ ರಾಯ್ ನಂಚಿತ್ತನ ದಯಾನಂದಜಿ ಕತ್ತಲ್ ಸಾರ್ ಇನ್ನಿತ ಸಭಾಧ್ಯಕ್ಷರಾದುಲ್ಲೇರು ಸಾಂಪ್ರದಾಯಿಕವಾದ ಅರೆನೆ ಈ ಒಂಜಿ ಸಭೆಕ್ಯಾನು ಮೋಕೆಡು ಇದ್ಕೊನೊಂದುಲ್ಲೆ. ಪ್ರಖ್ಯಾತ ಹಿಮ್ಮೇಳ ವಾದಕೇರು ಮುರಾರಿ ಕಡಂಬಳಿತ್ತಾಯರು ಬತ್ತದಾರೇನು ಮೋಕೆಡು ಇದ್ಕೊನೋಡು. ಸೀಮಿತ ಸಂಖ್ಯೆದ ಪ್ರೇಕ್ಷಕರು ನಮ್ಮ ಎದುರುಡಿತ್ತನ ಅಂಡಲ ಸಾವಿರ ಸಂಖ್ಯೆದ ಪ್ರೇಕ್ಷಕರು ನಮ್ಮ ಟಿವಿದ ಮೂಲಕವಾದೀನಿ ಈ ಒಂಜಿ ಕಾರ್ಯಕ್ರಮನು ಲೈವ್ ಮೂಲಕ ತೂವೊಂದುಲ್ಲರು ನಿಕ್ಲೆಗಳ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನು ಕೊರೊಂದು ಕಾರ್ಯಕ್ರಮದ ದುಂಬುದ ಮರ್ಗಿಲ್ಗೆ ಪೋಯರೆ ಅನುಕೊರೊಂದು ಎನ್ನ ಈ ಒಂಜಿ ಸ್ವಾಗತ ಭಾಷಣಗೂ ಮುಗಿತನದ ಚುಟ್ಟಿದೀಪೆ ಜೈ ತುಳುನಾಡು. ಶ್ರೀಯುತ ಸದಸ್ಯ ಆಳ್ವೆರೆಗ್ಲ ಮೋಕಿದ ಸ್ವಾಗತ ಪಣ್ಣೊಂದು ಬಂದುಲೆ ಇನ್ನಿತ್ತ ಚಾವಡಿದ ಬೆನ್ನೇರಂತುವರೆ ಕುಸಿಯ ಒಂದೊಂದು ಒಂಜ ಕಲಾವಿದರು ಅತ್ತಂಡ ಕಲಾ ಪ್ರೋತ್ಸಾಹಕರು ಸಂಘಟಕರು ಆ ನಿಲೆಟ್ಟು ನಮ್ಮ ಮಾತಾ ಬಿನ್ನರ್ನಕ್ಲೇನು ತೂಂದುಲ್ಲ ಕಲೆಗೆ ಪ್ರೋತ್ಸಾಹಕರು ಇತ್ತಂದಾಂಡ ಮಾತ್ರ ಬಹುಶಃ ಕಲೆ ಕಲಾವಿದರು ರಡ್ಡುಲ ಬುಲೆವರ ಸಾಧ್ಯತೆ ಉಂಡು. ಆ ನಿಲೆಟ್ಟು ಮಣ್ಣದ ಪುದರ್ಲ ಊರೊರ್ಮೆ ಪಸರ ಸಾಧ್ಯತೆ ಆಪುಣು ಪಂದು ಪಣ್ಣೊಂದು ಬಂದುಲೆ ಇನ್ನಿತ್ತ ನಮ್ಮ ಬಿನ್ನರ್ನಕ್ಲ ಸಾಲಡುಪ್ಪುನಾರು ಹಿರಿಯರಾಯಿನ ಶ್ರೀಯುತ KP ಜಗದೀಶ್ ಅಧಿಕಾರಿ ಭಾರತೀಯ ಜನತಾ ಪಕ್ಷದ ಪ್ರಮುಖರು ಅಂಚನೆ ರಾಷ್ಟ್ರೀಯ ರೈಲ್ವೆ ಸಮಿತಿದ ಸದಸ್ಯರ್ಲ ಅಂದು ಬೆದ್ರದ ಪುದರ್ ದೆತ್ತಂಡ ಬಹುಶಃ ನೆಂಪು ಬರ್ಪುನು ನಂಗೆ ಶ್ರೀಯುತ KP ಜಗದೀಶ್ ಅಧಿಕಾರಿ ರಾಜಕೀಯ ರಂಗುಡ್ಲ ಸಂಘಟನೆಡ್ಲ ಮಾತೆಟ್ಲ ಒಂಜಿ ತನ್ನ ಚಾತುರ್ಪುನು ಅವಳು ಮೂಡ್ಸಾಯಿನಾರು ನಂಗೆ ಮಾತೆರೆಗ್ಲ ಓಲು ನಮ್ಮ ತುಳುವೇರ್ನ ಮಣ್ಣಡು ಆರ್ನ ಪುದರ್ ಕೇಂಡ ಬಹುಶಃ ಏರು ಆರ್ನ ಚಿತ್ರದ ಆರ್ನ
ವ್ಯಕ್ತಿತ್ವದ ಚಿತ್ರಣ ನಮ್ಮದು ಬೂರ್ನು ಪಂಪನಕ್ಕೆ ಸಾಕ್ಷಿ ಖಂಡಿತ ಶ್ರೀಯುತ KP ಜಗದೀಶ್ ಅಧಿಕಾరులు ನಮ್ಮ ದುಂಬುಲೇರಿ ರಡ್ಡು ಪಾತೆರ ಬಾಮಿಯೋಡ್ ಸರಿಯರು ಪ್ರಾರಂಭಡು ದೇವರೆಲ್ಲ ಮನೆತನದ ದೈವ ದೇವರೆಲ್ಲ ಮನಸಾರ ನೆರೆತಂದು ಪರಿಸ್ಥಿತಿ ಒಡೆ ಎತ್ತುದನ್ನದು ಮಂಡ ಭಾಷಣ ಶುರು ಮಲ್ಪುನಾಗನೇ ಅಂತೆ ತೆಮ್ಮ ಲತ್ತಿಗುಡ್ಲೆ ತುಂಬಿಲು ಬತ್ತಿಗುಡ್ಲೆ ಜನಕ್ಕುಲು ಪೋಡಿನಂಚಿನ ಪರಿಸ್ಥಿತಿ ಈ ಕೊರೋನಾದ ಹತ್ರ ಅಂಡ ದೈವ ದೇವರೆಡ್ದು ಮಿತ್ತಿ ಎರಲಜ್ಜಿ ಅವಳ ನಮ್ಮ ತುಳುನಾಡದ ಸಾವಿರಾರು ವರ್ಷದ ತುಳು ಚರಿತ್ರೆ ನಾಗಾರಾಧನೆ ದೈವಾರಾಧನೆ ಭೂತಾರಾಧನೆ ದೇವರನ ವಿಚಾರಧಾರೆಲು ಒಂದೇನು ಪೂರ ನಂಬಿಕೆ ನಮ್ಮ ಕೆಲವು ಕಾಯಿಲೆಗಳ ನವಗ್ರಹರ್ನ ದೋಷ ಇತ್ತನಂದ ಅಂಡಲ್ಲ ಐಟ್ ಆ ದೋಷ ಕಾಯಿಲೆದ ಮುಖೇನ ಬತ್ತಂಡ ನರತ್ತೈ ಪರಯಾವು ಕಣ್ಣದೈ ಪರಯಾವು ಮಂಡದೈ ಪರಯಾವು ಅತ್ತಂಡ ಸರ್ವ ದೋಷಗಳ ಪೂಜೆಡ್ಲ ನಿವಾರಣೆ ಮಲ್ತೊಂದು ಬೈದನಂಚಿತನ ನಂಬಿಕೆದ ಮಿತ್ತ ನಮ್ಮ ಬದುಕದ ಇನ್ನು ಕೊರೋನಾದ ವಿಚಾರ ಪನ್ಪುಣ್ಣ ಅಂಡಲ್ಲ ಪ್ರಪಂಚನೇ ಪರಿಸ್ಥಿತಿ ಹಾಲಾತಂಡು ದೇಶದ ಪರಿಸ್ಥಿತಿಲ ಹಾಲಾತಂಡು ಇನ್ನಿತ್ತ ದಿನೊಟ್ಟು ರಾಜ್ಯನೂ ರಾಷ್ಟ್ರನೂ ಆಡಳಿತ ಮಲ್ಪನಂಚಿತನ ಪರಿಸ್ಥಿತಿ ಗುರ್ಕಾರಿಕೆ ನೆದೆತೊಂದೇನು ಏರುಳ್ಳೇರು ಅಕಲೆಗಳ ಜನಪ್ರತಿನಿಧಿಗಳ ಭಾರಿ ಟೆನ್ಷನ್ದನೇ ವಿಷಯ ಇನಿ ಕೊರೋನಾ ಹತ್ತನಂದ ಅಂಡ ನಮ್ಮನ ದೇಶ ಒಡೆಗ ಎತ್ತದು ಅಭಿವೃದ್ಧಿದ ದೃಷ್ಟಿ ಅಂಡ ದಾದ ಮಲ್ಪರಲ್ಲ ಸಾಧ್ಯ ಇಜ್ಜಿ ದೈವ ಇಚ್ಛೆ ದೇವರನ ಇಚ್ಛೆ ಶುರುವಾದ ಆ ಕೊರೋನಾದ ಮಾರಿ ನಮ್ಮಲ ಜಾಗ್ರತೆ ಮಲ್ತು ನೋಡು ಪೂರಲ ಸರ್ಕಾರನೇ ಮಲ್ಪುಂಡು ಅಧಿಕಾರಿ ವರ್ಗದಾಗಲೇ ಮಲ್ಪು ಎಂದು ಮನಿಪಂದೆಗುಳ್ಳುಂಡಲ್ಲ ಅಪುಜಿ ಅಂಚಿನವಲು ಇನ್ನು ತುಳು ಸಾಹಿತ್ಯ ಅಕಾಡೆಮಿದ ದಯಾನಂದ್ ಕತ್ತಲ್ಲ ಸಾರ್ನ ನೇತೃತ್ವಡು ಬೊಕ್ಕ ಸರ್ವ ಸದಸ್ಯರು ಮಾತೆರ್ಲ ಅಂಕಲ ನಿಟ್ಟೆದಾರ್ ಅಂಚೆನೆ ಮಾತೆರ್ನೊಂಜಿ ಭಾರಿ ಎಡ್ಡೆ ಲವಲವಿಕೆದ ಕಾರ್ಯಕ್ರಮ ನಮ್ಮ TV ಚಾನಲ್ ಕಾಸರಗೋಡು ಉಡುತ್ತನಂಚಿತನ ತುಳುವ ಸಹೋದರರು ಕೇರಳಲ್ಲ ಭಾರಿ ತುಳುವೆರು ಬಾಗಡುಲೇರು ದಾಯನ ಮಂಡ ಒಂಜಿ ಕಾಳೋಡು ಕೇರಳ ಇಡೀ ತುಳು ವಂಶನೇ ತುಳುತ್ತ ರಾಜ ಮಹಾರಾಜರ್ನಾಗಲೇ ಆಳ್ದನಂಚಿರ್ಪುನ ಹಿಸ್ಟ್ರಿಲ ಉಂಡು ಪಂದಳದ ರಾಜೆ ಪರಯಾವು ಇನಿಕ್ಕಲ ಅವಳು ತಮ್ಮಲೆ ಅರ್ವದನ ಪಟ್ಟ ಸಿಸ್ಟಮ್ ಗುತ್ತು ಬರ್ಕೇಳಿ ಇನಿಕ್ಕಲ ತಮ್ಮಲೆ ಅರ್ವದನ ಸಿಸ್ಟಮ್ ತಿರುವನಂತಪುರದ ಅರಸು ಮನತನ ಪರಯಾವು ಅವಳ ತಮ್ಮಲೆ ಒಂದು ಪೂರ ಕೋಸ್ಟಲ್ ಡೇತನ ತುಳುನಾಡದಂಚಿತನ ವಿಚಾರಧಾರೆ ಇನ್ನು ಅವು ಏರ ಪನ್ನಕ್ಕೆ ಎಂಡಾನು ಅತಂಡ ಓದುದ್ಲ ತೂಯೆ ಈ ತುಳುತ್ತ ಅಕ್ಷರಲ್ಲ ಮಲಯಾಳಿ ಅಕ್ಷರಲ್ಲ ಒಂಜೇ ಲೆಕ್ಕ ಉಂಟು ತುಳುವೇ ತುಂಬು ಅಣ್ಣ ಜನಸಂಖ್ಯೆಡು ಕೇರಳದಾಗಲಿ ಪೂರ ಗುಡ್ಲ ತುಂಬು ಅವಾಗಲ್ಲ ಒಗ್ಗಟ್ಟು ಬೇಜಾರಿಜ್ಜಿ ತಾಯಿದಂಡಾಗಲ್ಲ ಭಾರತೀಯರು ಕೇರಳದಾಗಲಿ ಅಂಡ ತುಳು ಬೊಕ್ಕ ಕನ್ನಡ ಒಂದು ನಮನ ತುಳು ಪನ್ಪನ ನಮನ ರಕ್ತದ ಅಭಿಧಮನಿ ಅಪಧಮನಿ ನಡಪುನಂಚಿತನ ನೆತ್ತೆರವು ಐಕ್ಯ ಸ್ಪಂದಿಸಾವಡು ಖಾಲಿಯನ್ನ ಭಾಷಣೊಡೆ ತುಂದಿ ತೊಡ್ತು ಭಾಷಣೊಡೆ ಆತನು ಪೂರಲ್ಲ ಮಾತೆರ್ಲಲ್ಲ ಅವು ಅವರ ಬಲ್ಲಿ ಜತ್ತದು ಐಕ್ಯ ತುಳುತ್ತ ಎಡಮನೆ ಪರಿಚಯದ ನಡು ಸೇರಾವನಂಚಿತನ ಕೆಲ್ಸೋಡು ಪೂರಾ ಜಾತಿ ಪೂರಾ ರಾಜಕೀಯ ಪಕ್ಷದ ಮಾತೆರ್ಲ ಸರ್ವೆರ್ಲ
ತುಳುಕು ಸಾಕಾರ ಕೊಡ್ದು ಇಡೀ ದೇಶೋಡು ಮಾತ್ರ ಅತ್ತು ಇಡೀ ಪ್ರಪಂಚೊಡೆ ತುಳುವೆರೆಗೊಂಜಿ ವಿಶೇಷವಾಯಿನಂಚಿ ತನ್ನ ಸ್ಥಾನಮಾನ ಉಂಟು, ಗೌರವ ಉಂಟು. ಆ ಗೌರವದ ಸ್ಥಾನಡು ತುಳುಕುಲ ಗೌರವ ತಿಕ್ಕೋಡು ಅಂಚಿನವಲು ಖಂಡಿತವಾದ ತುಳುಟ್ಟ ಪನ್ಪುಣಂದ ಎಂಗಳು ಜೈನ ವಂಶದಗಳು ಯಾನ್ ಜಾತಿ ಪಾತ್ಯ ರುಚಿ ಜಾಸ್ತಿ ಇಲ್ಲ ಪಾತ್ಯ ರುಚಿ ಜಾತಿ ಜಿ ತುಳುವೆರೆಗೆ ಜಾತಿ ತುಳುವೆರೆ ಮೂಲತಃ ತುಳುವೇರಿಂದ ಮಂಡ ಒಂಜೆ ಐಟು ವಾ ಜಾತಿ ಲಜ್ಜಿ ನಮ್ಮ ತುಳುವೇರು ಅಮೇರಿಕ ಹೋಯ್ ಅದನ್ನೊಂಜಿ ದುಬೈಗೆ ಹೋಯ್ ಹೋಟೆಲ್ದ ಬರೀಟೋರಿ ತುಳು ಪಾತ್ಯರ್ನಾಗ್ಲಿ ಇತ್ತಂಡ ಏತು ಖುಷಿ ಆಪುಂಡು ಆ ತುಳುತ್ತ ಬಿಲೆ ಗೊತ್ತಾಪುನ ಅವಳು ಪರದೇಶೋಡು ಎರಾಂಡಲ ತುಳು ಪಾತ್ಯರ್ನ ತಿಕ್ಕಿ ಗುಡ್ಲೆ ಆ ಭಾಷೆ ನಮ್ಮನು ಈತ ಕೈತಲ್ ಕೊನಪುಂಡು ಆ ಗುರ್ತಲ ಬಡ್ಚಿ ಅಡ್ತಲ ಬಡ್ಚಿ ಆ ಭಾಷೆನೇ ನಮ್ಮನ್ನು ಒಟ್ಟು ಮಲ್ಪುಂಡು ಮೆಗ್ಗೆ ಬಲ ಲೆಕ್ಕ ಒಂಜೆ ಅಪ್ಪೆ ಬಾಲ್ಯ ಲೆಕ್ಕ ಪಾತ್ಯಾರ ಬೈ ನೀ ಮಳ್ಯಾಲ್ದಾಗಲ ಎಂಚು ಒಗ್ಗಟ್ಟಾಪುನು ನಮ್ಮ ಪನ್ನಾಗ ಮನ್ಪ ಮಳ್ಯಾಲ್ದಾಗಲ ಎಂಚಿನ ಒಗ್ಗಟ್ಟು ಮಾರಾಯ ಆಕಲೊಂಜಿ ಓಲಿತ್ತು ದಾಯನ ಮಂಡಾಗಲ ಪಾತ್ಯನು ಮಳಿಯಾಳಿ ನಮ್ಮ ಲೆಕ್ಕನೆ ನಮ್ಮ ತುಳುವೇ ಇಲ್ಲಾಡು ಕೆಲವರು ಫ್ಯಾಷನ್ಗೆ ಇಂಗ್ಲೀಷ್ ಪಾಶ್ಚಾತ್ಯ ಸ್ಟೈಲ್, ಕೆಲವೇರು ಹಿಂದಿ, ಕೆಲವೇರು ಕನ್ನಡ. ಅವು ಬೋರ್ಡು ನ್ಯಾಷನಲ್ ಲೆವೆಲ್ ಹಿಂದಿ ಬೋರ್ಡು, ಇಂಟರ್ನ್ಯಾಷನಲ್ ಇಂಗ್ಲೀಷ್ ಬೋರ್ಡು, ರಾಜ್ಯ ಮಟ್ಟೋಡು ಕನ್ನಡ ಬೋರ್ಡು, ರಾಷ್ಟ್ರ ಮಟ್ಟೋಡು ಆಂಡ ಇಲ್ಲಾಡು ಪಾತೆರಡು ಬೋರ್ಡು ಆಯ್ನಿ ಜೋಕಲ ಬಾಲಿಗೆ ತುಳು ಒಂದು ಖಂಡಿತವಾದ ಪೂರ ವಿಷಯ ಆಂಡ ನಾನು ಬಾಂಬೆದ ಪೂನದ ಸಹೋದರಿಯರೇನು ಭಾರಿ ಖುಷಿ ಪಡೆವೆ. ಪ್ರತಿವರಿಲ್ಲ ಅವ್ರು ಇಲ್ಲಾಡು ತುಳು ಪಾತಿರ್ಬೇಕು ಇನಿಕ್ಕಲ್ಲ ಪಿದೈವರು ಪೋಯ್ನಾಗಲ್ಲದಲ್ಲ ತುಳುನು ಬಿಡ್ತೇರಿಂದತ್ತು ಸತ್ಯವನೋಡಂಡ ಊರುಡಿತ್ತನಾಗಲೇ ಒಂತೆ ತುಳುಕು ಪಾತ್ಯರ್ರ ಊರುಡಿತ್ತೊಂದು ತುಳುನಾಡು ಹಿಡಿತದು, ತುಳುನಾಡ್ದ ನೀರು ಪಡೆದು ತುಳುನಾಡ್ದ ಉನಸ್ ಮಲ್ತದು ನಮ್ಮ ತುಳು ಪಾತ್ಯರ್ನತ್ತು ಕೆಲವು ಇಲ್ಲಾಡು ಏರೆಂಚಿನಂತ ಮನ್ಪುಜಿ ಬೇತೆ ಭಾಷೆ ಪಾತ್ಯರ್ನ ಆ ತುಳುತ್ತ ಮಿತ್ತದ ಮೋಕೆ ಅವಳು ಪಾತ್ಯರ್ಬೇಕು ಅಂಚಿನವಳು ತುಳುಟ್ಟುಲ ಇನ್ನು ನಾನೊಂದು ಜೈನ ವಂಶದೇ ಎಂಗಲ ಜೈನರ ತುಳು ಬೇತೆ ಇಂಗ್ಲು ಎನ್ನ ತುಳು ಪಾತ್ಯರ ನಿಗಲು ಕೆಲ್ಪರ ಅಂಚಿತನ ಬೇತೆ ಟೈಪ್ ಉಂಟು. ಬ್ರಾಣೇರ್ನ ತುಳು ಬೇತೆ, ಒಕ್ಕೆಲಗಲ್ಲ ತುಳು ಬೇತೆ, ಬಂಟ್ರನಗಲ್ಲ ಪಿಲ್ಲವಸ್ನ ತುಳು ಒಂಜಿ ಜಾತಿ ವಾರ ತುಳುಲ ಉಂಟು. ಆ ಟೈಪದ ಒಂಜಿ ವರ್ಡಿಂಗ್ಗಳು ಗೊತ್ತಾಗುಂಟು. ಎಂಗ್ಳು ಒಡೆ ಉಂಟಂದ ತುಳು ಪಾತ್ಯರ್ನಾಗನೇ ಎನ್ನ ಇಲ್ಲ ಬತ್ತಂದಂಡ ಇಂಚಿನ ಎತ್ತ ಎಂದಿಗೆನ್ಪೆ ಜಾತಿ ಕೇಂದ್ರ ಬಲ್ಲಿ ನಮ್ಮ ತುಳುವೇರು ಅತಂಡ ಭಾರತೀಯರು ರಡ್ಡೆ ಪುನ್ನಮ ಬೇತೆ ವಾ ವಿಚಾರಗಳು ಇಜ್ಜಿನ ಮಾಡ ಒಂಜಾವು ರಡ್ಡೆದಾದ ಸ್ಪಷ್ಟವಾದ ಪನ್ಪುಣಂಡ ತುಳುಕು ಸಾಕಾರ ತಿಕ್ಕೋಡು ತುಳು ಖಂಡಿತ ಬುಲೆಯೋಡು ಕಾಸರಗೋಡದ ಬಾಗೋಡ್ಲ ಭಾರಿ ತುಳುವೆರೆಲ್ಲರು ಭಾರಿ ದುಂಬುದ ವಂಶದ ಪರಂಪರೆಲ್ಲ ಇನಿಕಲ ಉರಿದುಂಡು ಎಲ್ಲ ಮಸ್ತ್ ಮನೆತನಲ್ಲೇನು ತೂತೆ ಬ್ರಹ್ಮರಾಣದ ಬತ್ತಿನ ಇಲಾಂಪಾಡಿ ಇಂಚಿದ ಮನೆತನಲು ಬಂಟ್ರ ಮನೆತನಲು ಭಾರಿ ಆ ಸಂಪ್ರದಾಯ ಮತ ಒರಿಯೋಡು ವಾ ವಿಚಾರೋಡ್ಲ ನಮ್ಮ ತುಳುವೇರು ಒಂಜಿನ ಪನ ವಿಷಯಡು ಖಂಡಿತವಾದ ಒಗ್ಗಟ್ಟಡು ಇನ್ನು ದಯಾನಂದ ಕತ್ತಲ್ ಸಾರು ಚೇತಕ್ ಪೂಜಾರು ಬಾಕಿದ ಸದಸ್ಯರು ಮಾತೆರ್ಲ ಒಂಜಿ ಒಗ್ಗಟ್ಟಡಿ ತುಳುತ್ತ ವಿಚಾರಡು ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ನೆಕ್ ಬೋಡಿತನ ಸಂಪನ್ಮೂಲ ನೆಕ್ ಬೋಡಿತನ ಒಂಜಿ ಪಂಡೇರು 10 ಎಕರೆದ ಜಾಗ ಮಲ್ತಂಡ ತುಳು ಸಾಂಸ್ಕೃತಿಕ ಗ್ರಾಮ ಮಲ್ಪೊಲಿ ಆತ ವಿಚಾರಧಾರೆಲು ಉಂಟು ಐಕ್ಯಂಕಲ ಸಹಕಾರ ಖಂಡಿತ ಉಂಟು. ಮೂಡುಬಿದ್ದು ಮೂಡ್ದು ಬೊಕ್ಕಲ ಜೈನ ಕಾಶಿ ಸಾಂಸ್ಕೃತಿಕ ವಿಚಾರಧಾರೆನು 11 ಅಂಚಿತನ ಗ್ರಾಮ ಇತ್ತೆ ಐಕ್ಯ ಸರಿಯಾಯಿನ ಅಂಚಿತನ ಈ ವ್ಯಕ್ತಿಲ ಉಳ್ಳೇರು ತುಳುತ ಮಿತ್ತು ಪ್ರೀತಿ ಇತ್ತನಾರ ಎಡ್ಡೆ ಮನತನದ ಮೋನಾಳ್ವೇರು ಅರ್ಲನೆಲ್ಲ ಸಾಕಾರದಿತ್ತೊಂದು ಬಾಕಿದಾಗಲ ರಾಜಕೀಯದಾಗಲ ತೂಕ ಯೋಚನೆ ಮಲ್ಪುಗ ಅಂಚಿನವಲು ಖಂಡಿತವಾದ ದಾಯನ್ ಮಂಡ ಒಂಜಿ ಕೋರೋನಾ ಕೆಲವು ಸರ್ತಿ ಮೊಬೈಲ್ ಎಡ್ಡೆಲ್ಲ ಅಂದ ಹಾಲ ಅಂದು ಈ ಬಾಂಬ್ ಅಂಡಲ ಮೊಬೈಲ್ ಹತ್ತು ಮರ ಕುಸಲ್ ಬಾತ್ಯಾರಲ್ಲ ಗೊತ್ತಿಜ್ಜಿ ತುಳು ಇನ್ಪುರ ಬಾರಿ ಕುಸಲ್ದ ಭಾಷೆ ಕುಸಲ ಅರ್ತಿದ ಭಾಷೆ ತುಳುಟ್ಟು ಇತ್ತನಾತ್ ಒಂಜಿ ಜೋಕ್ಸ್ ಅನ್ಯೋನ್ಯತೆ ಪ್ರೀತಿ ಒಂಜಿ ವೇಳೆ ಒರೆಯೋಗೊರಿ ಮಕ್ಕನ ಮಲ್ಪನ ಕುಸಲ್ ಬಾತ್ಯಾರಲ್ಲ ಅಣ್ಣ ಕುಸಾಲ ಇರಲ್ಲ ಪಾತೇರಿ ಮಾತ್ರ ಮೊಬೈಲ್ ಒಂಜಿ ಸ್ವಿಚ್ ಆಫ್ ಮಲ್ಪಿ ಮಾರೆ ಪಾತ್ಯರ್ನಾಗ ಕೈತಲ್ಲಿ ಇತ್ತನಾಗಲೇ ನಿಗಳಿಗೆ
ದೀಪೇರು ಕೆಲವರಿಗೆ ಅಂಚ ಆತನು ಎಂಕಲ ಒಂತೆ ಆತನು ಒಂತೆತ್ತು ಮಸ್ತ್ ಕುಸಾಲ್ ಬಾತೇರು ಬೊಡ್ಚಿ ಅಂಚಿನವ್ಲು ಅಂಚಿನ ಮತ್ತು ಆಪನು ಬೊಡ್ಚಿ ನಮ್ಮ ಏರ್ನ ವಿರೋಧಿಲ್ಲ ಅಂಚಿ ಏರ ವಾ ಜಾತಿ ವರ್ಗದಾಗಲೆಲ್ಲ ನಮ್ಮ ಸಹೋದರರು ಒಂಜೇ ಅಪ್ಪ ಬಾಲೆಲ್ಲ ಜೋಕುಲು ನಮ್ಮ ದೈವ ದೇವಿಯರ ಮಿತ್ತು ವಿಶೇಷವಾದ ನಂಬಿಕೆ ಎತ್ತಲಾಗು ದಯಾನಂದ ಕತ್ತಲ್ ಸಾರು ಗೊತ್ತುಂಟು ಎಂಗಳಡ ಬೊಡಿತನಾದ ದೈವಕಾರಾಧನದ ವಿಚಾರಧಾರ ಎಂಗಳ ಒಟ್ಟು ಪರ್ಟಿಕ್ಯುಲರ್ ಉಲ್ಲ ರಾಜಕಾರಣದ್ದು ಜಾಸ್ತಿ ಆ ಮಂಡ್ಯದ ಎಂಗಳನ್ನ ದೈವ ದೇವರನ್ನ ನಂಬಿಕೆನ ದೀವ ಅಂತ ಇನಿ ಕೊಡತ್ತು ಸಾವಿರಾರು ವರ್ಷದ ಹಿಸ್ಟ್ರಿ ತನಂಚಿತನ ವಿಚಾರಧಾರೆ ದಿವೊಂದು ನೀ ಮಸ್ತ್ ಜನ ಬಾಕಿದಗಳ ಪಾತ್ರ ಉಲ್ಲೇರು ತುಳುವೇರ್ನ ಒಗ್ಗಟ್ಟಲ ತುಳುವೇರ್ನ ವಿಚಾರಧಾರೆಲ ಪೈಸತಿ ಧರ್ಮಸ್ಥಳದ ವೀರೇಂದ್ರ ಹಿಡೇರು ಭಾರಿ ಶೋಕದಾರನ ನೇತೃತ್ವಡು ಊರ್ದಂಗಳ ಸಹಕಾರೋಡು ಉಜ್ಜಿನೆಡು ಅಂಚಿನ ಒಂಜಿ ಕಾರ್ಯಕ್ರಮ ಒಗ್ಗಟ್ಟುಗಾತ್ರ ದೇಶ ವಿದೇಶ ಹೊಡಿತನಂಚಿನ ತುಳುವೇರನ್ನು ಒಟ್ಟು ಮಲ್ತದಂಚಿನ ಕಾರ್ಯಕ್ರಮ ಕತ್ತಲ ಸಾರನ ನೇತೃತ್ವಡು ಅವಳು ಐಕ್ಯ ಸಂಬಂಧಪಟ್ಟಿನ ಸಹಕಾರ ಇಂಚಿನ ಉಂಟು ನಮ್ಮಲ ನಿಖಿಲ ಕಮಿಟಿ ಕೊರಂದು ಪೋಯಿ ಇನ್ಪುನ ವಿಚಾರವನ್ನು ಪಂಡದು ಈ ಒಗ್ಗಟ್ಟು ಪರಂಪರೆ ಪ್ರೀತಿ ವಿಶ್ವಾಸ ಸಾಂಸ್ಕೃತಿಕ ನಂಬಿಕೆನ ಪೂರ ದೀವೊಂದು ಮುತ್ತು ದುಂಬು ದೀವೊಂದು ಪೋಯಿಂದ ಪಂಡದು ಎನ್ನ ಪಾತ್ರನುಂತಾಬೆ ಜೈ ಹಿಂದ್ ಜೈ ಭಾರತ್ ಮಾತಾ ಶ್ರೀಯುತ ಕೆ ಪಿ ಜಗದೀಶ್ ಅಧಿಕಾರ್ಲು ಆರು ಎಂಕಲ್ನ ಭಾಷೆ ಅಂತ ಪನ್ನಗ ಯಾನ್ ಆಲೋಚನೆ ಮಲ್ತೆ ಎನ್ನ 7ನೇ ಕ್ಲಾಸ್ದ ಸಂದರ್ಭಡು ಒಂಜಿ ಮಾಸ್ಟರ್ ಪನೊಂದಿತ್ತಿರು ಹೆಡ್ ಮಾಸ್ಟರ್ ಹಡಮ್ಮೆ ಹಾಂಟದು ಹೈತೇ ಪೋಯಿ ಬಂದು ಪಂಡ ಭಾಷಾ ವೈವಿಧ್ಯತೆ ತಾಪೋದು ಹಾಪ ನಾವು ಭಾಷೆನೇ ನಿಜವಾದ ಪೊರ್ಲು ನಮ್ಮ ತುಳುಟೇ ಒಂಜಿ ವಿಭಿನ್ನತೆ ವಿಶೇಷತೆ ಪಂತ ಪನೊಲಿ ಎಂಚಿನನೇ ಅವಡು ಭಾಷೆದ ಭಿನ್ನತೆ ಇಪ್ಪು ವೈವಿಧ್ಯತೆ ಇಪ್ಪು ಆಂಡ ನಮ್ಮ ಮಾತ ತುಳುವಿರು ಪನ್ಪುನಂಚಿತನ ಒಂಜಿ ಆ ಕುಸಿಟ ಐತ ಒಟ್ಟೊಟ್ಟಿಗೆ ನಮ್ಮ ಬೆದ್ರಡು ತುಳು ಗ್ರಾಮ ಮಲ್ಪುನಂಚಿತನ ಆಲೋಚನೆ ಮಲ್ಲ ಮಟ್ಟಡು ಉಪ್ಪಡು ಸರ್ ಪಂದು ಪಣ್ಣೊಂದು ದುಂಬರಿಯೊಂದಿಲ್ಲ ಇರ್ನ ಪಾತೆರ್ಗು ಸೊಲ್ಮೆ ಸಂದಾಯ ಮಲ್ತಂದಿಲ್ಲ ಬಂದಲೇ ನಾನು ದುಂಬುಗು ನಮ್ಮ ಚಾವಡಿ ಉಪ್ಪುನ ನನ್ನೊರಿ ಹಿರಿಯಾರು ಮಲ್ಲ ಬಿನ್ನೆ ಶ್ರೀಯುತ ಸಂಜೀವ ಶೆಟ್ರು BC ರೋಡು ಸದಾಶಿವಣ್ಣ ಕಡೆ ಮಸ್ತ್ ಪಂಡೇರು ಅರ್ಥದಾರಿಲ ಅಂದು ಸಂಘಟಕ್ಕೆಲ್ಲ ಅಂದು ಮಾತೆರೇನು ಒಟ್ಟು ಪಾಡ್ದು ಕಲೆತ್ತ ಬುಲಿಚಿಲಿಗೆ ಮಸ್ತ್ ಪುನೆ ಪುನ ಎಂಕಲ್ನ BC ರೋಡದ ನಮ್ಮ ಸಂಜೀವ ಶೆಟ್ರು ಎನ್ನ ಬಲಮಗ ಅರ್ಥ ಪಾತೆರು ಬಂದು ಬಲದೇ ಬಂದು ಆತ ಪ್ರೀತಿಡು ಪನ್ಪುನಂಚತನ ಸಂಜೀವಣ್ಣೆ ಇತ್ತೆ ನಮ್ಮ ದುಂಬು ರಡ್ಡ ಪಾತೆರದೊಟ್ಟಿಗೂ ನಮ್ಮ ಕರ್ನಾಟಕ ಸರ್ಕಾರದ ತುಳು ಪ್ರಾಧಿಕಾರದ ಅಧ್ಯಕ್ಷರಿನ ನಮ್ಮ ಕತ್ತಾರ್ ಸರ್ ದಯಾನಂದಣ್ಣ ಅಂಚನೆ ನಮ್ಮ ಜಗದೀಶ್ ಅಧಿಕಾರಿ ಬೇರೆ ಸಾಧಾರಣ ತೇರೋಣ ಬೇರೆ ಮೆಗ್ಗಿ ಎಂಕುಲು ಬಾರಿ ಆತ್ಮೀಯರು ಮಾದ ಬಂಟ್ವಾಳ ಅಂಚಾದ ಬಾರಿ ದುಂಬುಡ್ದಿಂಚನೆ ಎಂಕೊನ್ನಾರನ ಪರಿಚಯ ಅಮರನಾಥ್ ಶೆಟ್ರು ಮುಕ್ಕಲು ಆವಾಗ ಪುಲು ರಾಮನಾಯ್ಕರು ಮುಕ್ಕಲು ಮಾತ ಎಂಕುಲು ಆ ಪುರ್ತರು ಮಾತು ಉಪ್ಪನಾಗ ಒಂಜಿ ಸಂಪರ್ಕ ಮಾತಾಡ್ತಾನೆ ಇಂಚು ಮಾರನ ಮೆಗ್ಗಿ ಇದ್ದೆ ಆಗ್ತೈತಿ ಅಂಚಾದ ಎಂಕುಲು ಭಾರಿ ಕ್ಲೋಸ್ ಅಂಚಾದ ಪುನಗ ಅರೆಲ್ಲ ಅಂಚನೆ ವೇದಿಕೆ ಎಡುತ್ತಿನ ಮಾತ ನಮ್ಮ ಆತ್ಮೀಯ ಮಿತ್ರರು ಗಣ್ಯರು ದುಂಬು ಕುಲಿಯಿಂದ ನಮ್ಮ ಶಶಿಧರಣ್ಣೆ ಎಂಕುಲು ತುಳು ನೆಟ್ಟು ಮಸ್ತ್ ಇಷ್ಟು ಬಂಡಲ್ ಮಾತ ಪುನಃ ಭಾರಿ ಕೆಲಸ ಮಾತು ಮಲ್ದ ಎಂಕುಲು ಅವಳು ನೆಟ್ಟು ಪುನಗ ಅಂಚ ಅರೆಲ್ಲ ಅಂಚೆ ಸೇರಿದನಕ್ಕೆಲ್ಲ ಮಾತಾಡಲ್ಲ ನಾ ನಿಕ್ಲಿಗೆ ಅಭಿನಂದನೆ ಸಲ್ಲಿಸೋ ಒಂದು ದಯಾನಂದ ಬಂಡ ಈ ಕತ್ತಾರ ಸಾರ್ ಬೇರೆ ಈ ಪ್ರಾಧಿಕಾರದ ಅಧ್ಯಕ್ಷೆ ಆನಾಗ ಒಂಜಿ ಟೈಮ್ ಕೂಡ ನಮ್ಮ ಬೇರೆ ಎಂಗಲ್ನ ಶಶಿಧರಣ್ಣಲ ಒಂಜಿ ಆಕಾಂಕ್ಷಿ ಆಂಡ ಆರ ಅಧ್ಯಕ್ಷೆ ಆಯ್ನ ಬರ್ತರು ಆರೆಗ್ಲ ಬಾರಿ ಖುಷಿ ಯಾನು ಬಾರಿ ಬಂಡೆ ನಾನು ಒಂಜಿ ನಮ್ಮ ಕಾಯಕಲ್ಪನೆಗೆ ಬರಡು ದಂಡ ಮೇರೆ ಕತ್ತಾರ ಸಾರ ನೆಕ್ ಜತ್ತಿ ನಡೆದೇನೆ ನೆಕ್ಕೊಂಜಿ ಪೂರ್ಣವಾದ ಸ್ವರೂಪ ನೆಕ್ಕೊಂಜಿ ಪೂರ್ಣ ಕಲೆ ಬರ್ಪುಂಡು ಒಂದು ಯಾನು ಬಂಡದ ಏನಂಡ ಪ್ರತಿ ಒಂಜಿ ವಿಷಯ ಇಡ್ಲ ಇದು ನಮ್ಮ ತುಳುನಾಡದ ಸಂಸ್ಕೃತಿಯ ಬಗ್ಗೆ ನಮ್ಮ ತುಳುನಾಡು ನಾಗಾರಾಧನೆ ದೈವಾರಾಧನೆ ಭೂತಾರಾಧನೆ ದೇವಸ್ಥಾನಗಳು ಮಾತ್ರ ವಿಶೇಷವಾಗಿ ನಮ್ಮ ಈ ತುಳುನಾಡು ದುಂಬುಡ್ದಿಂಚಲೆ ಬತ್ತನ ನೆತ್ತ ಪ್ರತಿ ಒಂಜಿಲ ಮೂಲ ನೆತ್ತ ಇಂಚಿನ ಅಂದ್ಕೊಂಡ ಅವು ಪ್ರತಿ ಒಂದು ವಿಷಯ ಎಲ್ಲ ಗೊತ್ತಿತ್ತು ಮೇರೆ ಕತ್ತಾರ ಸಾರ್ ಅಲ್ಲ ನಾನು ಎಪ್ಪಲ ಕೇಳೋದಿಲ್ಲ ಒಂದಿಲ್ಲ ಅಂಚಾದ ಪುನಗ ಆರು ಆ ಜಾಗಡು ಇತ್ತದು ಐತು ಒಂಜಿ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದು ನೆಕ್ ಸಂದರ್ಭಯೋಚಿತವಾಯಿನಂತನ ಸಮಯಗಳು ಆ ಕಾಲಕ್ಕೂ ತಕ್ಕ ನೆಕ್ ನಡತೊಂದು ಬೋಧನೆ ಮಾತ್ರ ಅಭಿವೃದ್ಧಿ ಮಲ್ಪಣ ಒಂಜಿ ಇತ್ತನ ಆ ಒಂಜಿ ತಾಕತ್ತನ ಅರೆಗೆಯಿಂದ ಬಂಡದ್ದು ಇಂಕಲು ಒಂಜಿ ಭಾರಿ ಒಂಜಿ ಸಂತೋಷ ಇತ್ತನು ದಯನ್ ಬಂಡ ನಮ್ಮ ದುಂಬುಡ್ದಿಂಚಲ ತುಳು ಲಿಪಿಗಿದ್ದು ಹೆಣ್ಮನೆ ಪರಿಚಯ ಸೇರ್ತಾರೆ ಭಾರಿ ಪ್ರಯತ್ನ ಮಾಡ್ತಾರೆ ಅಂಡಲ್ಲ ಅವು ಆಪುಜಿ ಯಾಕಂದರೆ ಖಾಲಿ ನಮ್ಮ ಕರಾವಳಿ ಪ್ರದೇಶ ಒಂಜಿ ತುಳುತ ಒಂಜಿ ಭಾಷೆ ಇತ್ತ ನಡೆದಾದ ಕೆಲವು ಐನೊಂಜಿ ಅಪಸ್ವರೊಟ್ಟು ಐನೊಂಜಿ ಬರಿಕೆ ದಿದ್ದಿತ್ತಾರೆ ಇತ್ತ ಅಂಚತ್ತು ಇತ್ತ ಪ್ರತಿ ಒಂಜಿ ಕೋಡಿಡ್ಲೆ ಬೇರೆ ಜಗದೀಶಣ್ಣ ಮನ್ಲೆ ಕೊನೆ ಇತ್ತ ಪರವರ್ಗು ಪಾಯ ಅಲ್ಪ ಒಂಜಿ ತುಳು ಪಾತಿ ಶಾ ಆ ಒಂಜಿ ಆತ್ಮಾಭಿಮಾನ ಒಂಜಿ ಭಾಷಾಭಿಮಾನ ಒಂಜಿ ಸ್ವಾಭಿಮಾನ ಬಿ ಅನ್ನ ಊರು ಏನು ಬಂಡದು ಇಂಕುಲ್ಲ 60-64 ಬೊಂಬೆ ಹೋಯ್ನಿ ಅಪ್ಪ ಒಂಜಿ
ಊರ್ದೈನ ಐವಟ್ಟಿಗೆ ಒಂದು ಮರದು ತಂದು ಅದು ಅವನ ಆತ್ಮಾಭಿಮಾನ ಬರ್ಬೋದು. ಈ ಆತ್ಮಾಭಿಮಾನವನ್ನು ಮಾತ್ರ ಒರಿತೊಂಡು ನಾಂಡ ನಮ್ಮ ಇಂಚಿನ ತುಳು ಸಂಸ್ಕೃತಿ ಸಂಸ್ಕಾರ ಇಂದೇನು ಮಾತ್ರ ನಮ್ಮನ್ನು ಅಳವಡಿಕೆ ಮಲ್ತೊಂದು ದುಂಬು ಪೋಂಡನೆಂದು ಮಾತ್ರ ದುಂಬುದಕ್ಲೆ ಒರಿಯು ಇತ್ತದಕ್ಲೆ ಎಂಜಂದ್ಕಂಡ ಜೋಕುಲು ಮಲ್ದೇರೆ ಇಂಜಿನಿಯರಿಂಗ್ ಮಲ್ದೇರೆ ಸಾಫ್ಟ್ವೇರ್ಗೆ ಹೋಯ್ರು ನೆಕ್ ಹೋಯ್ರು ಪಾಶ್ಚಾತ್ಯ ಸಂಸ್ಕೃತಿ ಎಡೆ ಬರ್ತಂದು ಇಲ್ಲ ಲೈನೇ ದುಂಬುದಕ್ಲೆ ಇಂಜಂದ್ಕಂಡ ಎಂಕುಲು ಮಾತ ಇಲ್ಲಿ ಎಡುಪನಾಗ ಅವನಿಗೆ ಸಂಸ್ಕಾರ ಸಂಸ್ಕೃತಿ ಇಲ್ಲಲ್ಲ ಏತು ಜನ ಒಂದು 10-12 ಜನ ಹತ್ತಂಡ ಪಲಿಯೇರು ಸಿದ್ದಮೇರು ನೆಲೆಮೇರು ಅಜ್ಜಿಯರು ಇಂಜಿಯರು ಮಾತ ಒಂದು ಸಂಸ್ಕೃತಿ ಗೊತ್ತಿತ್ತಂದು ಇತ್ತು ಆ ಸಂಸ್ಕೃತಿ పోతుండు ಹಾಯ್ ಅಂಕಲದ ಬಂಡ ಮನದ 2ನೇ ವರ್ಷದ ಬಣ್ಣ ಗಂಭೀರ ಆಗೊತ್ತು ಈ ಸಂಸ್ಕೃತಿ ನಮ್ಮ ఆయన ಕಳೆ ಒಂದಿಲ್ಲ ಅಂಚದ ನಮ್ಮನ ಜೋಕಲಲ್ಲಿ ಈ ಸಂಸ್ಕೃತಿನ ಕಲ್ಪಂಡ ತುಳು ಭಾಷೆ ನಿಜವಾದ ಒಂಜಿ ಗಟ್ಟಿಯಾದ ನಮ್ಮ ನೆಟ್ಟು ಉರಿ ಉಣ್ಣದು ಪನ್ಪಡ ಒಂಜಿ ಪಾತ್ರ ನಾನು ಪಣ್ಣೊಂದುಳ್ಳೆ ಏನು ಬಂಡ ನಮ್ಮ ಈ ಕರಾವಳಿಡು ನಾಗಾರಾಧನೆ ಹೆಚ್ಚು ಉಪ್ಪುನೇ ನಮ್ಮ ಕರಾವಳಿಡು ಬೇತೆ ನೆಟ್ಟು ಆತ ಮತ್ತು ನಾಗಾರಾಧನೆ ಜವು ನಮ್ಮ ಈ ಕರಾವಳಿ ಪ್ರದೇಶನೇ ನಾಗ ಲೋಕರದ್ದು ಬತ್ತನೆ ಅಂತ ಪಂಡದು ಅರೆ ಗೊತ್ತುಂಡು ಅಂಡ ಪುರಾಣ ಮಾತ ಆಕ್ರಮ ಇತ್ತಂಡು ಅದು ನಮ್ಮ ನಾಗಾರಾಧನೆ ಮಲ್ಪ ಆಚರಣೆ ಮಲ್ಪ ನಾಗಾರಾಧನೆ ಮಲ್ತಂಡ ನಂಕಲ ಶರೀರಗೂ ನೆಕ್ ಮಾತ ಸುಖ ಸಂಸಾರ ಕೊರ್ಪುಣದು ಬರೋದು ನಮ್ಮ ಉದಾಹರಣೆ ಅಂಜನೆ ಐನ ನಾವು ಬೊಳಿಪ ಒಂದು ಪೋಂಡ ಅಪಕ ನಮ್ಮ ಈ ನಮ್ಮ ಕ್ಷೇತ್ರ ಇಂಚ ಅಭಿವೃದ್ಧಿ ಆಪುಂಡು ಆ ಅಭಿವೃದ್ಧಿ ಆಗಿರಲಿ ನಮ್ಮ ಈಗ ಮಾತ ಇಂಚಿನ ಒಂಜಿ ಅಧ್ಯಕ್ಷ ಆಯ್ನ ಮಕ್ಕಳು ಬೆಂಬಲ ಕೊಡ್ದು ನಮ್ಮ ಈಗ ಸಹಕಾರ ಕೊಡ್ದು ನಮ್ಮ ಈ ತುಳು ಒಂಜಿ ಭಾಷೆನ ಒಂಜಿ ಮಿತ್ತುಕೊಂಡದ್ದು ಕೊಂಡ ಸಹಕಾರ ಮತ್ತು ಕೊಂಡನೇ ಆ ಭಾಷೆ ಬೊಳೆಯರ ಒಂಜಿ ಕಾರಣ ಬಂದ ನಾವು ಮಾತಾಡ ನಮ್ಮ ತಿರಿ ಒಂದು ಇತ್ತಂಡ ಈಗ ದಾಳ ಮಲ್ಲ ಬಂಗಾಪಜಿ ಕಷ್ಟಾಪಜಿ ಜಗದೀಶ್ ಅಂತ ಬನ್ಲಿಗೊಣೆ ಆಯ್ತು ಒಂಜಿ ಆ ಒಂಜಿ ಗ್ರಾಮ ಅಂಚಿನ ಒಂಜಿ ಜಾಗೆ ಸೌಕರ್ಯ ಮಾತ ಇತ್ತಂದಂಡ ನಮ್ಮ ಒಂಜಿ ಬೆದರಡು ಮಾತ ಕೆಲವೊಂದು ಖಾಲಿ ಜಾಗೆಲು ಮಸ್ತು ಉಂಡು ಗ್ರಾಮ ಸ್ವರಾಜ್ಯದಲ್ಲಿ ಕೊನೆ ಒಂಜಿ ತುಳು ಗ್ರಾಮನೇ ನಂಗೆ ಮಲ್ತರು ಬೋಡಾಪನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯಾಯ ಕಾಲವು ತಕ್ಕ ಐಕೆ ಬೋಡಾಪನ ವ್ಯವಸ್ಥೆ ಇಂದೇನು ಮಾತ್ರ ಮಲ್ತಂದುಕೊಂಡು ದುಂಬುದ ನಮ್ಮ ಒಂಜಿ ಪೀಳಿಗೆಗೆ ನಮ್ಮ ಎಂಚ ದುಂಬುತ್ತ ಇತ್ತೆಂಚಲ್ಲ ನನ್ನ ಎಂಚ ಉಳ್ಳ ಅಂತ ಮನ್ಬಿಡು ಒಂಜಿ ಅಂದೇನು ಸ್ಥಾದಿನ ನಮ್ಮ ಮಕ್ಕಳಿಗೆ ತೋಜದ ಕೊರಲೆಗೆ ಆಪಣೊಂದು ಆಪಣೊಂದು ಎಲ್ಲ ಪನೀರೆ ತಯಾರುಲ್ಲೆ ಬೊಕ ಇತ್ತದ ಕೆಲವುದ ಸಂದರ್ಭದಲ್ಲಿ ಮಾತ್ರ ತುನಗ ಅನುಕೂಲ ಅನಾನುಕೂಲ ನೆಟ್ಟು ಮಾತ ಈ ಕೆಲವೊಂಜಿ ಆಪದ್ ಬಾಂಧವ್ಯರ್ಲೆ ಬತ್ತ ಈಗ ಆತೊಂಜಿ ಹುಮ್ಮಸ್ಸು ಕೊರಂದು ನಕಲ್ನ ಬೇತೆ ಬೇತೆ ಕಾರ್ಯಕಲಾಪಡು ಅಕಲೆ ಜಂದ ಬೇತೆ ಬೇತೆ ರೀತಿ ಪೋಪುನ ಆಂಡಲ್ಲ ಕೆಲವೊಂಜಿ ನೆಟ್ಟು ತುನಗ ಈತ ಐಕೊಂಜಿ ಭಾರಿ ಮಲ್ಲ ಒಂಜಿ ಉತ್ತೇಜನ ಉಂಡು ಕೆಲವು ಈತ ಯಕ್ಷಗಾನನೇ ಆ ಯಕ್ಷಗಾನಗ ಅಳಿಯೊಂದಿತ್ತಲ್ಲ ಇನಿ ಐನು ಒರಿತೊಂದು ಬರ್ಪುಣ ಒಂಜಿ ವರ್ಗನೇ ಒಂಜಿ ಐಕ್ ತಯಾರೊಂದುಂಡು ನಾವು ಆ ದುಂಬುದೇನ ಮಾಜೇರ ಬಲ್ಲಿ ಇಂದು ಪನ್ಪುಣ ಅಂಚನೆ ನೆಟ್ಟಲ ನಮ್ಮ ಮಾತ ಒಂಜಿ ಐಕ ಮನಸ್ಸು ಮಲ್ತಂಡ ಪ್ರತಿ ಒಂಜಿ ಆಯ್ನಕ್ಕಲ ಪ್ರತಿ ಒಂಜಿ ವರ್ಷ ಅಣ್ಣ ಮನಸ್ಸು ಮಲ್ಪರಂದ ಇತ್ತು ಇಂಚಿನ ಅಧ್ಯಕ್ಷೆ ಆಯ್ನಕ್ಕಲಿಂದ ಮಾತ್ರ ಐಕೊಂದು ಅಂಕಲ್ ಹುರುಪು ಬರ್ಪಣೆ ಅಕಲಿಂದ ಮಲ್ತಂಡೆ ಕರಿಸರತ ಲೇಸ್ ಬಂಡಾರ ಸಾಧಾರಣ ಮಲ್ದಿರ ಅಂಡ ಆ ಪೊರ್ತರು ಮಾತು ಅಂಚನ ಎದ್ದುಜಂಡು ಐಡ್ದಲ್ಲ ಈ ವರ್ಷ ಉಂಡತಿ ಬೇರೆನ ನಮ್ಮ ಕತ್ತಾರ ಸರ್ ನೆಟ್ಟು ಹಿಂಗೆ ಭಾರಿ ಖುಷಿ ಆಗ್ತದೆ ಯಾಕಂದ್ರೆ ಒಂದು ದುಂಬು ನಾನೊಂಜಿ ಕೆಲವು ವರ್ಷ ಮುಟ್ಟ ನೆತ್ತೊಂಜಿ ಪುದರ್ ಒರಿಯು ಆ ಸಾಧನೆ ನಾನು ಮಲ್ತೊಂದು ಪೋಪಿರಂದು ಮನ್ಪೊಂಜಿ ಆತ್ಮಾಭಿಮಾನಲ ನಂಗೆ ಮಾತ್ರ ಇಂಜುಂಡು ಅಂಚನೆ ನಾನು ಇಂಚಿನಾರ ಒಂಜಿ ಕಾರ್ಯಕ್ರಮ ನಮ್ಮ ಸಹಕಾರ ಒಂಜಿ ಮಲ್ಪೊಂದು ಮಾತಿರಲ್ಲ ಒಂಜಿ ಒಮ್ಮತ್ತರ ಮನಸ್ಸಿಡು ಮುಡ್ದು ಬರೋಣ ಕಂಡು ಎನ್ನ ಈ ಪಾತ್ರ ನಡ್ ಮುಗಿ ತುಳು ಭಾಷೆಯವರಿಂದ ತುಳು ಸಂಸ್ಕೃತಿ ಒರಿಯರೆ ಸಾಧ್ಯ ಉಂಡು ಬಹುಶಃ ಮಾತೇರು ರೆಂಕೆ ಕುಡುಪುನಾಗ ನಮ್ಮ ಲಕ್ಕುದಂತದ ಆದಿಪುಂಡು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಚಾವಡಿ ಆ ನಿಲಿಟ್ಟ ಪಂಡ ಕಾರ್ಯಕ್ರಮ ಕೊರ್ಪುನ ನಿಲಿಟ್ಟು ಆ ಸಾಧ್ಯತೆಯನ್ನು ನಮ್ಮ ದೆತ್ತು ತೋಜ ಒಂದುಲ್ಲ ಪನ್ಪನ ಪಾತೆರು ಪಣಂದು ಸಂಜುವಣ್ಣ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೇರಿನ ಪಾತೆರಿಗೂ ನನ್ನ ದುಂಬುಗೂ ವೆನ್ಲಾಕ್ ಆಸ್ಪತ್ರೆದ ಆಡಳಿತ ವಿಭಾಗದ ಐರಾನಂಚಿನ ಶ್ರೀಯುತ ಶೇಷಪ್ಪ ಬಿ ಬಂಬಿಲ್ಲ ಏಪಲ ಕಲೆಕ್ ಪ್ರೋತ್ಸಾಹ ಕೊರ್ಪುನಾರು ದಯಮಲ್ತದು ಆರು ರಡ್ಡು ಪಾತೆರ ಬಾಮಿಯೋಡು ಯಕ್ಷಗಾನದ ವೇದಿಕೆಡು ಮಾತೆರನು ರಡ್ಡು ಪಾತೆರದ ಆಶೀರ್ವಾದದ ಎಡ್ಡೆ ಅವಡು ಪಂಪನ ಎಡ್ಡೆ ಮದಿಪು ಬಾಮಿಯೋಡು ಒಂದು ಭಿನ್ನ ನಕಲ ಭಿನ್ನಾಯ ಮಲ್ತಂದುಲ್ಲೆ ಗುರುಭ್ಯೋ ನಮಃ. ಇಳಿತ ನಮ್ಮ ಈ ತುಳು ಚಾವಡಿ ನಮ್ಮ ತುಳುನಾಡದ ಪ್ರಸಿದ್ಧ ಪುದರ್ ಪಡೆಯಂಚಿನ ತುಳು ಚಾವಡಿ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಮುಕ್ಕಲ್ನ ಒಟ್ಟು ಸೇರಾದಿಗಳು ನಮ್ಮ ಸೋನೊಡುಂಜಿ
ಯಕ್ಷಮಿನದನ ಪಂಪಿನ ಕಾರ್ಯಕ್ರಮ ಮುಲ್ಪ ನಡಪವೊಂದುಂಡು. ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾಯನಂಚಿನ ದಯಾನಂದರ್ ಕತ್ತಲ್ ಸಾರ್ ಮೇರೆಗೆ ಏನೋ ಒಂಜಿ ಮಲ್ಲ ಸೋಲ್ಮೇಲುಂಡು ದಯಮಂಡ ಐತೊಂಚೂರು ಅಡ್ಡಿ ಶಬ್ದ ಪನ್ಪೇನ ಬೊಕ್ಕ ಅಂಜನೆ ಮಿತ್ತೆಲಡು ಸೇರಿದಿನಂಚಿನ ಮಾತಾ ಬಿನ್ನೆರೆಗ್ಲ ಅಂಚನೆ ಎದುರುದಿಲ್ಲಡು ಸೇರಿದಂಚಿನ ಮಾತಾ ಬಿನ್ನರೆಗ್ಲ ಸೋಲ್ಮೆ ಸಂಬಂಧ ಒಂದು ಯಾನ್ ಇತ್ತ ಮಲ್ಲಮಲ್ಲಗ್ಲಿ ಮಾತ ಕೆಲವು ಪಾತೆರಿಯರು ಅಂಡ ಆತ್ಮಾದ ಪಾತೆರೆ ತಿರ್ಪಣಂಚಿನ ವ್ಯಕ್ತಿ ಯಾನತ್ತು ಎನ್ನ ಜನಸೇವೆ ಸರಕಾರಿ ಸೇವೆ ಜನಸೇವೆ ಸಾರ್ವಜನಿಕ ಸೇವೆ ಅವೇಡೆ ಏನು ದುಂಪುಯ್ನೆ ಅಂಚ ಪಾತೆರದ ಆತ್ಮಾತ ಒಂಜಿ ವಿಷಯ ಯಾನಿಜ್ಜಿ ಆಂಡಲ ಇನಿ ಏನನ್ನು ಮುಲ್ಪೊಂಜಿ ಬಿನ್ನೆರಾದು ಲೈದೇರು ನಮ್ಮ ದೇವಿಪ್ರಸಾದ್ ಶೆಟ್ಟಿ ಮೇರು ಅಂಚದಿ ಪುನಗ ಯಾನೊಂಜಿ ರೆಡ್ಡು ಪಾತ್ರೆಲ್ಲ ಪಾತ್ರೋಡ ಹಾಪುಂಡು ಇನಿ ನಮ್ಮ ಈ ಯಕ್ಷಗಾನ ಕಲೆ ಬಾರಿ ಪಿರಾಕದ ಇನಿ ಕೋಟದ ಹೊತ್ತು ಇತ್ತೆ ಮತ್ತು ಡಿಸ್ಕೋ ಡ್ಯಾನ್ಸ್ ಒಂದು ಪೂರ ಉಂಡು ವಿಷಯ ಬೇತೆ ಆಂಡ ಯಕ್ಷಗಾನ ಕಲೆ ದಾಯಂದು ಪಂಡ ಈ ಯಕ್ಷಗಾನದ ಒಂಜಿ ಸುರುತ ಚೆಂಡೆ ಬೂರ್ನಗನೆ ಎನುಪು ವರ್ಷದ ಪರಬೇರ್ಲ ಕೂಡ ಒಂಜಿ ಕಾರು ಪಾಡುಗ ಪಂಪಿನಂಚಿನ ಒಂಜಿ ಶಕ್ತಿ ಆ ಚೆಂಡೆಗುಂಡು ಅಂಚ ಭಾಗವತರು ಸುರು ಮಲ್ಪನಗನೆ ಎಂಚಿನ ವ್ಯಕ್ತಿನಗಳಿಗೆ ಗೊತ್ತಿಜ್ಜಾನ ವ್ಯಕ್ತಿನಗಳ ಲಕ್ಕದುಂತುಗ ಅಂತ ಹೋಜು ನಂಚಿನ ಒಂಜಿ ಶಕ್ತಿ ಯಕ್ಷಗಾನಗುಂಡು ಆಂಡ ಇತ್ತೆ ನಮಕ್ ಬೇತೆ ಬೇತೆ ರಂಗದ ವೇದಿಕೆಯಲ್ಲಿ ರಂಗದ ನೃತ್ಯ ರೂಪಗಳು ಬನ್ನಾಗ ನಂಗೆ ಪರತು ಯಕ್ಷಗಾನ ಪುರ ನಾವು ಪಿರ ಬಿಡೋದಿಲ್ಲ ದೂರ ಮಲ್ತೊಂದಿಲ್ಲ ಅವು ತೀರಾ ತಪ್ಪು ಬಣ್ಣದನ್ನ ಮನಸ್ಸು ತೋಜೊಂದುಂಡು ಆಂಡ ಯಾನು ಬಾರಿ ಮಲ್ಲ ಯಕ್ಷಗಾನ ಕಲಾವಿದೆ ಹತ್ತನಲ್ಲ ಕಲಾಭಿಮಾನಿ ಅಂದು ಎಂಕೆ ಯಕ್ಷಗಾನ ಬಂಡ ಭಾರಿ ಇಷ್ಟ ಯಾನು ಎಲ್ಲಿ ಪುನಗ ಪ್ರತಿ ಯಕ್ಷಗಾನಗಳ ಸೋಜಿ ಕೊಂಡು ಒಂತೆ ಸೋಜಿ ನಿಮಗೆ ಗೊತ್ತುಂಡಜ್ಜ ಅದನ್ನು ಗೊತ್ತಿಜ್ಜಿ ಸೋಜಿ ಕೊಣದು ಮಾರುವಂತೆ ಆಯ್ತು ಮಧ್ಯಡ್ಲ ಯಕ್ಷಗಾನ ಯಾನು ಅವಳು ಬುಡುದು ಮಾರುವಂತೆ ಅಂಚದು ಎಂಕವು ಭಾರಿ ಒಂಜಿ ಇಷ್ಟ ಯಕ್ಷಗಾನ ಆಂಡ ಎಂಕ್ಲೆಗೆ ಸರಕಾರಿ ಯಾನ ನಾಟಕ ಮಾದ ಮಸ್ತ್ ಮಲ್ತೆ ಕುಡ್ಲಾಡಿ ಏತು ದೇವಸ್ಥಾನ ಪ್ರತಿ ದೇವಸ್ಥಾನ ಯಾ ನಾಟಕ ಮಲ್ತೆ ಆಂಡ ಯಕ್ಷಗಾನ ಕ್ಷೇತ್ರ ಪೋರ ಎಂಕ ಆತುಜಿ ದಯವಂಡ ಎಂಕ್ಲು ಸರಕಾರಿ ಸೇವೆಗೆ ಕಾರದಿ ಬುಕ್ಕ ಎಂಕ್ಲು ಬೇತೆ ದೃಷ್ಟಿ ದಿಯ ರಜ್ಜಿ ಎಂಕ್ಲಿಗೆ ಕುದುರೆ ಒಂಜಿ ಒಂದು ಪಾಡಿಲೆಕ್ಕ ಪಟ್ಟಿ ಪಾಡ್ಲೆಕ್ಕ ಆ ತೆರೆ ಪೋಡ ಎಡ್ಜ ಮಿತ್ತು ಮೀರಿದು ಪೋರ ಅವಕಾಶ ಇಚ್ಚಿ ಆಯ್ಕೆ ಪಡೆದ ನಾನು ದುಂಬು ಓತುಚ್ಚಿ ಇನಿ ಮುಲ್ಪ ಲೆಪ್ಪಡ ನಡೆದಾರ ಯಾನು ಬೈದೆ ನಮ್ಮ ತುಳುತ ವಿಷಯ ಪನ್ಪಣಂಡ ಮಲಮಲಕ್ಲು ಮಸ್ತ್ ಪಂಡಿರು ಪಂಡ ಅಕ್ಲ ತಿಂಗ್ ತೆರಿಯಂದು ಆನ ತುಳುಕು 5000 ವರ್ಷದ ಮಿತ್ತದ ಒಂಜಿ ಇತಿಹಾಸ ಉಂಡು ಅಂಚಿನ ಒಂಜಿ ಪವಿತ್ರವಾಣಿಂಚಿನ ತಮ್ಮ ತುಳುನಾಡದ ತುಳು ಅಪ್ಪೆನ ಒಂಜಿ ಶಬ್ದ ಪಾತೆರ ಅಂದು ಪಣ್ಣಾಗ ನಾವೇನು ಮಲ್ಲಮಲ್ಲಕ್ಲು ಪೂರ ಸೇರಿದು ಖಾಲಿ ವೇದಿಕೆಡೆ ಪಾತೆರದು ಬುಡ್ದುಪ್ಪ ಅಂದೆ ಐನು ದುಂಬ ತಕೊಳೋದು ಐನು ನಮ್ಮ 8ನೇ ಪರಿಚಯದಾಗೂ ಸೇರವಡು ಐಕ್ ನಮ್ಮ ಅವು ಏಪ ಪಂಡ ಇತ್ತೆ ನಮ್ಮ ತುಳುನಾಡದ ಎಂಗೆ ಭಾರಿ ಖುಷಿಯನ್ನು ಪಂಡೇನು ಭಾರಿ ಖುಷಿಯನ್ನಿಂಚಿನ ಪಂಡ ತುಳು ಅಕಾಡೆಮಿದ ಅಧ್ಯಕ್ಷರಾದ ನಮ್ಮ ಕತ್ತಲೆ ಸಾರನ್ನು ಭಾರಿ ಮಲ್ಲ ತುಳು ಅಕಾಡೆಮಿದ ಮಲ್ಲ ಮನೆಯನ್ನು ಕೊಡ್ತಾರೆ ಸರಕಾರ ಆ ಸರಕಾರಗಳ ಧನ್ಯವಾದ ಅಂಚದು ಆ ಒಂಜಿ ಮಲ್ಲ ಮನೆಟು ಕುಳಿದಂಚಿನ ಕತ್ತಲೆ ಸಾರ ಮೇರು ಒಂಜಿ ವಿಚಾರಣೆ ನಮ್ಮ ವಾಟ್ಸಾಪ್ ಬಾಕಿ ನೆಟ್ಟು ತೋಂದುಲ್ಲೆ ಆರನ ಶಬ್ದ ಅರ್ಥ ಶಬ್ದೋಲು ಆ ಒಂಜಿ ಪನ್ಪಿನಂಚಿನ ರೀತಿ ಐಕ್ ಸರಿಯಾಯನಂಚಿನ ಆರನ ಮೋನೆದ ಕೈದ ಒಂಜಿ ಚಲನವಲನ ಅವು ತೂನಗ ಎಂಕ್ ರೋಮಾಂಚನ ಆಪುಂಡು ದಯಪಂಡ ತುಳು ಪಂಡ ಮೇರಿನ ರೋಮೋಡು ಕಣಕ್ಲೆಟ್ ಉಂಡು ಪನ್ಪಿನ ಯಾನು ತೆರಿವಂಡೆ ಅಂಚಿತನ ಒಂಜಿ ಕತ್ತಲೆ ಸಾರ್ ಆಂಡ ಆ ಒಂಜಿ ವಿಚಾರಡು ಪಂಡೇರು ನಮ್ಮ ದೈವಸ್ಥಾನ ಅಂದು ಪನೋಡು ಭೂತಸ್ಥಾನ ಪಂಡ್ರೆ ಬಲ್ಲಿ ಪನ್ಪ ಒಂಜಿ ವಾದ ಇತ್ತನಾಡ ಭೂತಸ್ಥಾನ ಅಂದು ಪಣಿಯರ ಬಲ್ಲಿ ದೈವಸ್ಥಾನ ಅಂದು ಪನೋಡು ಅವೇ ನಾನು ಕೆಲವು ಪ್ರಸ್ತಾಪ ಪುನಗ ಎಂಕ್ ವಿರುದ್ಧವಾದ ಕೆಲವು ಪಾತ್ರೆ ತೆರಿಯರು ನಮ್ಮ ತುಳುನಾಡದ ತುಳು ಅಪ್ಪೆನ ಜೋಕ್ಲೆ 6-12 ಅರ್ಥ ಉಂಡು ದಯಂದು ಪಂಡ ಭೂತ ಪಂಡ ಕರಿದಿನ ಅಥವಾ ಪ್ರೇತ ವಿಶ್ವಾಸಿ ಅಂಚೆ ಬರಿಯರ್ಲೆ ಅವು ಆಂಡ ದೈವವನ್ನು ಪಂಡ ದೇವೇರಡಿನ ಒಂಜಿ ಗಣಕುಲು ದೇವೇರು ಪಂಡಿಲೆಕ್ಕೇನು ಒಂಚಿನ ಗಣಕುಲು ದೈವೋಲು ಆ ದೈವలను ನಮ್ಮ ದೈವರೂಪಡೇ ತೂವಡತ್ತಂದೆ ಭೂತರೂಪಡು ತೂಯರ ಬಲ್ಲಿ ಅವು ಪನ್ನಂಚಿನ ಕತ್ತಲೆ ಸಾರಿನ ಪಾತೆರು ಜ್ಞಾನ ಕೈ ಮುಗಿಪೆ ದಯಪಂಡ ಆರಡು ಧ್ಯಾನ ಮಸ್ತ್ ತೆರಿಯೋಣೆ ಉಂಡು ಮಸ್ತ್ ನಮಗೆ ಕಲಿಪೇರ ಉಂಡು ಅಂಚದಿ ಪುನಗ ಯಾನು ಅರಡಲ ನಮ್ಮ ಮಲಮಲ್ಲ ಮುಲು
ಮಲ್ಲ ಮಿತ್ತಿ ಇಲ್ಲಾಡಿತ್ತಂಚಿನ ಮಾತೇರಡ್ಲ ಮತ ಬಿನ್ನೆರಡ್ಲ ಅಂಚನೆ ಸರಕಾರಡ್ಲ ಮಾತೇರಡ ನಮ್ಮ ಏರು ಪೊಂಬಾಡಿಗಡಿ ಉಳ್ಳಿರು ನಮ್ಮ ತುಳು ಎನ್ಮನೆ ಪರಿಚಯದಾಗ ಸೇರುಡು ಬಣ್ಣದು ಏರು ಹಠ ಕಟ್ಟೊಂದುಳ್ಳಿರು ರಾತ್ರಿ ಪಗಲು ಖರ್ಚು ಪಾಡ್ದು ಬೆಂದೊಂದುಳ್ಳಿರು ಆಗಲ್ಟ ಮಾತಲ ಎನ್ನ ಕೈ ಮುಗಿದು ಬೇಡಿಕೆದಾನೆ ಮಂಡ ವಾ ರೀತಿ ಇಡ್ಲ ನಮ್ಮ ಕತ್ತಲೆ ಸಾರು ಮಲ್ಲ ಮನೆ ಹಿಡಿದು ಜಪ್ಪನೆಗೂ ದುಂಬು ನಮ್ಮ ತುಳು ಎಂಟನೇ ಪರಿಚಯದಾಗ ಸೇರುಡು ಸೇರಂದೆ ಆರು ಜಬ್ಬೆರ ಬಲ್ಲಿ ಅನ್ನೋ ಒಂಜಿ ಕೋರಿಕೆ ನಿಂದಿದ್ದು ಈ ಒಂಜಿ ಯಕ್ಷಗಾನ ಕಾರ್ಯಕ್ರಮ ನಡಪವರ ವ್ಯವಸ್ಥೆ ಮಲ್ತುಕೊರ್ನಂಚಿನ ಮಾತಾ ಸಮಿತಿಲಿಗಲ ಐತ ಎಲ್ಲಿ ಜವನಿರಗಲ ಮಧ್ಯಮ ವ್ಯವಸ್ಥೆ ಜವನಿರಗಲ ಪ್ರಾಯವಸ್ಥೆರಿಗಲ ಅಂಚನೆ ಮುಲ್ಪ ಸೇರ ಮಾತಾ ಭಿನ್ನರಿಗಲ ವಂದನೆ ಮಲ್ತು ಅಂಡ ಪಾತ್ರ ಅಂತವೆ ಶೇಷಪ್ಪನ್ನೇ ಬಾರಿ ಪೊರ್ಲು ಪಾತಿರಿಯರು ಐಕ್ಲ ಸೋಜಿದ ನೆಂಪು ಬಿಟ್ಟಾದ ಸೋಜಿ ಸರ್ಬತ್ ಬೀಡ ಬೀಡಿ ಪನ್ಪನ ಆದಿನೊಕ್ಕಲೇನು ನೆಂಪು ಬಿಟ್ಟಾದ ಏರೇರ್ನ ಬೀಜ ಕಂಡದು ಯಾನ್ಲ ಅಣ್ಣೆಲ್ಲ ನಾಲನ ಒಟ್ಟು ಮಲ್ತದ್ದು ಸೋಜಿ ಬರ್ತಾನೆ ಅವು ಏತು ಸೋಜಿ ಬರ್ತಂದು ಎಂಕ್ಲೆ ಲೆಕ್ಕ ಹಜ್ಜಿ ಅಂಚಿನ ದಿನೊಕ್ಕಲೆ ನೆಂಪುಟ್ಟ ಇರ್ ಬಹುಶಃ ಇನಿ ಇಡೀ ಫ್ಯಾಮಿಲಿಗೆ ಈತ್ ಮಲ್ಲ ಕರೆಕ್ಟ್ ಪಾಯಸ ಮಲ್ತಂಡೆ ಎಂಕುಲ ನಾನು ಒರ್ತಿ ಆತ ಪಾಯಸನ ಹೊರ ತಿನ್ನೊಂದಿತ್ತೆ ಎಂಚಿನ ಅವಡು ಆ ಸೋಜಿದ ಚೀಪೆ ಆ ನಮ್ಮ ಮಲ್ತನ ಪಾಯಸ ಬರ್ಪುಜಿ ಆ ದಿನೊಕ್ಕಲೇನು ನನ್ನವರ ನಮ್ಮ ನೆಂಪು ಪುಟ್ಟ ಒಂದು ಕಾರ್ಯಕ್ರಮನು ದುಂಬತ್ತೊಂದಿಲ್ಲ ಬಂದಲೆ ಇನಿತ ನಮ್ಮ ಬಿನ್ನೆರ್ನ ಕ್ಲಾಸ್ ಸಾಲಿಡ್ ಶ್ರೀಯುತ ಕಿರಣ್ ರೈ ಬಜಾಲ್ ಕಲಾ ಪ್ರೋತ್ಸಾಹಕರಿ ಎಪ್ಪಲ ನಮ್ಮ ಕಲೆಕ್ ಆರ್ನ ಒಂಜಿ ಸಹಕಾರ ಉಂಡು ಪಂದು ಎನ್ನೊಂದು ಶುಭಾಶೀರ್ವಾದ ಉಂಡು ಪಂದು ಎನ್ನೊಂದು ದುಂಬತ್ತೊಂದಿಲ್ಲ ನನ್ನ ದುಂಬುಗು ಶ್ರೀಯುತ ಗಿರೀಶ್ ಆರ್ನಲ ಶುಭ ಹಾರೈಕೆ ಗಿರೀಶ್ ಆಳ್ವ ಮೊರ್ಲ ಶುಭ ಹಾರೈಕೆ ಕಾರ್ಯಕ್ರಮ ಎಡ್ಡವಡ್ ಬಂದು ಎಂಕುಲ ನಟ್ಟನೊಂದಿಲ್ಲ ಅಂಚನೆ ಶ್ರೀಯುತ ಪಾರ್ಥಸಾರಥಿ ಕಿನ್ಯ ಯುವ ಉದ್ಯಮಿ ಅರ್ಲ ಎಂಕ್ಲೆಗೆ ಎಡ್ಡಪ್ಪನು ಬಯಕಂದುಲ್ಲಿರು ಅಂಚನೆ ಪುನೀತ್ ಶೆಟ್ರ್ ಮಾತಿರ್ಲ ಎಸ್ ಯಕ್ಷಗಾನ ಏತು ಬೇಗ ಶುರು ಆಪುಂಡು ಆತ ಬೇಗ ಶುರು ಆಡುವನ್ ಪನ ಹಂಗೆ ಮಾತೆರೆಗ್ಲ ಉಂಡು ಬಹು ಮುಖ್ಯವಾದ ವೀಕ್ಷಕರೇ ಲೈವ್ ಉಡು ತೋಂದಿಪ್ಪುನ ಅಂಚಿನ ವೀಕ್ಷಕರಿಗೆ ಆ ಆಸೆ ಉಂಡು ಅಂಚಾದಿಪ್ಪನಾಗ ಅನು ಮಲ್ತು ಕೊರ್ನೆ ಅಂಚಿನ ಮಾತ ಬಿನ್ನೆರ್ ನಕ್ಲೆಗ್ಲ ಸೊಲ್ಮೆ ಸಂದಾಯ ಮಲ್ತಂದು ದುಂಬತ್ತೊಂದುಲ್ಲ ಬಂದುಲ್ಲ ಈತೆ ನಮ್ಮ ಕಲಾವಿದರಿಗೆ ಒಂಜಿ ಸರ್ಟಿಫಿಕೇಟ್ ನಮ್ಮ ದಿನೋಲ ಕೊರೊಂದುಲ್ಲ ಮಲ್ಲ ಮಲ್ಲ ಕಲಾವಿದರು ನಮ್ಮ ಕೂಟೋಗು ಬತ್ತುದುಲ್ಲೇರಿ ಅಕ್ಲೆನ ಪುದರ್ನ ಪನೊಂದುಲ್ಲೆ ಇನಿತ ಕಾರ್ಯಕ್ರಮಡು ಭಾಗವತಿರಾದ ಹಿಮೇಳೋಡು ಉಪ್ಪುನಾಕ್ಲು ದಯಾನಂದ ಕೋಡಿಕಲ್ ದಯಮಲ್ತದ ಚಾವಡಿಗೆ ಬರಡು ಅಕ್ಲೆಗೆ ಒಂಜಿ ಪ್ರಮಾಣ ಪತ್ರ ಸರ್ಟಿಫಿಕೇಟ್ ಕೊರ್ಪುನಂಚಿನ ಕಾರ್ಯಕ್ರಮನು ಗುರ್ಕಾರ್ಲು ಶ್ರೀಯುತ ಜಿ ದಯಾನಂದ್ ಜಿ ಕತ್ತಲ್ ಸರ್ ನಾಡಪುಡಾದ ಕೊರಡು ಪಂದಕ್ಕೆ ಏನೊಂದುಲ್ಲೆ ಶ್ರೀಯುತ ದಯಾನಂದ ಕೋಡಿಕಲ್ ದಯಮಲ್ತದ ಚಾವಡಿಗೆ ಬರಡು ಕಲಾವಿದರು ತಯಾರುಪ್ಲೆ ದಯಮಲ್ತದ ಅಂಚನೆ ಧೀರಜ್ ರೈ ಸಂಪಾಜೆ ಚಾನೆಲ್ ಮಾತ ಬೆನ್ನೊಂದುಲೆರು ಭಾಗವತಿ ಕೆಡೆ ಮಲ್ಲ ಪುದರ್ ಧೀರಜ್ ರೈ ಸಂಪಾಜೆ ಮೇರ್ನ ಮುರಾರಿ ಕಡಂಬಳಿತಾಯರು ದಯಮಲ್ತದ ಹಿಮೇಳು ಉಡುಪು ನಂಚಿತ್ರ ಮುರಾರಿ ಕಡಂಬಳಿತಾಯರು ಬರುಡು ವೇದಿಕೆಗೆ ಕುಸುಮಾಕರ ಮುಡಿಪು ದಯಮಲ್ತದ ತಯಾರೊಪ್ಪುಲೆ ಶ್ರೀಯುತ ಕುಸುಮಾಕರ ಮುಡಿಪು ಅಂಚನೆ ಕೀರ್ತನ್ ನಾಯ್ಗ ಮಾಡೋರು ಅರ್ಥದಾರಿಲಾದ ಇಂಥ ಕಾರ್ಯಕ್ರಮಟ್ಟು ನಮ್ಮ ಪೆರ್ಮಿದ ಶ್ರೀಯುತ ಭಾಸ್ಕರ ರೈ ಕೊಕ್ಕುವಳ್ಳಿ ದಯಮಲ್ತದ ಕುಸುಮಾಕರ ಮುಡಿಪು ಅರ್ಥಧಾರಿಲಾದ ಭಾಸ್ಕರ್ ರೈ ಕೊಕ್ಕುವಳ್ಳಿ ಏಪಲ ನಮ್ಮ ತುಳುವ ಕಾರ್ಯಕ್ರಮದ ಚಾವಡಿಡು ಬಿನ್ನೆರಾದ ಉಪ್ಪುನಾರು ಕಲಾವಿದರಾದ ಐಟೆ ತುಪ್ಪುನಂಚಿನ ಕೊರೋನಾದ ಈ ಸಂದರ್ಭಡು ನಮಗೆ ಕಾರ್ಯಕ್ರಮ ಕಮ್ಮಿ ಆದಿತ್ತದು ತೂವರ ತಿಕ್ಕೊಂದು ಜರಿಶ್ರೀತ ಭಾಸ್ಕರ್ ರೈ ಕೊಕ್ಕುವಳ್ಳಿ ಅಂಚನೆ ಪೆರ್ಮುದಯ ಜಯಪ್ರಕಾಶ್ ಶೆಟ್ರು ದಯಾನಂದ್ ಕೋಡಿಕಲ್ ದಯಮಲ್ತ ಬರಡು ಬಂದು ಭಿನ್ನ ಮಲ್ತೊಂದುರ್ಲೆ ದಯಾನಂದ್ ಕೋಡಿಕಲ್ ಅಂಚನೆ ಇನಿತ್ತ ಅರ್ಥದಾರಿ ಕೇಳಿ ನಮ್ಮ ಅಕಾಡೆಮಿದ ಗುರ್ಕಾರ್ ದಯಾನಂದ್ ಜಿ ಕತ್ತಲ್ ಸರ್ ಆರ ಉಲ್ಲೇರ್ ಬಂಪನ ಒಂಜಿ ಪೆರ್ಮೆ ಉಂಡೆ ಎಂಕ್ಲೆಗೆ ಅಂಚನೆ ಪ್ರಸಾದ್ ಸವಣವರು ಎಲ್ಲೆ ಹುಡುಗಿ ಯಕ್ಷಗಾನೋಡು ನನ್ನ ಎಡ್ಡೆ ಬುಲೆಚಿಲು ತೂಪು ನಂಚಿನ ಒಂಜಿ ಕಲಾವಿದೆ ಆದ ಬುಲೆವಡು ಪನ್ಪನಂಜಿ ಎಂಕ್ಲ ಶುಭ ಹಾರೈಕೆ ಹರೀಶ್ ನಾಯ್ಗರ್ ಬರ್ತದೆ ನೋಡು ಅರ್ ನಮಗೆ ಕೀರ್ತನ್ ನಾಯ್ಕ ಬೊಕ್ಕ ಮಯೂರ್ ನಾಯ್ಕ ಬಾರಿ ಪುದರುಡುಲ್ಲೆರು ಹಿಮ್ಮೇಳುಡು ಸರ್ ಸೊಲ್ಮೆ ಸಂದಾಯ ಮಲ್ತಂದು ಇತ್ತೆ ಗುರ್ಕಾರ್ಮೆದ ಮದಿಪು ನಮ್ಮ
ಪೆರ್ಮೆದ ಪುಗರ್ತಿದ ಶ್ರೀಯುತ ದಯಾನಂದ್ಜಿ ಕತ್ತಲ್ ಸರ್ ಈತ ಮಾತ ಕಾರ್ಯಕ್ರಮ ಆವರೆ ಆರೇ ನಿಜವಾಯಿನ ಕಾರಣ ಪಂದ ಪನ್ನೊಂದು ನೆರೊಂದು ಪೇರೆಪಲ ಪುಗರೊಚ್ಚಿ ಪಿರೋಡು ಮುರು ಪನೊಂದುಲ್ಲಿರು ಆಂಡಲ ಪನಂದೆ ಆಪುಜಿ ಒಂಜಿ ರಡ್ಡು ಅಕ್ಕೆಲ ಆರ್ನ ಬಗ್ಗೆ ಪನಂದೆ ಕಾರ್ಯಕ್ರಮ ಉದ್ದುಂಬತ್ತರ ಆಪುಜಿ ಇತ್ತೆ ಗುರುಕಾರ್ಮೆದ ಮದಿಪ್ ಸರ್ ಇರ್ನ ಕಡಲು ದಡಿಟಿತ್ತಿನಂಚಿತ್ತನ ಚಿಪ್ಪು ಸ್ವಾತಿ ಪನಿಬರ್ಸ ಬೂರ್ನಗ ಆ ಪನಿಬರ್ಸದ ಬಿಂದುನು ಉಡಲಗು ಜಿಂಜಾದ ಮುತ್ತಾದ ಮಾರ್ಪಾಟ ಮಲ್ಪುಂಡು ಇನ್ನಿತ ದಿನ ತುಳುವನಾಡದ ರಾಮೇಶ್ವರ ಗಡಿ ಹಿಡಿದ ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿ ಹಿಡಿದ ಅಂಕೋಲ ಗಡಿ ಮುಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ಈ ತುಳುವಪ್ಪೆನ ಉಡಲದ ಉಳ ಇಪ್ಪುನಂಚಿತ್ತಿನ ಮಾತ ತುಳುವ ಮುತ್ತುಳು ಈ ಮತ್ತರಮಡ ಕುಲ್ದಿನಕಲು ಅಂಚೆನೆ ಮಾಧ್ಯಮದ ಮುಖೇನ ತೂಪುನಕುಲು ಮಾತ ತುಳುವ ಮುತ್ತುಳ್ನ ಉಡಲ ಜಿಡ್ಡೆದ ಉಳೈ ಯಕ್ಷಗಾನ ಪಣಪುನಂಚಿತ್ತನ ಸ್ವಾತಿ ಪನಿಬರ್ಸದ ಬಿಂದು ಬೂರುಂಡ ಆ ಮುತ್ತಾದ ಮಾರ್ಪಾಟ ಆಪುಂಡು ಅವು ತುಳುವಪ್ಪೆನ ಪೊರ್ಲ ಕಿರೀಟಗೂ ಅವೊಂಜಿ ಮಾಣಿಕ್ಯದ ಪರೆಲಾದ ಮೆನ್ಕುಂಡು ಅಂಚಾದ ಒಂದೇನ ದಾಯಿಗೆ ಪಣಂ ತುಳ್ಳೆಕೆಂಡ ದೇವೇರದು ಇದು ಕಂಡ ಬಿತ್ತೊಡು ಪಣಪನ ನುಡಿಕಟ್ಟು ನಮ್ಮ ಹಿರಿಯಾಕಲು ಕೊಡ್ತಾನಂಚೆತ್ತನ ಪಾತೆರ ಒವೇ ನಮ್ಮ ಎಡ್ಡೆ ಕಜ್ಜ ಮಲ್ಪೊಡು ನಂಡ್ಲ ದೇವರಿಗೆ ಗುರು ಹಿರಿಯರಿಗೆ ನಮ್ಮ ತರೆ ತಗ್ಗಾವಡು ಅಂಚಾದು ತುಳುವ ನೆಲತ ಕಾರಣಿಕದ ದೈವ ದೇವರಿಗೆ ಅಂಚೆನ ಸೇರ್ದಿನಂಚೆತ್ತನ ಮಾತ ಮತ್ತರಮಿಡಿತ್ತು ವಾಲಗಾಯನಂಚೆತ್ತನ ಮಾತ ಸಾಧಕ ಬಿನ್ನೆರೆಗೆ ಅಂಚೆನ ಸೇರ್ದಿನಂಚೆತ್ತನ ಮಾತ ಜನಮಾನಿ ಬಂಧುಳೆಗೆ ಯಾನ ಮಲ್ಲ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದಿಲ್ಲ ಒಂಜಿ ಸಂಗತಿ ದಾದಂದ ಕೇಂಡ ಇನಿತ ದಿನ ಒವೇ ಒಂಜಿ ಕಜ್ಜ ಮಲ್ಪೆರೆ ಪನೇರೆ ಬಾರಿ ಸುಲಭ ಅವು ಮಲ್ಪೊಡು ಒಂದು ಮಲ್ಪೊಡು ನನೊಂಜಿ ಮಲ್ಪೊಡು ಬೊಕ್ಕೊಂಜಿ ಮಲ್ಪೊಡು ಒಂದು ಪನೇರೆ ಬಾರಿ ಸುಲಭ ಅಂಡ ಮಲ್ಪು ನಾವು ಬಾರಿ ಕಷ್ಟ ಎಂಚಂದ ಕೇಂಡ ಆಯಗ ಬಾರಿ ಬಂಗ ಇಪ್ಪುಂಡು ಮಲ್ಪುನಂದ ಬಾರಿ ಸುಲಭೆಜ್ಜು ಒರಿ ಬಾರಿ ಮಲ್ಲ ವಿಶ್ವದ ಪ್ರಖ್ಯಾತ ಜಾದೂಗಾರೆ ಅದ್ಭುತವಾದ ಜಾದು ಮಲ್ಪೆ ಅವು ಒಂಜಿ ಜಾದು ಮಲ್ಪೊಡು ನಂಡ 1000 ದಿನದ ತಪಸ್ಸು ಮಲ್ಪೆ ತಪಸ್ಸು ಬಂಡ ಅವಿನ ದಿನ ದಿನ ಅನ್ವೇಷಣೆ ಮಲ್ತದೆ ಆ ಜಾದು ನಾಡು ಪತ್ತದು ಆ ಜಾದು ನಂಜಿ ಪ್ರದರ್ಶನ ಮಲ್ಪೆ ಪ್ರದರ್ಶನ ಮಲ್ತದು ಆಯೆ ಜಗತ್ತಡ ಮೆನುಕು ಆಯನ ಪ್ರದರ್ಶನಗು ಆಂಡ ಬಾಕಿದ ಆ ರಂಗೋಡು ಪುಟ್ಟಿನಂಚಿತ್ತನ ಜಾದು ವಿಭಾಗೋಡು ಪುಟ್ಟಿನಂಚಿತ್ತನ ಮಾತೆರ್ಲ ಒಂದೇನೋ ಒಪ್ಪೇರು ಎಂಚಿನ ಅದ್ಭುತ ಜಾದುಗಾರ ಜಗದೀಶ್ ಅಧಿಕಾರಿ ಬಣಪನಂಚಿತ್ತನ ಜಾದುಗಾರ ಎಂಚಿನ ಅದ್ಭುತ ಅಂದ ಬಣ್ಪೇರು ಅಂಡ ಐಟು ಒರಿ ಪಣ್ಪೆ ದಾದಾಗೆ ನಾವು ಮಲ್ಲ ವಿಷಯನ ಆರು ಮಲ್ತು ತೊಚ್ಪೇನ ಮಾಧ್ಯಮದ ಬತ್ತಿ ಬೆಟ್ಟಿಗೆ ಅವನ್ ಯಾನು ಮಲ್ಪೆ ತನ್ ಅಪ್ಪಗನೆ ಮಲ್ತು ತೊಚ್ಪವೆ ಹಕ್ಲೆಗಳ ಆಶ್ಚರ್ಯ ಆಪುಂಡು ಮಾರೆ ಎಲ್ಲ ಕತೆ ನಂದತ್ತ ಕೋಡೆ ಆ ಜಾದುಗಾರೆ ಮಲ್ತೇನಂಚೆತ್ತನ ಜಾದುನು ಇನ್ನು ಬೇರೆ ಮಲ್ತು ತೊಚ್ಪೇರ ಬಣ್ಣ ಆರಿಗೆ ಆತು ಮಲ್ಲದಾದ ವಿಶ್ವ ದಾಖಲೆದಾದ ಅಂಚಿತ್ತಿನ ದಾಲ ಹತ್ತು ಬಣ್ಪೇರು ಅಪ್ಪಗ ಒಂಜಿ ದಿನ ಪುಗರ್ತೆ ಬಡೇನಂಚೆತ್ತನ ಜಾದುಗಾರಡ ಪನ್ಪೆರಿಗೆ ಎಂಕಲ್ನ ಉರುಡುಲ ಅಂಚಿತ್ತಿನ ಜಾದು ಮಲ್ಪನ ಅರುಳೇರು ಸರಿ ಒಂಜಿ ದಿನ ಎಂಕಲ್ ಎಂಚಿತ್ತಿನ ಕಾರ್ಯಕ್ರಮ ಉಂಡು ಕುಡ್ಲದ ಪುರಭವನಗ ಕಾರ್ಯಕ್ರಮಗ ಬಲೆ ಎಂತ ಲೆತ್ತೆರೆಗೆ ಲೆತ್ತದನಗ ಆರ್ಲ ಬತ್ತೇರಿ ಮೇರ್ಲ ಬತ್ತೇರು ಮೇರೆ ಆತನೇಟ ತರಬೇದಾದ ಬತ್ತೇನಂಚೆತ್ತನ ಮಾದು ಜಾದುಲೇನು ಮೇರ್ಲ ತಯಾರಾತೀರು ಆರು ಬತ್ತದು ಪಂಡೇರಿಗೆ ಆರು ಬತ್ತ ಅಪ್ಪಗ ನಂಜಿ ಪೊಸ ಜಾದು ಮಲ್ತು ತೊಚ್ಪೇರು ಆರು ಪಂಡೇರಿಗೆ ಯಾನೊಂಜಿ ಪೊಸ ಜಾದು ಮಣ್ತೆತ್ತಿ ಈ ರೀತಿನೇಟ ಮಲ್ತಿನ ಜಾದು ಮಲ್ಪುನ ವಿಶೇಷತ್ತು ಈರೊಂಜಿ ಪೊಸತ್ತು ಜಾದು ಮಲ್ತು ತೊಚ್ಪಲೆ ಅಪ್ಪಗ ಈರನೊಂಜಿ ಬಿರ್ಸೆ ಜಾದುಗಾರೆ ಎಂದು ಪನೊಲಿ ಒಂದು ಬೊಕ್ಕೊರಿ ಮಲ್ತುನವೇನು ನಮ್ಮ ಮಲ್ಪೆರೆ ಬಾರಿ ಸುಲಭ ಅಂಡ ಪೊಸ ಪೊಸ ರೀತಿಡು ಆ ಸಾಧನೆ ಮಲ್ಪೆರೆ ಬಾರಿ ಬಂಗ ಅಂಚನೆ ಒಂಜಿ ವಿಭಾಗಕ್ಕೆ ಬೊಕ್ಕೊರೆ ನೂಕುದು ಬಾಡ್ರೆ ಬೊಕ್ಕೊರಿಗೆ ಇಂಚೆಂಚಂದು ಸಲಹೆ ಕೊರಿಯರೆ ಬಾರಿ ಸುಲಭ ಅಂಡ ಅವೇನು ಮಲ್ತು ತೊಚ್ಪವನ ಪಿರವುದ ಪರಿಶ್ರಮ ತಪಸ್ಸು ಆ ಮಲ್ತಿನಾಯಿಗೆ ಮಾತ್ರ ಗೊತ್ತು ಇನ್ನಿತ ದಿನ ಈ ವಿಶೇಷವಾದ ತುಳು ಅಕಾಡೆಮಿನ ಕರಿನ 25 ವರ್ಷದಿಂಚ ನಮ್ಮ ಒರಂಬ ಜನ ಅಧ್ಯಕ್ಷರನಕಲು ಬಾರಿ ಅದ್ಭುತವಾದ ಕಟ್ಟದೇರು ವಿವೇಕ ನೈಕ್ಲೆಡ್ದು ಶುರುವಾದ ಮುರಣದ AC ಭಂಡಾರಿ ವರೆ ಮಟ್ಟ ಪ್ರತಿ ಒರಿಲ ಅದ್ಭುತವಾದ ಈ ಅಕಾಡೆಮಿನ ಕಟ್ಟದೇರು ಇನ್ನಿತ ದಿನ ಅಕುಲು ಬಾರಿ ಪೊರ್ಲುಡು ಕಟ್ಟದು ಕೊರ್ನ ಆ ಕೊಟ್ಟಿಯದ ಉಳೈ ಎಂಕುಲಿನಿ ಮೆರೆಪನೆ ಯಾಕೆಂಡ ಅಕುಲು ಪುರ ತಯಾರು ಮಲ್ತು ಕೊರ್ತಿನಿಟ್ಟಿ ಪೊರ್ಲುದ ರಂಗವೇದಿಕೆ ಪೊರ್ಲುದ ವ್ಯವಸ್ಥೆಲು ಒಂದು ಪೂರ ಉಂಡು ಅಂಚಾದ ಯಾನ ಅಕ್ಲೆಗೆ ಮಲ್ಲ ಹೃದಯಾಂತರಾಳದ ಕೃತಜ್ಞತೆದ ಸೋಲ್ಮೇಲನ ಸಂದಾಯಿತ ಮಣ್ತೊಂದುಳ್ಳೆ ಈ ವೇದಿಕೆ ಮಲ್ಪೊಡ್ಡ ನೂದು ಆಲೋಚನೆ ಮಲ್ತದು ನೇರ್ ದುಂಬುದ ಅಧ್ಯಕ್ಷರನಕಲು ತಯಾರು ಮಲ್ತು ಕೊಡ್ತೇರು ಐಟಲ ಎಂಕಲ್ನ
ಗೌರವಾನ್ವಿತ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯನ ಕಾಲುಡು ವಿವೇಕರೇಖಲನ ಕಾಲುಡ್ದೆ ಮಲಮಲ್ಲ ಸಾಧನೆಲ್ಲ ಆತಂಡು ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯನ ಕಾಲುಡು ಐಡ್ದಲ ಸೀತಾರಾಮ್ ಕುಲಾಲ್ರನ ಕಾಲುಡು ಐವಸೆನ್ಸ್ ಭೂಮಿ ಬತ್ತಂಡ ನಂಗೆ ಐದು ಒಕ್ಕ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯನ ಕಾಲುಡು ನಮ್ಮ ಗೌರವಾನ್ವಿತ ಮುಖ್ಯಮಂತ್ರಿಲ ಆದಿತ್ಯನಾರ್ ಏರು ಯಡಿಯೂರಪ್ಪರ್ನ ಪಣವು ನೆಕ್ಕ ಬತ್ತೀನಿ ಮಲ್ಲ ಬತ್ತದೆ ಅವು ಪಣವು ಬತ್ತಂಡು ತೃತೀಯ ಐಚ್ಛಿಕ ಭಾಷೆ ಅಂಡ ಆಂಡ ಎಂಗ್ಲ ಗೌರವಾನ್ವಿತ MLA ಆದಿಪ್ಪುನಂಚಿತ್ತನ ಅಪಗದ ಅಧ್ಯಕ್ಷರು ಎಂಕಲ್ನ ಉಮಾನತ ಕೊಟ್ಟೆ ಅಂಡ್ರು ಈ ಒಂಜಿ ಅದ್ಭುತವಾಯಿ ನಂಚಿತ್ತನ ಕಟ್ಟಡಗೆ ಅದ್ಭುತ ರೂಪುರೇಷೆ ಬಾಡಿರ ಆಯ್ತಾ ಮೂಲ ಕಟ್ಟಡದ ರೂಪುರೇಷೆನೆ ಬೇತೆ ಎತ್ತಂಡು ಜಗದೀಶಣ್ಣ ಬೇತೆನಿತ್ತಂಡು ಮೇರ್ನ ಅಂಚಾಯರ ಬಲ್ಲಿ ತುಳುನಾಡದ ಪರಿಕಲ್ಪನೆ ಇಂಚೆಪ್ಪುಡ ಬಣದ ಅದ್ಭುತವಾಯಿ ನಂಚಿತ್ತನ ಪರಿಕಲ್ಪನೆ ಅವಳು ತುಯ್ಯರು ಒಂಜಿ ಸ್ಕೆಚ್ ಭಾರಿ ಅದ್ಭುತ ಪರಿಕಲ್ಪನೆ ಮಲ್ತದೆ ಅದ್ರ ಮಲ್ಲ ಕನದಿ ಇದು ನಮ್ಮ ಉಮಾನಾಥ ಕೋಟೆ ಅಂಡ ಕಟ್ಟಿಯರು ಅಂಡ ಎಂಕಲ್ನ ತುಳುವೆರೆಗೆ ಒಂಜಿ ಗ್ರಹಚಾರ ಅಂದು ಬನೋಡು ಆ ಕಾಲಡು ಆರು 2 ವರ್ಷಡೆ ಜಪ್ಪು ನಂಚಿತ್ತನ ಅನಿವಾರ್ಯ ಪರಿಸ್ಥಿತಿ ಬತ್ತನು ಆರ್ಮೇನೆ 3 ವರ್ಷ ಇಪ್ಪುವೆರು ಇನ್ನೆಂಕ್ಲಿಗೆ ಮಂಡೆ ವೆಚ್ಚ ದೆಪ್ಪೆರ್ನಜ್ಜಿ ಈ ಪೂರ್ಣ ಸೌದ ಅಪ್ಪಗ ಆಪುಂಡು ಪೂರ್ಣ ಸೌದ ಆರನ ಕಾಲಡು ಆಪುಂಡು ಇನ್ನೇ ಆನೆ ಅರೆಡ್ದು ಉಂತಿನೆಡ್ದು ಬೊಕ್ಕೋ ಈ ಅಕಾಡೆಮಿ ಒಕ್ಕೇಲಾಂಡು ಜಾನಕಿ ಬ್ರಹ್ಮಾವರನ ಕಾಲಡು ಅಂಡ ಆ ಕಟ್ಟಡ ಅಡೇಗೆ ಉಂತುದುಂಡು ಪಂಡನೆಂಕ್ಲೆ ಭಾರಿ ದುಃಖ ಆಪುಂಡು ಇನ್ನಿತ ದಿನ ಬೆತೆ ಬೇತೆ ಜಾತಿ ಕುಟೋಲುಪ್ಪ ಬೆತೆ ಬೇತೆ ಸಂಘಟನೆಲುಪ್ಪ ಎಂಚಿನ ಇಪ್ಪಡೆ ಒಂಜಿ ಕಾಂಡೆ ಕಿದೆರ್ದು ಪಿದಾಡ್ ನಂಚಿತ್ತನ ಕಂಜಿ ಪೊರ್ತು ಕಂತನಗ ಬತ್ತ ಕಿದೆ ಬೊಗ್ಗುಂಡು ಐಕೆ ಕಿದೆತ ಗುರ್ತೆಪ್ಪುಂಡು ಕಾಂಡೆ ಗೂಡು ಬುಡ್ ನಂಚಿತ್ತನ ಕೋರಿ ಪೊರ್ತು ಕಂತನ ಬತ್ತ ಗೂಡು ಸೇರುಂಡು ಅತ್ತಂಡ ಅವು ಗಂತವ್ಯ ಸ್ಥಾನಗ ಬತ್ತ ಎತ್ತುಂಡು ಒಂಜಿ ಪಿಲಿ ಪಾಂಜರಡು ಪಿದಂಡ ಕೂಡ ಪಾಂಜರಗು ಸೇರುಂಡು ಆಂಡ ನಮ್ಮ ಇಡೀ ಜಗತ್ತಿಡು 2.5 ಕೋಟಿ ಜನಸಂಖ್ಯೆ ನಮ ಇತ್ತಡಲ್ಲ ಇಡೀ 2.5 ಕೋಟಿ ಜನಸಂಖ್ಯೆಗೆ ತುಳು ಅಕಾಡೆಮಿ ಪಣಪನಂಚಿತ್ತಿನ ತುಳುವಪ್ಪೆನ ಕುಟುಂಬದಿಲ್ಲ ಒಂದು ಒಂಜೆ ಇತ್ತಂಡ್ಲ ನಮ್ಮ ಏತ್ ತುಳು ಅಕಾಡೆಮಿದಂಚಿ ಒಂಜಿ ಚೂರು ತಿರುಗುತ್ತ ತುಳು ಅಕಾಡೆಮಿಗೆ ನಮ್ಮ ಏತ್ ಬೆಗರ ಬಿಂದು ಪಾಡ್ದ ಈ ಕಟ್ಟಡನ ಪೂರ್ತಿ ಮಲ್ಪೆರೆ ಅತ್ತಂಡ ತುಳು ಭಾಷೆನ ಬಿಡಿ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪುನಲ್ಪ ಅವಿನೇನ್ಮನೆ ಪರಿಚಯದಗೂ ಸೇರವುನಲ್ಪ ತುಳು ಲಿಪಿತ ಬಗ್ಗೆ ಕ್ರಾಂತಿ ಮಲ್ಪುನಲ್ಪ ನಮ್ಮ ಬೆತೆ ಬೇತೆ ನೆಕ್ಕ ರಾಜಕೀಯ ಅಜ್ಜಿ ನೆಕ್ಕ ಜಾತಿ ಭೇದಜ್ಜಿ ಮುಲ್ತ ಬ್ಯಾರಿ ಸಮುದಾಯ ಅಕುಲು ತುಳುವೆರು ಮುಲ್ತ ಕ್ರಿಶ್ಚಿಯನ್ ಸಮುದಾಯ ತುಳುವನೆಲತ ಅಕುಲ್ಲ ತುಳು ಭಾಷಿಗೆರು ಮುಲ್ತ ಜೈನ ಸಮುದಾಯ ಅಕುಲ ತುಳು ಭಾಷಿಗೆರು ಮುಲಿತ್ತಿನ ಮಾತಿರ್ಲ ಮೂಲು ಜಾತಿ ಭೇದಜ್ಜಿ ಮೂಲು ರಾಜಕೀಯ ಭೇದಜ್ಜಿ ಅಂಚಿತ್ತಿನ ತುಳುವಪ್ಪೆಗೆ ಅಸಂಖ್ಯ ಒಂಜಿ ಜೋಕುಲಿತ್ತದ್ಲ ಇನೇ ಅಪ್ಪೆಗೆ ಸರಿಯಾಗಿ ನಂಚಿತ್ತನ ಸ್ಥಾನ ಕೊರ್ರೆ ಬಾರಿ ಬಂಗ ಕೆಲವೊಂಜಿ ಸಂಗತಿಂಡು ತುಳ್ಟು ಪಾತೆರಂಡು ಒಂಜಿ ಅಪ್ಪೆಗೆ ಮಸ್ತ್ ಜೋಕುಲಿತ್ತಂಡ ಅಪ್ಪೆಗೆ ಕುಂಟೆರೆ ತುತ್ತೆರೆ ಕುಂಟುಗು ತತ್ವಾರಗೆ ದಾಯಗಂಡ ಆಯೆ ಕಂತು ಕೊರ್ಪಿಂದ ನಿಂಬೆ ಕಂತು ಕೊರ್ಪಿಂದ ಆಯೆನ್ನು ಅಂತ ಅಪ್ಪೆಗೂ ತುತ್ತೆರೆ ಕುಂಟಿಜ್ಜಿ ಅಪ್ಪೆಗೆ ತುತ್ತೆರೆ ಕುಂಟರಾಕೆಜ್ಜಿ ಬಂಡ್ಪನ ಪರಿಸ್ಥಿತಿ ನಮ್ಮಲ್ಲ ಅಂಚ ಆಯರೆ ಬಲ್ಲಿ ಭಾರಿ ಪ್ರಯತ್ನ ಬರ್ತದಿನಿ ತುಳು ಭಾಷೆ ಒರಿಯರೆ ಯಕ್ಷಗಾನ ಕಲಾವಿದರು ನಾಟಕ ಕಲಾವಿದರು ಭಯಂಕರ ಭಂಗ ಬೈದೇರು ದುಂಬದ ಕಾಲುಡು ನಮ್ಮ ಕರ್ನಾಟಕ ಮೇಳ ಯಕ್ಷಗಾನದ ಅದೇ ಆ ಸಂದರ್ಭಡು ಇನಿಕ್ಲ ಹಿರಿಯ ಕಲಾವಿದರುಳ್ಳ ಮೆನಕಾಯಿರ ತುಳು ಭಾಷೆನ ಅಡೇಗೆ ಉಂತುಂಡು ದಾಯ ಉಂತುಂಡು ನಮ್ಮ ತುಳುವೇರೇ ಐಕ್ ಸಹಕಾರ ಕೊರ್ತು ಜನ ದಾನ್ನ ಪಣಪನ ಒಂಜಿ ಬೇಜರ್ ಒಂಜಿ ವೇಳೆ ಆನಿ ಆ ಟೆಂಟ್ ದಾಟೋಡು ಮೆನಕನಂಚಿತ್ತನ ಆ ಕಾಡ ಮಲ್ಲಿಗೆ ಇನಿ ಆ ತುಳುವಪ್ಪೆನ ಮುಡಿಯೇರ್ದುಂಡ ಆ ಮಲ್ಲಿಗೆದ ಪರಿಮಳ ಗಮಸುದುಂಡ ಇತ್ತವರೆ ಮುಟ್ಟೋಗುಲ ಭಾರಿ ಪೊರ್ಲಾತು ಇನಿ ತುಳುವ ನೆಲ ತುಳೈಪ್ಪುನಂಚಿತ್ತಿನ ಕಟಿಲ್ದಪ್ಪೆ ತುಳುವಪ್ಪೆ ಕೊಲ್ಲೂರ್ದಪ್ಪೆ ತುಳುವಪ್ಪೆ ಬಪ್ಪನಾಡ್ದಪ್ಪೆ ತುಳುವಪ್ಪೆ ಸುಂಕರದಟ್ಟೆದಪ್ಪೆ ತುಳುವಪ್ಪೆ ಅಂಡ ಅವಳು ಮಾತ ಮೇಳೊಳೆಡು ಮೇಳೈಸವನು ನಮ್ಮ ಬೇತೆ ಭಾಷೆ ತುಪ್ಪ ಕನ್ನಡ ಭಾಷೆ ತುಪ್ಪ ಬೋಡು ಅಂಡ ತುಳುವಪ್ಪೆ ಓಲು ನೆಗಪ್ಪುನು ಓಲಾರಿ ದೆರ್ತ ಬತ್ತುನು ಅಂಚಾದು ಇನಿ ತುಳು ಅಕಾಡೆಮಿಡ್ ಈ ತುಳು ಭಾಷೆದ ಯಕ್ಷಗಾನನು ತಾಳಮದ್ದಳೆನು ನಿರಂತರ ಗೊಬ್ಬಾಯಿ ನಡೆದ ಅವರ ಕಿನ್ನಿ ಕಿನ್ನಿ ಜೋಕುಲು ಅಸಂಖ್ಯ ಜೋಕುಲ್ನ ಮೇಳದ ಜೋಕುಲು ಅದ್ಭುತವಾದ ತುಳುಟ ಅರ್ಥ ಬನ್ಪೇರು ತುಳುಟು ಪದ ಬಣ್ಪೇರು ಯಾನಿತ್ತ ಮದಪೆರಿಜ್ಜಿ ಸದಾಶಿವಣ್ಣನು ಅಂಚನೆ ಎಂಕಲ್ನ ದಯಾನಂದ ಕೋಡಿಕಲ್ಲು ಎಂಕ್ಲೆಗೆ ಮೂಲು ಅಕಾಡೆಮಿಡ್ ಸುರು ತಾಳಮದ್ದಳ ಸುರು ಮಲ್ಪನಗ ಸದಾಶಿವನ್ನೇ ದಯಾನಂದ ಕೋಡಿಕಲ್ಲು ಮುಕುಲಪುರ ಬತ್ತು ಉಚಿತವಾದ ಮೂಲು ತಾಳಮದ್ದಳ ಯಕ್ಷಗಾನಡು ಮಸ್ತ್ ಸಹಕಾರ ಕೊಡ್ತೇನೆ ಅಪ್ಪ ಪನವಿಜ್ಜಿ ಸುರುತ ಎಂಗ್ಲು ಬತ್ತಿನ ಬಗ ಈ ಪಣವಿಜ್ಜಂದೆ ಈತ ಕಾರ್ಯಕ್ರಮ ಅಲ್ಪರೆ ನಮ್ಮ ತುಳು ಯಕ್ಷಗಾನ ನಾಟಕ ಹರಿಕತೆ ಸಂಗೀತದ ಮಾತ ಕಲಾವಿದರನ್ನ ಪ್ರೋತ್ಸಾಹನೆ ಕಾರಣ ತುಳು ನೆಲತ ಸಂಘಟಕರ ಕಾರಣ ಐಕ್ಯಬೋಡದಿನಿ ಅದ್ಭುತವಾಗಿ ನಂಚೆತ್ತಿನ ಈ 7 ದಿನದ ಸೋನಡೊಂದು ಯಕ್ಷಮಿನದನ ಪನ್ಪನ ಕಾರ್ಯಕ್ರಮ ಸಂಘಟನೆ ಮಲ್ತೆ ನಂಚೆತ್ತಿನ ಶ್ರೀ ದುರ್ಗಾ ಸೇವಾ ಸಮಿತಿದ
ಮಾತ ಸದಸ್ಯರಿಗೆ ಸದಾಶಿವಾಳ್ವೇರು ಸಹಿತವಾದ ಮಾತೆರೆಗಳ ಮಲ್ಲ ಸೊಲ್ಮೇಲನ ಸಂದೈತ ಮಾಡ್ತಂದುಳ್ಳೆ ಅಂಚನೆ ಎಂಕಲ್ನ ಅಣ್ಣೆ ಎದುರುಡು ಯಶವಣ್ಣೆ ಆರು ಇಡೀ ದುರ್ಗಾ ಸೇವಾ ಸಮಿತಿಗೆ ಎದುರುಡು ತಿಕ್ಕುಜೇರು ಪಿರವುಡು ತಪ್ಪುಜೇರು ಭಾರಿ ಬೆರಿಮುಲ್ಲಾದು ನೆತ ಮಾತ ದಾಖಲೆಯ ಅದ್ಭುತವಾದ ಆ ಕಲಾವಿದರನ್ನ ಪಟ್ಟಿ ಮಲ್ಪನೆ ತೊಟ್ಟಿಗೆ ಮೂಲ ಯಾವಡನ ಚಿತ್ತನ ವ್ಯವಸ್ಥೆದ ಬಗ್ಗೆ ನಮ್ಮ ಸದಾಶಿವಾಳ್ವರನೊಟ್ಟಿಗೆ ಅವರ ಮೆಗ್ಗನೊಟ್ಟಿಗೆ ಕೂಟದೊಟ್ಟಿಗೆ ಪರಿಪೂರ್ಣವಾದ ಯಶು ಪಕ್ಕಳಿರು ಬೆಂಬಲ ಕೊಡ್ತೀರಿ ಅನ್ನ ಅರೆಗಲ ಮಲ್ಲ ಸೊಲ್ಮೇಲನ ಸಂದೈತ ಮಲ್ತೊಂದುಳ್ಳೆ ಅಕಾಡೆಮಿದ ಪೂರ ಗೌರವಾನ್ವಿತ ಸದಸ್ಯರೆಲ್ಲ ಸಹಕಾರ ಕೊಡ್ತೀರಿ. ಜಗದೀಶ್ ಅಣ್ಣ ವೇದಿಕೆ ಇಡ್ತೇನೆ ಚಿತ್ತನ ಮಾತಿರಲ್ಲ ಎಂಕಲ್ನ ಕಿರಣನ್ನೇ ಅದಪ್ಪು ಎಂಗಲ್ನ ಅಣ್ಣೆ ಬಿ ಸಿ ರೋಡದ ಸಂಜೀವಣ್ಣೆ ಎಂಗಲ್ನ ಪ್ರತೀಕ್ ಅಣ್ಣೆ ಬೊಕ ಎಂಗಲ್ನ ಇಂಟಕ್ದಾರು ಅಣ್ಣೇರು ಬೊಕ ಎಂಗಲ್ನ ಶೇಷಪ್ಪಣ್ಣೆ ಅಂಜನೆ ಗಿರೀಶ್ ಆಳ್ವ ಮೋರ್ಲ ಪಾರ್ಥಸಾರಥಿ ಅಂಜನೆ ಎಂಗಲ ಪ್ರೀತಿದ ಅಂದೆ ವೇದಿಕೆ ಇಡ್ತೇನೆ ಚಿತ್ತನ ಮಾತ ನಿಕಳೆಯಾನ ಭಿನ್ನಪ ಮಲ್ಪನೀತೆ ನಿಕುಲು ಒಂಜಿ ದಿನಕ್ಕೊಂಜಿ ಬೆಂದರನಂಡ ನಮ್ಮ ವರ್ಷಗೊರ ಕುಟುಂಬದವರು ಮುಡಿಪು ಕಟ್ಟುವ ದೈವಗೊಂಜಿ ಅಗೆಲ್ ತಂಬಿಲ ಕೊರ್ಪ ಕೈಕಾನಿಕ ಕೊರ್ಪ ಒಂಜಿ ಸಂಕಲ್ಪ ಮಲ್ಪುಗ ನಮ ಯಾನನ ಒಂಜಿ ವರ್ಷೋಡು ಎಂಕುಲು 18 ಜನದ ಕೂಟ ಎಂಕುಲು ಜತ್ತು ಪೋಪ ಅಂಡ ಎನನು ಸೇರ್ದು ಬನಪನೆ ವರ್ಷಗೊಂಜಿ ಸರ್ತಿ ಅನ್ಲ ತುಳು ಅಕಾಡೆಮಿಗೆ ತುಳು ಭಾಷೆಗೆ ನಮ್ಮ ದಾದ ಕೊರ್ತ ಪಣಪನ ತೂಕ ನಮ್ಮ ದಾದ ಕೊರ್ತ ತುಳು ಅಕಾಡೆಮಿಗೆ ನಮ್ಮ ದಾದ ಕೊರ್ತ ಪಣಪನ ಒಂಜಿ ಯೋಚನೆ ಮಲ್ಪುಗ ಕಿಂಚಿತ್ ನಮ್ಮ ಬೆಂದಿನತ್ತ ಒಂಜಿ ಪಡಿ ಒಂದು ಅನ್ಕಲ್ನ ಕುಟುಂಬದಿಲ್ಲ ಬಣ್ಣದ ಸಂದಾಯಿತ ಮಲ್ಪನ ಕೆಲಸ ಮಲ್ಪುಗ ನಿಕುಲು ಒಂಜಿ ಕಾರ್ಯಕ್ರಮ ಅಲ್ಲ ನಿಖಲ್ನ ಊರ್ದಕ್ಕಲು ಬತ್ತದ ಮೂಲ ಒಂಜಿ ಕಾರ್ಯಕ್ರಮ ಮಲ್ಪವನಂಚಿತ್ತನ ಮನಸ್ಸು ಮಲ್ಪಲೆ ಒಂಜಿ ಕಾರ್ಯಕ್ರಮ ಮೂಲ ಮಲ್ಪನಂಚಿತ್ತನ ಮನಸ್ಸು ಮಲ್ಪಲೆ ಇನಿ ಒಂಜಿ ಹೊಸ ಜವಣೇರು ಅಕುಲು ರಾತ್ರಿ ಪಗಲಿಂದ ಎನ್ನೆಂದೆ ಜಗದೀಶಣ್ಣ ಇನಿ 10,000 ಜನ ತುಳು ವಿದ್ಯಾರ್ಥಿಲ ಆತಿರಂದಂಡ ಅಲ್ಲಿ ಇಂಚಿತ್ತಿನ ಜವಣೇರು ಕಾರಣ ಇಂಚಿತ್ತಿನ ಜವಣೇರು ಜೈತುಳ್ನಾಡು ಸಂಘಟನೆದ ತುಳುವೇರು ಕುಡ್ಲ ಸಂಘಟನೆದ ಯುವ ಕುಡ್ಲ ಸಂಘಟನೆದ ಈ ಜವಣೇರು ಕಾರಣ 1,000 ಜನ ಶಿಕ್ಷಕರು ತಯಾರದ ರಾತ್ರಿ ಬಗೆಯಲ್ಲಿ ಬೆಣ್ಪೇರ 5 ಪೈಸೆ ಅಕಲಿಗೆ ಅಕಾಡೆಮಿ ಕೊರ್ಪುಜಿ ಅಕಾಡೆಮಿ ಕೊರ್ಪುನೆ ಸರ್ಟಿಫಿಕೇಟ್ ಮಾತ್ರ ಆ ಸರ್ಟಿಫಿಕೇಟ್ದ ಮೊಕೆಡು ದೇಶ ವಿದೇಶದಾದ್ಯಂತ ಆನ್ಲೈನ್ ಬೊಕ್ಕ ಆಫ್ಲೈನ್ ಇಂಚಿತ್ತಿನ ತುಳುತ ಕ್ರಾಂತಿ ಆತಂಡು ದೇವಸ್ಥಾನ ತುಳು ಬೋರ್ಡ್ ಆತಂಡು ಬೀದಿಲೆಡು ನಮಕ್ ತುಳು ಬರವುಳು ಬೈದುಂಡು ಕಾರ್ಪೊರೇಟರ್ ನಕಲಿಗೆ MLA ನಕಲಿಗೆ MP ನಕಲಿಗೆ ಅಕಲಿನ ಟೇಬಲ್ಡ್ ತುಳು ಲಿಪಿದ ಬರವು ಕೊಣದು ಎತ್ತದೇರು ನಮ್ಮ ಜವಣೇರು ಏನ ಪಣಪುನ ಇಂಚಿತ್ತಿನ ಕೆಲಸ ಜವನೇರು ನಿಸ್ಪೃಹರಾದ ಮಲ್ತೊಂದುಳ್ಳೇರು ಮಾಧ್ಯಮಗಳು ಬೆನ್ನೆಬೆನ್ನೊಂದುಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದೊಟ್ಟಿಗೆ ಮಾಧ್ಯಮಗಳು ನಮ್ಮ ಟಿವಿನ ಯಾನ ಉಗರವೆ ಲಾಕ್ಡೌನ್ ಸಂದರ್ಭಡು ಭಾರಿ ಜನ ದೂರಿಯರು ಕತ್ತಲ್ ಸರಿಡು ಆ ಸಂದರ್ಭ ಇಲ್ಲದ ಲಾಕ್ ಬಾರ್ದು ಇಲ್ಲದ ಉಳೈತಾರಂದು ನಮ್ಮ ಟಿವಿಡು ಲಾಕ್ಡೌನ್ ಆರಂಭ ಆಯಿ ನಡೆದು ಲಾಕ್ಡೌನ್ ಮುಕ್ತಾಯ ಆಯಿನವರೆ ಮುಟ್ಟೋ ನಿರಂತರವಾದ ದೈವದ ಕಲ ಕಾರ್ಯಕ್ರಮ ನಡಪವನ ಮುಖೇನ ಜನಕುಲೆಗೆ ಗೇನದ ಬಡವನು ಜಿಂಜಾವನ ಅಕೇರಿಗೆ ಸಾಮಾಜಿಕವಾದ ಕೊರೋನಾದ ಬಗೆಟ್ ಜಾಗೃತಿ ಮೂಡಿಸವನಂಚತನ ಕಾರ್ಯಕ್ರಮ ಆತನ್ ಮಾಸ್ಕ್ ಬಾಡ್ಲೆ ಅಂಚನೆ ಸ್ಯಾನಿಟೈಸರ್ ಬಳಕೆ ಮಲ್ಪಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಸರ್ಕಾರದ ನಿಯಮಾವಳಿಯನ್ನು ಪಾಲನೆ ಮಲ್ಪಲೆ ವ್ಯಾಕ್ಸಿನೇಷನ್ ದೆತ್ತೊನ್ಲೆ ಎಂಕಲ ನಮ್ಮ ಟಿವಿದ ಶಿವಶರಣ್ ಶೆಟ್ರು ಆ ಇಡೀ ತಂಡ ಆ ಜವಣೇರು ಪೂರ ರಾತ್ರಿ ಬಗೆಯಲ್ಲಿ ಬೆಂತೇರೆ ಆ ಬಗೆಟ್ ನಮ್ಮ ಟಿವಿದ ಎಂಕ ಭಾರಿ ಹೆಮ್ಮೆ ಹಾಕೊಂಡಕಲ್ಡ ಪ್ರತಿ ದಿನದ ಕಾರ್ಯಕ್ರಮ ಸಾಧಾರಣ 40,000-50,000 ಜನ ವೀಕ್ಷಣೆ ಮಲ್ತೊಂದಿತ್ತಿನ 10 ಜನನ ಜಾಗೃತಿ ಮಲ್ತಡು ಉಡಲ್ಡು ಧೈರ್ಯ ಜಿಂಜಾವನ ಕಾರ್ಯಕ್ರಮ ಆದಿತ್ತಂಡು ಐಕ್ಯಬೋಡಾದ ಇಂಚಿತ್ತನ ಕಾರ್ಯಕ್ರಮ ಮಾತೆರೆಗಳ ಎಡ್ಡೆಪ್ಪನ ಕೊರಡು ಇನ್ನಿತ ದಿನ ನಂಗೆ ಮಾತೆರೆಗಳ ಆಶೀರ್ವಾದ ಕೊರಪನಂಚಿತ್ತನ ಸ್ಥಾನುಡಿಪ್ಪನ ಗೌರವಾನ್ವಿತ ಶೇರ ಲೋಕಯ್ಯರು ನಮ್ಮೆದುರು ವಾಲಗಾತಿರು ದಯಮಂತದೆ ಲೋಕಯ್ಯಣ್ಣನೇ ಪೊರ್ತುಡು ಪ್ರೀತಿಪೂರ್ವಕವಾದ ಎದುಕೊಂದರಿಗೆ ಸೊಲ್ಮೆ ಸಂತೈತ ಮಲ್ತೊಂಡು ನೆಂಪು ಮಲ್ತೊಂಡು ಇನ್ನಿತ ಕಾರ್ಯಕ್ರಮ ಬಾರಿ ಅದ್ಭುತವಾದ ಸಂಪನ್ನ ಆತಂಡು ಎಲ್ಲದ ದಿನ ಸಮೋರ ಪಾಪುಂಡು ಇನ್ನಿತ ನಮ್ಮ ವಾಲಿಮೋಕ್ಷ ಅವೇನ ಬಿರ್ದದ ಬೀರೆ ವಾಲಿ ಪಣ್ಪುನ ನೆಟ್ಟು ನಡತೊಂದುಂಡು ಒಂಜಿ ಸಂಗತಿಯಾನ ಪನುಡೆ ಹಾಪುಂಡುದಾದ ಕೆಂಡ ನೆತ್ತ ಪದಕುಲು ಪೂರ ಕನ್ನಡಡು ಓವುಂಡ ಅವೇನು ಪೂರ ರಾತ್ರದ ನಿದ್ರೆ ಬುರ್ದು ಸದಾಶಿವಾಳ್ವೇರು ತುಳುಕು ತರ್ಜಿಮೆ ಮಲ್ತದು ಅವೇನೇನು ತುಳುಟ್ಟೇ ಪದ ಬರೋಡು ಬಂಡದು ಬರೇಪುನಂಚಿತ್ತನ ಪೆರತನ ಮಲ್ತಿ ನೆಟ್ಟು ಎಂಕ್ಲಿಗೆ ಭಾರಿ ಖುಷಿ ಆಪುಂಡು ಐ ತೊಟ್ಟಿಗೆ ಧೀರಜ್ ರೈ ಸಂಪಾಜೆ ಎಂ ಪಣಪುನೆ ಎಂಕಲ್ನ ಆರ್ಲೊಂಜಿ ಗೊತ್ತಿನಾರು ತಾರ ಬರಿತ ಆರ್ಲ ತಿದ್ಯಾಮಲದ ಗೊತ್ತಿನಾರು ಆರ್ಲ ಅಂಚೆನೆ ಸದಾಶಿವನೊಟ್ಟಿಗೆ ಪ್ರತಿ ಸರ್ತಿ ಬರ್ತದೆ ಸಹಕಾರ ಮೂಲ ತಾಳ ಮದ್ದಲಿಗೆ ತೋ ಸರ್ತಿ ಪನವಿಜ್ಜಂದೆ ಬತ್ತಂಬೋತಾರೆ ಎಂಕಲ್ನ ಅಣ್ಣೇರು ಆರ್ನ ಜೋಕುಲು ಸಮೇತ ಎಂಕಲ್ನ ಆರ್ನ ಪುದರ್ಲ
ಹರೀಶ್ ನಾಗೇರ್ನ ಜೋಕುಲ್ ಸಮೇತ ಮೂಲ ಬತ್ತದ ಸೇಮಲ್ ಅಂದೊಂದು ದಾಯ ಬನೊಂದುಲ್ಲೆ ಇಂಚಿತ್ತಿನ ತುಳುವಪ್ಪೆ ನಮಿತ ಪ್ರೀತಿತ್ತಿನ ಕಲಾವಿದರಿಪ್ಪುನಾಗ ಎಂಕ್ಲೆಗ್ ಅಕಾಡೆಮಿದ ಅಧ್ಯಕ್ಷರಿಗೆ ಸದಸ್ಯರಿಗೆ ದಾದಪೋಡಿಗೆ ಕಲಾವಿದರನ ಆಶೀರ್ವಾದ ಏಪವರೆ ಮುಟ್ಟುಂಡ ಆತನೇಟ ಒಂದು ಅಕಾಡೆಮಿ ಚಾವಡಿ ಕಲಾವಿದರ್ನ ಒಂದು ತುಳುವೆರ್ನ ಒಂದು ತುಳುವಪ್ಪೆನ ಮಟ್ಟಿಯಲ್ಲಿ ನಿಖಿಲೆಗೆ ಮಾತೆರ್ರಿಗಳ ಬತ್ತದು ಈ ತುಳುವಪ್ಪೆನ ಜಗ್ಗೆಲ್ಡ್ ತುಳು ಭಾಷೆದ ಬಗೆಟ್ಟು ಎಂಚಿನ ಸೇವೆಲ ಮಲ್ಪೊಲಿ ಪಣಪನ ಪಾತ್ರೆದೊಟ್ಟಿಗೆ ಇನಿತ ಈ ಲೇಸದ ಗುರ್ಕರ್ಮೆದ ನುಡಿಕ್ ಬತ್ತಿನ ಬಿನ್ನೆರೆಗೂ ಕುಡೋರ ತೋಡೋಯ್ತು ಸೊಲ್ಮೆ ಸಂದೇತ ಮಂಟೊಂದು ಎನ್ನ ಪಾತ್ರೆಗೂ ಮುಗಿತಲ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೆಲು ಈ ಸಂದರ್ಭಡು ಕೆಲವೊಂಜಿ ಯಾನೊಂಜಿ ಸರಯೂ ಯಕ್ಷಕೂಟದ ಕ್ಲೆಲ್ಲ ನೆಂಪು ಮಲ್ಪೊಡಾಕಲ್ಲ ಸದಸ್ಯರು ಬೈದೇರು ಗೋಕಥಾ ಸಪ್ತಾಹ ಆದಿಪು ಪೋಯಿನ ಸರ್ತಿ ರಡ್ಡ್ ಯಕ್ಷಗಾನ ಸಪ್ತಾಹ ಈ ಸರ್ತಿ ರಡ್ಡ್ ಯಕ್ಷಗಾನ ಸಪ್ತಾಹ ಪೂರ ಮಲ್ತದೆ ಅಕ್ಲೆಲ್ಲ ನೆಂಪು ಮಲ್ತೊಂದು ಎನ್ನ ಪಾತ್ರೆಗೂ ಮುಗಿತಲ್ಲ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೆ ಗುರ್ಕಾರ್ಲೆನ ಮದಿಪುಕೆ ಎನ್ನಗ ಎಂಕ್ಲು ಸದಸ್ಯರ್ನ ಕುಲೆ ಪಲಕ್ಕೆ ಏನೊಂದು ಇತ್ತಡಲ್ಲ ಎಂಕ್ಲೆ ಬೊಕ್ಕಲ ಮೇಯ್ಕ್ ಒಕ್ಕೇರ್ನು ದಯಪಂಡ ಅಂದಾಯಿನ ಪಾತೆರ ಇನ್ನು ಪನ್ಪುನ ಒಂಚಿನ ಒಂಜಿ ಗಡ್ಸಿ ಎಂಚಿನೊಂಡ ಅಂದಾಯಿ ಪಾತೆರಿಗೂ ಸಂದಾಯ ಎಜ್ಜಿ ಬಂಡ್ಲೆಕ ಪೊರ್ಲುದ ಇತ್ತಿನ ಪಾತೆರನು ತುಳುತ ಬುಲೆಚ್ಚಿಲ ಆವುಡು ಪನ್ಪುನ ಒಂಚಿನ ಆ ಉಮೇದಿ ಎಂಚಿನೊಂಡ ಊಡಲ್ದ ಉಮೇದ ಐನ್ ಪುರ ಪೊರ್ಲುಡು ಪಂಡುನ್ಯ ಅಂಚಿನ ಪಟ್ಟುನ್ಯ ಅಂಚಿನ ನಮ್ಮ ಗುರ್ಕಾರ್ಲೆಗೆ ಸೊಲ್ಮೆ ಸಂದಾಯ ಮಲ್ತೊಂದು ನನ್ನ ದುಂಬುಗು ಲೇಸಿದ ಬಿನ್ನೆರಿಗೆ ನೆಂಪುದ ಉಡುಗಿರ ಕೊರ್ಪುನ ಅಂಚಿನ ನೆಂಪುದ ನೆನಪಿನ ಕಾಣಿಕೆ ಕೊರ್ಪುನ ಅಂಚಿನ ಸಂದರ್ಭ ಐನ್ ನಮ್ಮ ಪಾರ್ಥಸಾರಥಿ ಕಿನ್ಯ ನಮ್ಮ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಸದಸ್ಯರ್ಲ ಅಂದ್ ಯುವ ಉದ್ಯಮಿ ಆರು ಮಾತಾ ಬಿನ್ನೆರೆಗ್ಲ ನೆಂಪುದ ಉಡುಗಿರ ಕೊರಡು ಬಂದು ಬಿನ್ನಾಯ ಮಲ್ತೊಂದುಲ್ಲೆ ಶ್ರೀ KP ಜಗದೀಶ್ ಅಧಿಕಾರುಲು ಭಾರತೀಯ ಜನತಾ ಪಕ್ಷದ ಪ್ರಮುಖರು ಬೊಕ್ಕ ರಾಷ್ಟ್ರೀಯ ರೈಲ್ವೆ ಸಮಿತಿ ಸದಸ್ಯರು ಶ್ರೀಯುತ ಸಂಜೀವ್ ಶೆಟ್ಟಿ BC ರೋಡ್ ಅಂಚನೆ ಶ್ರೀಯುತ ಶೇಷಪ್ಪ B ಬಂಬಿಲ ಅಂಚನೆ ಶ್ರೀಯುತ ಪ್ರತೀಕ್ ಯು ಗುರ್ಕಾರ ತುಳುವೆರಿಕುಡ್ಲ ಶ್ರೀ ಗಿರೀಶ್ ಆಳ್ವ ಮೋರ್ಲಾ ಯುವ ಉದ್ಯಮಿ ಅಂಚನೆ ಪಾರ್ಥಸಾರಥಿ ಕಿನ್ಯ ಆರೈತೆ ನಮ್ಮ ಕೊರೊಂದಿ ಪುನರ್ ದುರ್ಗಾ ಸೇವಾ ಸಮಿತಿದ ಸದಸ್ಯರು ಅಂಚನೆ ಪುನೀತ್ ಶೆಟ್ಟಿ ಯೂತ್ ಇಂಟೆಕ್ ನೆತ್ತ ಗುರ್ಕಾರ್ರು ಮಾತಾ ಬಿನ್ನೆ ನಕ್ಲೆಗಳ ನೆಂಪುದ ಉಡುಗಿರ ಕುರುಡು ಯಕ್ಷಗಾನಗೂ ವೇದಿಕೆ ತಯಾರಾವೊಂದುಂಡು ಐಕ ದುಂಬತ್ತ ಸೊಲ್ಮೆ ಸಂದಾಯ ಮಲ್ಪಡು ಬಂದು ನಮ್ಮ ಅಕಾಡೆಮಿದ ಸದಸ್ಯರಾಯ ನಂಚಿನ ನಾಗೇಶ್ ಕುಲಾಲ್ ಮೇಲ್ಡ ಬಿನ್ನಾಯ ಮಲ್ತೊಂದುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಒಂಜಿ ಪುಣ್ಯಮನ್ನು ಬಾಮಕುಮಾರಗ ಪುಣ್ಯ ಪಡೊಂದು ಕಾರ್ಯಕ್ರಮದ ಕಡೆತ ಗಟ್ಟರುಲ್ಲ ಬಹುಶಃ ಇಂಥದಿಂದ ಆಜಿನದಿಂದ ಈ ಒಂಜಿ ಸೋನಡೊಂಜಿ ಯಕ್ಷ ಮಿನದನ ಈ ಒಂಜಿ ಲೇಸರು ಬೈದಂಚಿನ ಬಿನ್ನೆರ ಇಂಚಿನ KP ಜಗದೀಶ್ ಅಧಿಕಾರಿ ಕಿರಣ್ ರೈ ಬಜಾಲ್ ಅಂಚನೆ ಸಂಜಯ್ ಶೆಟ್ಟಿ ಬಿಸಿರೋಡು ಶೇಷಪ್ಪ B ಬಿಂಬಲ ಅಂಚನೆ ಪ್ರತೀಕ್ ಯು ಗಿರೀಶ್ ಆಳ್ವ ಮೆರ್ಲ ಅಂಚನೆ ಪಾರ್ಥಸಾರಥಿ ಮುಖಲೆ ಮಾತ್ರ ಒಂಜೇ ಪಾತ್ರೆಡು ಸೋಲಿತು ಸೊಲ್ಮೆ ಸಂದೊಂದು ಯಕ್ಷಗಾನಗೂ ನಾವು ಮಾತು ತುಂಬುಗಳ ತಯಾರಾಡು ಬಂದಿಗಳ ಮಾತೆಲ್ಲ ಕೈ ಮುಗಿದ್ಕೊಂಡು ಈ ಒಂದು ಇಲೇಸು ನಡಪನಿಗಳು ಮಾತೆಲ್ಲ ಬಿಟ್ಟು ಅವಕಾಶ ಕೋರಿಕೆಗೆ ಸೋಲಿತು ಸೊಲ್ಮೆ ಸಂದೊಂದಿಲ್ಲ ಅಂಚನೆ ಇಂಥ ದಿನ ನಡಪಣಂಚಿನ ಒಂಜಿ ಯಕ್ಷಗಾನ ತಾಳ ಮಧ್ಯಲೆ ಆಜನದಿಂತ ಈ ಒಂಜಿ ಯಕ್ಷಗಾನ ತಾಳ ಮದ್ದಲೆ ಬಿರ್ದಿದ ಬೀರೆ ವಾಲಿ ಬಹುಶಃ ನಂಗೆ ಮಾತೆಲ್ಲ ಬಾರಿ ಪೆರ್ಮೆ ಆದುಪ್ಪಡು ಕುಂಬ್ಳೆ ಪಾರ್ಥಿ ಸುಬ್ಬರು ಈ ಒಂಜಿ ಪ್ರಸಂಗವನ್ನು ಕನ್ನಡಡು ಬರೆದಿತ್ತೆರಡ ಅವನು ಸದಸ್ಯ ಅಲ್ವಾ ತಲಪಡೆ ಮೇರೆ ಅವನು ತುಳುಕು ತರ್ಜುಮೆ ಮಲ್ತದ ಇಂಥ ದಿನಟು ಬಾರಿ ಪೊರ್ಲದ ಒಂಜಿ ಯಕ್ಷಗಾನ ತಾಳಮದ್ದಲೆ ನಡಪ
ಶನಾಯರೆಂಡು ಇನಿತ ಈ ಕಾರ್ಯಕ್ರಮಡು ಭಾಗವತಿರಾದ ನಮ್ಮೊಟ್ಟಿಗೂ ಪುನಕಲು ದಯಾನಂದ ಕೋಡಿಕಲ್ ಅಂಚನೆ ಧೀರಜ್ ರೈ ಸಂಪಾಜೆ ಅಂಚನೆ ನಮ್ಮೊಟ್ಟಿಗೂ ಚೆಂಡಮದ್ದಳೆಡು ಉಪ್ಪುನಕಲು ಮುರಾರಿ ಕಡಂಬಳ್ಳಿ ತಾಯಿರು ಅಂಚನೆ ಕುಸುಮಾಕರ ಮುಡಿಪು ಅಂಚನೆ ಇಲ್ಯ ಪ್ರಾಯದ ನಮ್ಮ ಜವಣೆ ಕೀರ್ತನ್ ನಾಯ್ಗ ಮಾಡೂರು ಹಿಮ್ಮೇಳದ ಸಹಕಾರ ಕೊರ್ಪುನಾರು ಹರಿಶ್ಚಂದ್ರ ನಾಯ್ಗ ಮಾಡೂರು ಮುಮ್ಮೇಳುಡು ಪಾತ್ರವರ್ಗುಡು ಇನಿ ರಾಮನ ಪಾತ್ರ ಮಲ್ಪುನಾರು ಹಿರಿಯ ಯಕ್ಷಗಾನ ಅರ್ಥಧಾರಿ ಸಂಘಟಕ್ಕೆ ಆತ ಮಾತ್ರ ಕವಿ ನಮಕ್ ಮಾತ ಪರಿಚಯಿತನರೆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಬೇರೆ ಇನಿ ರಾಮನ ಪಾತ್ರನು ಮಲ್ಪೆರಳ್ಳೇರು ಅಂಚನೆ ಸುಗ್ರೀವನ ಪಾತ್ರುಡು ಇನಿ ನಮ್ಮೊಟ್ಟಿಗೂ ವೇದಿಕೆಡು ರಂಜಿಸಾಯರೆ ಉಳ್ಳೇರು ಶ್ರೀಯುತ ಪೆರ್ಮುದೆ ಜಯಪ್ರಕಾಶ್ ಶೆಟ್ರು ಅಂಚನೆ ವಾಲಿನ ಪಾತ್ರುಡು ಇನಿ ನಮ್ಮೊಟ್ಟಿಗೂ ಈ ಪಾತ್ರಗೂ ಜೀವ ಕಲೆದಿಂಜಾಯರೆ ಪುನಾರ್ ಅಕಾಡೆಮಿದ ಗುರುಕಾರ್ ದಯಾನಂದಜಿ ಕತ್ತಲ್ ಸಾರ್ ಅಂಚನೆ ತಾರೆನ ಪಾತ್ರುಡು ಪ್ರಸಾದ್ ಸವಣೂರು ಯುವ ಕಲಾವಿದರು ಕಾರ್ಯಕ್ರಮ ಆರಂಭ ಮಲ್ಪಡು ಪಂಡದು ಭಾಗವತಿರ ಕೇಳುವುದಿಲ್ಲ. Ram
ರಾಮ ರಾಮ ಸುಗ್ರೀವ ಕೋದಂಡ ರಾಮ ವೇದಂಡ ಭಯಹರ ಕೋದಂಡ ರಾಮ ಜಯ ರಘುವೀರ ಜಗದೇಕ ಶೂರ ಭಯದ ನಿವಾರ ಭಕ್ತ ಮಂದಾರ ದಶರಥ ಪುತ್ರ ಧರ್ಮಚರಿತ್ರ ವಸುಧಾ ಕಳತ್ರ ವಾರಿಜ ನೇತ್ರ ರಾಮ ರಾಮ ರಾಮ. ದಾನಪ್ಪ ಸ್ವಾಮಿ ಓ ಅಡ್ಡ ಊರ್ದೆ ಸುತ್ತು ಬತ್ತದೆ ಕುಡೋರ ಅಡ್ಡ ಊರ್ದೆ ಏತು ಸರ್ತಿ ಯಾನ ಅಡ್ಡ ಊರ್ನಲ್ಲ ಯಾರಂದು ಎನ್ನ ಮನಸ್ಸದ ಉಲಾ ಹಿಡಿದು ಪನ್ಪುಡು ಈ ಅಡ್ಡ ಬೂರೊಡ್ದಿಜ್ಜಿ ನಿನ್ನ ಮೋನೇನು ತೂನಗನೆ ಗೊತ್ತಾಪುಂಡು ಬಡವಗ ಭಾಗ್ಯನಿಧಿ ತಿಕ್ಕಿಲೆಕ್ಕ ಅಂದ್ ವಾರೀತಿದ ಅರ್ಸ ಆ ಮೋನೆಡು ತೋಜುಂಡ ಅವೆನು ಯಾನು ತೂಪೆ ಹನುಮಂತೆ ಪನ್ನಗ ದಾದನಾಂದಿ ಎನ್ನದಿತ್ತೆ ಅಂಡ ಹನುಮಂತೆ ಎಂಕ್ಲೆನೆ ಲೆತ್ತೊಂದು ಈ ಗುಡ್ಡೆನೆ ಮಿತರೊಂದು ಇದೇ ಕನತ್ತು ಬತ್ತೆ ನಡೆದು ಬುಕ್ಕ ಈ ಮಲ್ತನ ಒಂಜಿ ಎಂಕ್ ಮಲ್ತನ ಒಂಜಿ ಸೇವೆ ಉಂಡತ್ತ ಅವೇನು ತೂನಗನಿ ದಾಲ ಇಜ್ಜಿನಿ ನಟ ಇತ್ತಿನೆಡೆ ಬೋಡಿತನಾದು ಕೊರಿಯಾಯಿ ಸ್ವಾಮಿ ಓ ಏತಿತ್ತಿನ ದಾನೆ ಕೊರಿಯರ ಮನಸ್ಸು ಇಜ್ಜಂದ ನಾಯಡ ದಾಲ ಇಜ್ಜಂಡ ದಾನೆ ಕೊರಿಯರ ಮನಸ್ಸುಪ್ಪು ನಾಯಡ ಈರು ಎನನೇ ನಾಡೊಂದು ಬತ್ತರೆಗೆ ಎನ್ನ 60 ಹನುಮಂತೆ ಪಂಡೆ ಅಂಡ ಯಾನ ಈರ್ನಂಚಿನಕ್ಲೇನೇ ನಾಡೊಂದಿತ್ತೆ ಸ್ವಾಮಿ. ಓಹೋ ತೂಲೆ ರಡ್ಡಿ ಜನಲ ನಾಡುನ ಒಟ್ಟಿಗೆ ಆಂಡ ತೂಲೆ ಅಂದ ಕೆಲವು ಸರ್ತಿ ನಾಡುನವೇ ಆಪುಂಡು ದಾಲ ತಿಕ್ಕೆರೆಜ್ಜಿ ಅಣ್ಣಂದು ಅಂಚತ್ತು ಯಾಲ್ನ ನಾಡೊಂದಿ ಬತ್ತೀನಿ ಈಲ ನಾಡಿನಿ ಇತ್ತೆ ನಾಡು ನಕಲೆ ಒಟ್ಟಾಯಿನತ್ತ ನೆಕ್ ಪೂರ ಮಿತ್ತಿತ್ತಿನಾರೇನೇ ಕಾರಣ ತೋಜಾವಡಾತೆ ನಮ್ಮ ಅವು ಸತ್ಯ ಪ್ರಪಂಚಡು ಒವ್ವಾಂಡಲ ದಕ್ಕದು ಪೋಂಡ ನಾಡಿಯರೆ ಆರ್ನ ಬಲ್ಪತ್ತಂದೆ ಬೇತೆ ಬಲ್ಪುಡು ನಾಡಿಯರ ಆಪುಜಿ ಅಂದ ಈ ಲೋಕಗೆ ಬಲ್ಪು ಕೊರ್ಪುನ ದೇವೇರು ಎನ್ನಲಾ ಹುಟ್ಟುಗು ಕಾರಣ ಇರ್ನ ಪುರಪ್ಪುದ ಪುಟ್ಟುಗು ಕಾರಣ ಯಾನು ಹೆಸರು ದೇವರನ್ನ ಬರಿತಾಯಿನತ್ತ ಅಂದ್ ಸ್ವಾಮಿ ಓ ಆ ಒಂಜಿ ಮಲ್ಲ ಕುಲುಟ್ಟು ಪುಟ್ಟುದು ಏರು ಪೂರ ಬಂಗಡುಲ್ಲೆರ ಕಷ್ಟಡುಲ್ಲೆರ ದೀನತೆಡುಲ್ಲೆರ ಅಕ್ಕಲಿಗೆ ಪೂರ ಅನುಗ್ರಹ ಮಲ್ತನಂಚಿನ ಒಂಜಿ ವಿಶೇಷವಾಯಿನ ಸಾಮರ್ಥ್ಯ ಇರ್ನವ್ಗೆ ಅವೆಂಕ್ಲ ಸ್ವಭಾವ ನನ್ನೋರೇನ ಬಂಗದ ಎದುರು ನಮ್ಮ ಬಂಗನ ನಮ್ಮ ಮರಪುವ ಸೂರ್ಯ ವಂಶನೇ ಈರ್ನ ಅಮ್ಮೆರಾಯಿನ ದಶರಥ ಭೂಪತಿಲ್ನಾಡೆ ಉಂತುದು ಪೋಂಡ ಪನ್ಪುನ ಪರಿಸ್ಥಿತಿ ಬಣ್ಣಗ ಈರ್ನ ಪುಟ್ಟಾಣಿಗೆ ಸ್ವಾಮಿ ಸೂರ್ಯ ವಂಶ ಪನ್ಪುನಂಚಿನ ಕಡಲ್ದ ಉರ್ಕರ್ಮೆಗೆ ಈರು ಚಂದ್ರ ಸದೃಶ್ಯ ಅದು ಪುಟ್ಟಿಯರಿಗೆ ಅಜಿಪ್ಪಸಾರ ವರ್ಷ ಕರಿದಿಲ್ಲ ಜೋಕುಲಿಜ್ಜರು ಪನ್ಪುನಂಚಿನ ತರಬೆಚ್ಚೊಡು ಬದುಕದ ರಂಗೊಗೆ ಪರ್ದೆ ವೈಪುನ ಪೊರ್ತುಗು ಈರ್ನ ಜನ್ಮ ಅದು ಅಂಚಿನ ಪ್ರಾಯದ ಪೋಕುದ ಪರಬೆ ಆಂಡಲ ಜವನೆ ಆಯರಿಗೆ ಯಾರು ಈರ್ನ ಪುಟ್ಟುನು ತೂದು ವಿಶ್ವಾಮಿತ್ರರು ಪನ್ಪುರಾರು ಬತ್ತದು ಯಜ್ಞದ ರಕ್ಷಣೆಗೆ ಇರಬೋಡು ಒಂದು ಕೇನ್ನಗ ಜೋಕಲ್ನ ಬಿತ್ತದ ವ್ಯಾಮೋಹುಡು ಕೊರ್ಪುಜಿ ಪನ್ನಗ ವಶಿಷ್ಠರ್ನ ಸೂಚನದಂಚನೆ ಈರು ಪೋಯರಿಗೆ ಈರ್ನ ರಟ್ಟೆಡು ಏತು ತಂಕ ಇತ್ತುಂಡ ಅತ್ತು ಶಕ್ತಿ ಇತ್ತುಂಡ ಪನಿಯರ ಸಾಧ್ಯಜ್ಜಿ ಆಂಡ ತೆರಿನಗ ಅರ್ಥ ಆಪುಂಡು ನೂದು ಪೊಣ್ಣಾನೆದ ಬಲ ಇತ್ತನಂಚಿನ ತಾಟಕಿನಂಚಿನಾಲೆ ನೀರು ಕೆರ್ನೆಡ್ದು ಬುಕ್ಕ ಭೀಮ ಪರಾಕ್ರಮಿ ಇಂದು ಈರೇನು ಲೋಕ ಪಂಡಿಗೆ ಭಕ್ತ ರಕ್ಷಾಮಣಿ ಇಂದು ಪಂಡಿಗೆ ಸ್ವಾಮಿ ಅಂಚಿನ ಒಂಜಿ ದೇವರೇ ಎನ್ನ ಎದುರುಡು ಬತ್ತು ಉಂತನಗ ಯಾನು ಎಂಚ ಈರೇನು ಸುಗಿಪ್ಪಂದೆ ಈರೇನು ಪ್ರಾರ್ಥನೆ ಮಲ್ಪಂದೆ ಈರೆಗೆ ಅಡ್ಡ ಬೂರಂದೆ ಉಪ್ಪೊಲಿ ಪಲ್ಲೆ ಸುಗ್ರೀವ ಓ ನಿನ್ನ ಸುಗಿಪ್ಪುಡು ಇತ್ತನ ಶುದ್ಧಾಚಾರ ಅವಿಂಗ್ ಗೊತ್ತಾಪುಂಡು ಆಯ್ತಾ ಉಲೈಡದು ಅದನಾದೀದು ಸುಗಿಪ್ಪುಣೆ ಅತ್ತೆ ಉಡಲ್ದು ಉರ್ಕರ್ದು ಬತ್ತನಂಚಿನ ನಿನ್ನ ಅನುಭವದ ಪಾತೆರಳು ಬಾರಿ ಸಂತೋಷ ಅಂಡು ಈಂದ ಅತ್ತು ಏತಾ ಜನಕ್ಕುಲು ಏನಡ ದೇವೇರೇನು ತೂಪೇರು ಆಂಡವರಿ ಅಪ್ಪೆಪ್ಪೆದ್ದಿನ ಮಗೆ ಆದು ಒಂಜಿ ನರಮಾನಗೆ ಎಂಚಿನ ಭಂಗ ಮಾತ ಬರೋಡ ಅವೇನು ಮಾತ ಎಲ್ಲೆಡೆ ಏನು ಅನುಭವಿತನಾಯಿ ಅಂಡ ಹಿರಿಯಾಕುಲ ಗುರುಕುಲ ಎರಡ ಒಂಜಾತ ಬೇಲೆ ಮಲ್ಪಯರು ಆ ಮುಖಾಂತರ ರಾಮೇ ದಾದವು ಬಣ್ಣದ ಪ್ರಪಂಚಗೂ ಗೊತ್ತಾಂಡು ಇನಿಕ ಅನಗ ದಾನಾಂಡು ಕೈಪತ್ತಿ ಬುಡೆದಿನ ಕಲೆವನ್ನಂಚಿನ ಒಂಜಿ ಪರಿಸ್ಥಿತಿಯನ್ನ ಅಪ್ಪೆಮ್ಮನ ಪಾತ್ರನ ಒರಿಪೆರಗಬಾಡಾದು ಯಾನ ಕಾಡುಗೆ ಬತ್ತಿನವು ಅನ್ನಂದಾಡಲ್ಲ
ಕಾಡುಗಳನ್ನ ಸೊರ್ದ ಬದುಕಿನ ಸಾಧ್ಯ ಆಡ ಇಜ್ಜಿ ಆ ಇಜ್ಜಿ ಮೆಗಿಪರೆ ಎಂಕುಲು ಬಾರಿ ಒರ್ಮೆ ಇದ್ದು ಓಬಿಡಿ ತಿನ್ನಕುಲು ಅಂಚ ಮಂಡದು ಎಂಕುಲೊಟ್ಟಿಗೆ ಬತ್ತು ನಂಚಿನ ಸೀತೆನು ಎಂಕ್ಲಿಗೆ ಒರಿತು ನೆರ ಸಾಧ್ಯ ಆಯ್ಜಿ ಏರೋ ರಕ್ಕಸೆ ಕಣ್ಣೊಂದು ಪೋತೆ ರಾವಣೆಂದು ಪನ್ಪಿನಾಯೇ ಜಟಾಯುನ ಮುಖಾಂತರವಾದ ಎಂಕ ಗೊತ್ತಾಯಿನಿ ಅಂಚನೆ ನಾಡೊಂದು ದುಂಬು ಬನ್ನಗ ನಿನ್ನ ಪೊಲಬುನು ಪಣ್ಣಿನಗರು ಉಳ್ಳೇರೆಂಗ ಕಬಂದೆ ಎಂದು ಪನಪನವರಿ ವ್ಯಕ್ತಿ ಬೊಕ್ಕೊಂಜಿ ಶಬರಿ ಎಂದು ಪನಪನ ಅಂಚಿನ ಒಂಜಿ ಮಾತಂಗ ಕನ್ಯೆ ಅಲ್ಲ ಪ್ರಾಯದ ಪೋಕುದಾಲ್ ಅಕ್ಲ ಇರುವೆರ್ಲ ನಿನ್ನ ವಿಷಯ ಪಂಡೇರು ಬಹುಶಃ ದಾದಾಂಡ್ಲ ದುಂಬುಗೊಂಜಿ ಸಾಯ ಆಪುಂಡ ಅವು ಸುಗ್ರೀವಾಡ್ದು ಪಂಡದು ಎನ್ನದು ನಿನನೇ ನಾಡೊಂದು ಬತ್ತೀನಿ ಅತ್ತ ಸ್ವಾಮಿ ಇತ್ತೆ ಇರು ಪಂಡರತ್ತ ಎನ್ನ ಬುಡೆದಿನಾಂಡಲ ಎಂಕುವರಿಪೆರೆ ತೀರಂಡ ಒಂಜಿ ಲೆಕ್ಕೊಡು ಎನ್ನ ಅಂಚಿನ ಗೆಡ್ಡ್ಯಾಣ ಸ್ವಾಮಿ ಪಂಡ ಯಾನು ಪ್ರಾರ್ಥನೆ ಮಲ್ಪುಂಡ ಮೂಜಿ ಜನನು ದಿನನಿತ್ಯ ಪ್ರಾರ್ಥನೆ ಮಲ್ಪುಡ್ಯಾನು ಅವೇರೇನಪ್ಪ ಒಂಜಿ ಮಂಥರಾದೇವಿನು ಮಂಥರನಿಗೆ ಪ್ರಾರ್ಥನೆ ಮಲ್ಪು ಒಂಜಿ ಕೈಕಾದೇವಿನು ಬುಕ್ಕೊಂಜಿ ಶೂರ್ಪನಕಾದೇವಿನು ಇದು ಬಾರಿ ವಿಶೇಷ ಅಕ್ಲೇನು ಲೋಕದಾಗಲು ಪೂರ ನೆರೊಂದುಳ್ಳೇರು ಈ ಪೂಜೆ ಮಲ್ಪಡೆ ಎಂಕು ಉಪಕಾರ ಆಡತ್ತೆ ಪಂಡ ಈರು ಪಟ್ಟಾಭಿಷೇಕದ ಲೆಕ್ಕನೇ ಊರ್ದ ಪಟ್ಟಣ ಏರ್ದು ವರ್ನಾಂಡ ಇಂಚಿ ಬರ್ರೆ ಇತ್ತಂಡ ಈರು ದಂಡಕಾರಣ್ಯಗೆ ಬತ್ತನಾರು 14 ವರ್ಷ ಕರಿಯಟ್ಟಿಗೆ ಅಂಚಿ ಪಿಜಿರ್ದು ಪೋತು ವರ್ನಾಂಡ ಎಂಕ್ ತುಯರ ತಿಕ್ಕುದ್ವರ ಅಪ್ಪಗ ಈ ಸನ್ನಿವೇಶಗೂ ಯಾನು ತೂಪು ಲೆಕ್ಕ ಈರೆ ನಾಯರೆ ಮಲ್ತನಂಚಿನ ಒಂಜಿ ಕಾರಣಕರ್ತುಲೆಗೆ ಯಾರು ಕೈ ಮುಗಿಯೋಡ ಬರ್ಚ ಭಾರಿ ಪೊರ್ಲುದ ಒಂಜಿ ಆಲೋಚನೆ ನಿನ್ನ ಎಂಚಲ ಆವಡು ನಿನ್ನನ್ನು ಯಾನು ತೂವಡುಂದಾಂಡ ಈ ನಮುನೆಡು ಸಾಯ ಮಲ್ತನಗ್ಲೇನೊಂಜಿ ಬೇತೆ ರೀತಿಯ ಸುಗಿಪುನಂಚಿನ ಒಂಜಿ ಭಾವನೆ ನಿಕ್ಕ ಬತ್ತಡತ್ತ ಅವು ಕೆಲವು ಸರ್ತಿ ನಿನ್ನ ಮನಸ್ಸದ ಗುಣ ಕೆಲವು ಸರ್ತಿ ಓ ದೇವಸ್ಥಾನ ಕಟ್ಟಿರ ಪಿದಾಡ್ದುಪ್ಪೇರು ಅಂದು ದಾಲ ಇಜ್ಜಿನ್ನಾಂಡ ಬೊಳ್ಳೊಡು ಮಲ್ಲ ಮಲ್ಲ ಮರ ಬತ್ತದ ಅಲ್ಪನೆ ಒಂದುನಿ ಅವು ದೇವೇರ ಕಡಪುಡ್ನೆ ಅಂದು ಲೆಕ್ಕ ದೇವೇರ್ನ ಕಲೆ ಅಂದು ಐನು ಬರಿ ಕೊಯ್ತದ ಕೊಯ್ಪಾಡ್ದ ನಾವು ಏರ್ನಲ್ಲ ಹತ್ತು ದೇವೇರ ಕೊರ್ನ ಬೊಲ್ಲದ ಮರ ಅಂಚೆನೆ ಆಂಡ ಸ್ವಾಮಿ ಅಂದು ಈತ ಮಾತ ಈ ಪನೋಡುನಾಂಡ ದಾದನ ಒಂತೆ ಹನುಮಂತೆ ಪಂಡಿ ವಿಷಯ ಪೂರ ಎಂಕ ಅರ್ಥ ಆಯ್ಜಿ ಸ್ವಾಮಿ ಈಲ ಬಲ ಸಾಮಾನ್ಯದ ಎತ್ತು ಅಂಡ ಇನಿತ್ಯ ತೂನಗ ಈ ಕಲ್ಲದ ಮಿತ್ತ ಈ ಕುಲೊಂದ 4-5 ಜನ ಮಂಗೇರ್ನಾಗ್ರು ಎಂಕಲ ಸಂಖ್ಯೆ ಎತ್ತು ಪಂಡ 17 ಅರ್ಬುದ 77 ಕೋಟಿ ಆತ ಸಂಖ್ಯೆ ನಮ ಇತ್ತೆ ಬಿರೆಲಿಡ್ ಲೆಕ್ಕ ಮಲ್ಪಿರ್ಲ ಬಿರಳಿ ಹೆಚ್ಚಾಪ ಲೆಕ್ಕ ಉಂಡು ಪರಿಸ್ಥಿತಿ 4-5 ಜನ ಮಾತ್ರ ಆತ ಸಂಖ್ಯೆ ಇತ್ತು ನಂಚ ನನಗೆಲ್ಲ ವಾನರ ವರ್ಗ ಇನ್ನ ಅರುಟು ಇಜ್ಜಂದೆ ಉಪ್ಪಿರ ಕಾರಣದಾದವು ಈ ಪರಿಸ್ಥಿತಿಗೆ ಇಂಚಿನ ಸ್ವಾಮಿ ಒಂಜಿ ವಿಷಯದ ಪೊದಿಕೆ ನೀರಿನ ಕಾರದಲ್ಲಿಟ್ಟು ದೀಪೆ ವಿಷಯದ ಪೊದಿಕೆ ಯಾನ ಕಣ ನೀರು ಜಪ್ಪಡಾದ ಇರ್ನ ಕಾರ್ ಪತ್ತದು ಪಂಡೊಂದುಲ್ಲೆ ಪನ್ಪುನಂಚಿನ ಒಂಜಿ ದಾಕ್ಷಿಣ್ಯ ಇರೇಗ ಬೊಡ್ಚಿ ಬೊಡ್ಚಪ್ಪ ಯಾನ ಪನ್ಪುನಂಚಿನ ದೂರುಡು ಯಾನು ನೀತಿವಂತೆ ಅನ್ನಂದಾಂಡ ಎನ್ನ ಪುಡೆಕ್ ಸತ್ಯ ಇತ್ತಣಂದಾಂಡ ಯಾನ ಈರ್ನ ರಚನೆಗೆ ಸರಿಯಾಯಿನಂಚಿನ ಒಂಜಿ ಜನ ಅಂದು ಈರೆಗೆ ತೋಜಿಂಡ ಈರೆಂಕ ರಕ್ಷಣೆ ಕೊರ್ನ ಯಾರು ಸ್ವಾಮಿ ಅಪ್ಪಗಳ ನಿನ್ನ ಪಾಲ್ಗ ಅನ್ಯಾಯ ಆತನ ನಾಡು ಏರೆಡ್ದು ಗೊತ್ತಾವಡ್ಚಾ ಸ್ವಾಮಿ ಓ ಇರ್ನ ಕೈತಾಲ್ ಉಳ್ಳೇರತ್ತ ಅಂದು ಅರ್ನ ಪುದರಿಂಚಿನ ಎನ್ನ ಕೈತಾಲಿನ ಲಕ್ಷ್ಮಣಿ ಎನ್ನ ಮೆಗ್ಗಿ ಆರೆಗೆ ಈರ್ದಾನೆ ಅವಡು ಯಾನ ಫರಯ ಏ ಮೆಗ್ಗಿ ಇಂಕಲವರಿ ಫಲಯ ಉಳ್ಳಿ ಫಲಯ ಅಂದ ಯಾರವು ಫಲಯ ವಾಲಿಯುದೆಲ್ಲ ಬಿರ್ತುದ ಬೀದೆನೆ
ಸ್ವಾಮಿ ಸುಗ್ರೀವ ಎಂಕಲ್ನ ಜಾತಿ ದಾಖಲೆಗೆ ಹಾ ಕೆಲವು ಜನ ದೂರೊಡ್ದು ತೂದು ಪನ್ಪುನ ಕ್ರಮ ಉಂಡು ಎಂಜಾಂದು ಅಲ್ಲ ಮರಡ್ದು ಬುರ್ನ ಮಂಗೆ ಎಂದು ಮರಡ್ದು ಬೂರ್ಂಡ ನಿಕ್ಲು ಮರತ್ತ ಮಿತ್ತಿ ಉಪ್ಪು ಹೆಜ್ಜೆ ಸ್ವಾಮಿ ಓ ಮರಡ್ದು ಬೂರ್ ಹಿಡಿದು ಕಡೆ ಆತಂದು ಎನ್ನ ಪರಿಸ್ಥಿತಿ ಅಂದ ಆ ಅಪ್ಪ ಕಣ ಕಂಗಾಲ ಆತಾರದ ಲೆಕ್ಕ ಹೊಂಜಿ ಪೊರ್ತುಡು ಓ ಬ್ರಹ್ಮದೇವರಡ ಇಂದ್ರಾದಿಲು ಪೋದು ಕೇಂದ್ರಿಗೆ ಹಾ ಹಾ ಪ್ರಪಂಚಡು ವಿಶೇಷವಾಯಿನ ಒಂಜಿ ಪುಟ್ಟುನು ತೋಡು ಒಂದು ಅಪಗ ಬ್ರಹ್ಮದೇವರು ಆರ್ನ ಕಡ್ಡಿ ಹೊಡೆದು ದೆತ್ತದು ನೀರನ್ನು ಚೇತೆರಿಗೆ ಅಪಗೊಂಜಿ ಪೊಸತ್ತು ಉತ್ಪತ್ತಿ ಆಂಡಿಗೆ ಬ್ರಹ್ಮದೇವರು ಸೃಷ್ಟಿಕರ್ತರು ಐನು ತೂದು ವಾ ನರ ಅಂದು ಪಂಡಿರಿಗೆ ಐತ ಮೂಲ ವೃಕ್ಷ ರಜಸ್ಸು ಆ ಜಾತಿರ ಮೂಲದ ಅಂದು ಆರಿಗೆ ರಿಕ್ಷಿ ಪನ್ಪುರಂಚಿನ ಒಂಜಿ ಪೊಣ್ಣಲ್ಲ ಸೃಷ್ಟಿ ಮಲ್ತದ್ದು ಎಂಕಿಲೆಟ್ಟು ಮಲ್ಲ ತರೆತಾರುಳ್ಳೇರು ಜಾಂಬವೇರು ಆರೆಲ್ಲ ಒಟ್ಟು ಮಲ್ತದು ಎತೋ ಕಾಲಡ್ದು ದುಂಬು ಕಿಷ್ಕಿಂದೆ ಪನ್ಪುರಂಚಿನ ಊರುಡು ಪೋದು ಉಪ್ಪುಲ ಅಂದು ಬ್ರಹ್ಮದೇವರನ್ನ ಅಪ್ಪಣೆ ಬ್ರಹ್ಮದೇವರನವೇ ನಿರೂಪ ಅಂದು ಬತ್ತದ ಬುಡದಿನೊಟ್ಟಿಗೆ ಸಂಸಾರ ಮಲ್ತೊತ್ತಿನಂಚಿನ ಪೊರ್ತು ಸಂಸಾರಡು ಸಂತಾನನು ತೂವಂದನಂಚಿನ ವೃಕ್ಷರಜಸ್ಸು ಈಶ್ವರ ದೇವರನ್ನು ಪ್ರಾರ್ಥನೆ ಮಲ್ಪೆರೆ ತಪಸ್ಸು ಮಲ್ಪೆರೆ ಪೋಯರಿಗೆ ಒಂಜಿ ಕೆರೆಟ್ಟು ಜತ್ತದ ಮೀದು ಶುದ್ಧಾಚಾರ ಮಲ್ಪುಗ ಪಣದು ಜತ್ತದ ಮೀನಗ ಆಣ ಹೊರಟಿತ್ತಿನಾರು ಪೊಣ್ಣಾದು ಪೋಯರಿಗೆ ಪರಿವರ್ತನೆ ಅಂದು ಅಪಗಾಲೆ ಮಿತ್ತ ಮಿರಿಲೋಕದ ದಯೇಂದ್ರೆಲ ಆಕಾಶಡು ಪೋಪುನಂಚಿನ ಸೂರ್ಯದೇವರ್ಲ ಆ ಪೊಣ್ಣ ವರುತ್ತ ವೃಕ್ಷರಜಸ್ಸುನು ತೂದು ಮನಸ್ಸು ಮಲ್ತದು ರಡ್ಡು ಜೋಕ್ಲಿನ ಅನುಗ್ರಹ ಮಲ್ತೇರಿಗೆ ಬೀಲ ಜಾಗೆಡು ಮೋಹದೀನಂಚಿನ ಇಂದ್ರೆ ಕೊರ್ನ ಬಾಲೆಗೆ ಪುದರು ವಾಲೀಂದು ಕಂಟೆಲ್ನ ತೂದು ಮರ್ಲಾಯಿನಂಚಿನ ದೇವೇರು ಕೊರ್ನ ಬಾಲೆಗೆ ಪುದರು ಸುಗ್ರೀವೆ ಎಂದು ಯಾನು ಸುಗ್ರೀವೆ ಸುಗ್ರೀವೆ ಈ ನಾನು ನಿನ್ನ ಪರಯನ ಪರಯೆ ಎಂದು ಪನ್ಪುಣೆನೋ ಏನಡ್ದು ದುಂಬು ಪುಟ್ನ ಎಂದು ಪನ್ಪುಣೆನೋ ದುಂಬು ಪುಟ್ನ ಎಂಡ ಫಲ ಎಂದು ಲೆಕ್ಕ ಅಂದು ದುಂಬು ಪುಟ್ನ ಬಂಡ ಫಲ ವಿಚಿತ್ರ ಉಂಡು ಅಪ್ಪೆಲ ಒಂಜಿ ಅಮ್ಮೆಲ ಒಂಜಿ ನಿಕ್ಲೆಗ್ ತೂಯರ ಪೋಂಡ ಅಮ್ಮೆ ರಡ್ಡು ಅಪ್ಪೆ ಒಂಜಿ ಅಪ್ಪೆನ ಅಪ್ಪೆ ಅಂದ್ ಲೆಪ್ಪಗನೋ ಸರಿ ಎಂಕ್ಲೆಗ್ ಬುದ್ಧಿ ಬಣ್ಣಗ ಅಪ್ಪೆ ಅಮ್ಮೆ ಆತೆ ಕೂಡ ಅಲ್ಪನೆ ಮೀದಾನಗ ಕೂಡ ದುಂಬು ಕೂಡ ಆನಾಯಿ ನಡೆದ ಬುಕ್ಕ ತಪಸ್ಸು ಮಲ್ತದು ದೇವೇರ ಕೊರ್ನ ಪ್ರಸಾದದ ಲೆಕ್ಕ ಆರ್ನ ಬುಡೇದಿ ಪಂಡ ಎಂಕಲ್ನ ಅಪ್ಪೆನ ಜಾಗಿಡಿಪುನ ರಿಕ್ಷಿ ಪೆದಿನ ಮಗಳ ಅಂಜನೆ ಅಂಜನೆನ ಮಗೆ ಹನುಮಂತೆ ಅಂಚ ಎಂಕ ಸಂಬಂಧೋಡು 60 ಬೂರ್ವೆ ಬೂರ್ವೆ ಯಾನಾಗ ಸಮ್ಮಲೆ ಬೂರ್ವೆ ಅಂದೆ ಒಂದು ವಿಚಿತ್ರ ಸ್ವಾಮಿ ಈರೆಗ ಅರ್ಥವು ಒಂದು ಸಾಧಾರಣ ಮನುಷ್ಯರಿಗೆ ಅರ್ಥ ಆಪಣ ಸಂಬಂಧ ಹತ್ತೊಂದು ಬಹುಶಃ ಸುಮಾರು ಇಂಚಿನ ಕಥೆಯನ್ನು ಕೇಳಿದೆ ಇಂಚಿನ ಕಥೆ ಈರೆಗ ಅರ್ಥವು ಸಾಧಾರಣ ನರ್ಮನೆಗೆ ಅರ್ಥ ಒಂದು ಪಂಡನ ನಮ್ಮೂನವಳ ವಿಷಯ ಹತ್ತು ಇಂಚನೇ ದಿನ ಪೋಣಗ ಬೆಗಿ ಪರಯೆ ನಿಕ್ಕಲು ಒಟ್ಟಿಗೆ ಒಪ್ಪೋಡಿತನತ್ತ ಅದು ಒಟ್ಟಿಗೆ ಒಪ್ಪಡ್ತಾರೆ ಒಟ್ಟಿಗೆ ಇತ್ತ ಇಂಗ್ಲ ಅಮ್ಮೇರು ಪೋಯರು ಅಣ್ಣಗ ಅಧಿಕಾರ ಕೊಡ್ದು ಅಮ್ಮೇರು ವಾನಪ್ರಸ್ಥಗೆ ಪೋಯರು ಅಪ್ಪೆಲ್ನಲ್ಲಿ ಎತ್ತೊಂದು ಎಂಕಲಕ್ಕೆ ಗುರಿಕಾರೆ ಅದು ಜಾಂಬವೇರಿತ್ತೇರು ಪಣ್ಯರೆ ಅಣ್ಣ ಸಿಂಹಾಸನಡು ಪಿದೈಪುರ ಯಾನು ಯುವರಾಜೆ ಒಡೆಮುಟ್ಟ ಎಂಕಲ್ಲೊಂಜಿ ಪ್ರೀತಿ ಕೆಂಡ ಒಂಜಿ ಪರ್ಂದ ತಿಕ್ಕಂಡ ನಮಗ್ಯಾಯಿ ತಿನ್ನು ಅವು ಪುಳಿಯ ಚಪ್ಪೆನ ಚೀಪೆನ ಕೈಪೆನ ಅಂದು ತೂಪುಣಿ ಯಾನು ಸುರುಕು ಯಾನು ತೂಪುಣಿ ಯಾನು ತಿಂದದು ಎಡ್ಡೆ ಉಂಡಣ್ಣ ಪಣದಾಗ ಒರಿತದ ಕೊರನ ಮಾತ್ರ ಆಗಿ ಆತ್ತಲ ಒಂಜಿ ಪೊರ್ಲುಡಿತ್ತು ನಕ್ಲೆಂಕ್ಲ ಎಂಕೊಂಜಿ ಮದಿಮೆಲ ಮಲ್ತೆ ಅಂದಂದು ಆಯ ಒಂಜಿ ಮದ್ಮೆ ಆಯೆ ಆಯಾಗ ಒಂಜಿ ಮದ್ಮೆ ಆಂಡು ಅವು ಆಯಾಗ ಮದ್ಮೆ ಮಂಡ ಬಾರಿ ಕತೆ ಅವು ಮದ್ಮೆ ಆಯ್ನ ಬಾರಿ ಕತೆ ಅಂದಂದು ದುರ್ವಾಸೇನ ಶಾಪ ಕೊರಿಯರಿಗೆ ದೇವಲೋಕದ ಸಂಪತ್ತು ಕಡಲ್ದ ಬೂರ್ನಿಗೆ ಐನು ಅಂದಂದು
ಅಯ್ಯನ ಕಡೆಪುನ ಪೊರ್ತುಡು ಅಕ್ಲೆ ಪೂರ ಬಾಜೇಲು ಬಚ್ಚೇಲು ಪೂರ ಅದು ಪೊಯ್ಯದ ಮಿತ್ತು ಜತ್ತಿತ್ತಿನ ಪೊರ್ತುಗು ಇಂಬೆ ಒರಿಯೇ ಪೋದು ಉಚ್ಚುದ ಮಂಡೆಡೊಂಜಿ ಕೈಟ್ಟು ಬೀಲಡೊಂಜಿ ಕೈನು ಪದ್ ಸೇರಾದು ಮಥನ ಮಲ್ತನ ಪೊರ್ತುಡು ಉಂಡಾಯಿ ಬತ್ತನಾಲು ತಾರೆ ಎಂದು ಅಲ್ಲ ಪುದಾರ ನಿನ್ನ ಅಣ್ಣೆ ಆತ್ಮಲ್ಲ ಸಾಮರ್ಥ್ಯ ಅಂಚ ಪುಟ್ಟಿನ ತಾರೇನ ಅಮ್ಮೇರೆ ಕೊರಿಯೆ ಎನ್ನ ಸಂಪಾದನೆ ಪಂಡದು ದಯ್ಯಂದ್ರಾಗ ದಯ್ಯಂದ್ರ ಬಂಡೇರು ಯಾನ ನಿಕ್ಕ ಮದಿಮೆ ಮಲ್ಪೇರೆ ಆತ ಜೀತನಾಟ ಈ ಸಂಪಾದನೆ ಮಲ್ತ ನಾವು ನಿಕ್ಕೆ ಆಂಡ ಮಗ ಅಂತ ಆಗೊಂತ ಕೆಲಸ ಎತ್ತಂಡು ಏನಳ್ಳ ಎತ್ತದ ಬಂಡೆ ಮಲೆನಿ ಇಲ್ಲಡೆಲ್ಲ ಪೋಲ ಅಂದ್ ಯಾನ್ ಬುಕ್ಕಲ್ಲಿ ಎತ್ತಂಬತ್ತೆ ಬುಕ್ಕ ಇಲ್ಲಲ್ಲ ಮದಿಮೆ ಬುಕ್ಕ ಎಂಕೊಂಜು ರುಮೆ ಪನ್ಪುನ ಪೊಣ್ಣಲ್ಲ ಮದಿಮೆ ಮಲ್ತೆ ಅವು ಗೋಲಬೆ ಪನ್ಪುಡ ಗಂಧರ್ವೇ ಲೆತ್ತೊಂದು ಪೋನಾಗ ಪೆಟ್ಟು ಮಲ್ತದು ಒಯ್ತದು ಕೊಡತದು ಮದಿಮೆ ಮಲ್ತಾನೆ ಎಂಕಾಯಿ ಅಂದಂದು ರೂಮೆ ಎಂದ ಅಲ್ಲ ಪುದಾರ್ ಇತ್ತ ಇಜ್ಜಾಲ ಸ್ವಾಮಿ ಎನ್ನೊಟ್ಟಿಗೆ ಅಂಚಿಂಚಿ ತುಂಡ ತೋಜುಲಕ್ಕೆ ಇಜ್ಜಾಲ ಆಯನೊಟ್ಟಿಗುಳ್ಳ ಅಂದು ಅದು ಆಯನ ಒಟ್ಟಿಗೆ ಉಳ್ಳಾಲ ಪನ್ಪು ಹಿಡ್ದಿಲ್ಲ ಬಿಯೆ ಆಲೆನ ದೀ ఉంది ಒಟ್ಟಿಗೆ ಬಾರಿ ಆಶ್ಚರ್ಯ ದಿಕ್ಕು ಮದುಮೆ ಮಲ್ತು ಕೊರ್ನಾಯನೇ ನನ್ನಿ ಅಂದು ಆಯನೆ ದಿವಂದನೆ ಮಾಡದೆ ಗುದಾದಾರ್ಥ ಅವ ಅಂಚೊಂಡಿಗೆ ಬೋಡನ ಮಾತ್ರ ಕೊರ್ಪುಣೆ ಬೊಡ್ಚಿನದೆ ತೊನ್ನೊಳಿಗೆ ಈ ಬುಡಿಯನ ಯಾನು ಬುಡ್ತಿನತ್ತು ಆಯ ಬಲ್ಲಿ ಬರ್ರೆ ಬಲ್ಲಿ ಒಂಡೆ ಅಪಗಡ ದಾದನ ಒಂಜಿ ಕಾರಣ ಅದು ಪೋಡು ಮಲ್ಲ ಕತೆ ಸ್ವಾಮಿ ಉಲಾಯಿಡ ದಾದನ ಒಂಜಿ ನಡಸದು ಪೋಡು ಒಂಜಿ ದಿನ ರಾತ್ರೆ ಇಂಕ ಇತ್ತೆಲ್ಲ ಐದುಕ್ಕೆ ಪೊರ್ಲು ಜೆತ್ತಿಜಿ ಆಣಿಯ ಜೆತ್ತಿನ ರಾತ್ರಿ ಒಂಜಿ ಆರ್ಭಟಕ್ಕೆ ಉಂಡು ಪಿದ ಹಿಡ್ದು ಕಣ್ಣು ಬಿಡ್ದು ತೂಡಕ ಒಂಜಿ ರಕ್ಕಸೆ ಮಾಯಾವಿಂದ ಆಯ್ನ ಪುದರ್ಗೆ ಆಯ್ತನ ಅಣ್ಣಡ ಮಿತ್ತಿತ್ತಿನ ಕೋಪೋಡು ಬತ್ತದ ಲಡಗಿಲಿತ್ತಿ ಬಿಯೆ ಆಯ್ನ ಬೆರಿ ಬತ್ತೊಂದು ಪೋಯಿ ಅಪ್ಪ ಯಾಲ್ನ ಭಯ ಪಿರಾಡ್ದು ಅಣ್ಣನ ಪೋಡಿಗೇಡು ಒಂಜಿ ಗಮಿತ್ತ ಉಲೈ ಬೊಗ್ಗಿಡ್ರಿ ಅಣ್ಣೆ ಪೋಯರ್ ಅಂದಾಜು ಮಲ್ಪಡಕ ಅಣ್ಣ ಯಾಲ್ನ ಬರ್ಪೆ ಅಂಡೆ ಇಲ್ಲ ಬೆರಿಯೇ ಪೋಯ ಈ ಬರಡಮೆಗ್ಯಾ ಮೂಳುಂತು ಬಾಕಳುಂತಾಯನೆ ಮಾತ್ರ ಎನ್ನ ಕಾರ್ದ ಮಿತ್ತ ಕೈದಿದ್ದ ಆಜೆಪಾಡು ಉಳಾಯಿ ಬರ್ಪುಜಿಂದು ಏನು ಬಣ್ಣಟ ಮುಳುಂತು ಒಂದು ಬಂಡೆ ಪೋದು ಒಂಜಿ ವರ್ಷ ಕರಿಂಡು ಸ್ವಾಮಿ ಅಂದು ಉಳ ಹಿಡ್ದು ಬೊಬ್ಬೆ ಆರ್ಬಟೆ ಎಂಚಿನ ಅಂದು ಗೊತ್ತಿಜ್ಜಿ ಎಂಚಿನ ಒಟ್ಟು ಕೇನುಡು ಯಾನು ಒಂಜೇ ಲೆಕ್ಕ ಅಣ್ಣ ಅಣ್ಣ ಅಂದಿಲೆತ್ತೆ ಎನ್ನ ಲೆಪ್ಪಟಿಗೆ ಒಂಜಿ ಶಬ್ದಲಜ್ಜಿ ಕಾರ್ದಡಿಟ್ಟು ತೂಪೆ ನೂರೇ ಬರ್ಪುರಂಚಿನ ನೆತ್ತೆರು ಪಿದಾಯಿ ಬರೋದುಂಡು ಉಳ ಹಿಡ್ದು ರಕ್ಕ ಸೆರ್ನ ಬೊಬ್ಬೆ ಪಿದ ಹಿಡ್ದು ನೆತ್ತೆರು ಯಾನು ಲೆತ್ತಂಡಲ ಒಂಜಿ ಒಂದು ಸ್ವರಜ್ಜಿ ಇಂದು ಇಡೆಗೆ ಮುಗಿಂಡು ಪಂಡದು ಒಂಜಿ ಕಲ್ಲು ದೆತ್ತದು ಆ ಬಾಂಡಿಲ್ದ ಬಾಕಿಲಿಗೆ ದೀಯ ಸ್ವಾಮಿ ಎನ್ನ ಮಂಡೆಗ ಅಪಗ ಪೋಯಿನಿ ಅಣ್ಣೆ ಸೈತೆ ನನ್ನ ರಕ್ಕ ಸೇವಲ ಪಿದಾಯಿ ಬತ್ತೇಂಡ ಎಂಕಲ್ನ ಕತೆ ದಾದ ಅಣ್ಣನ ರಕ್ಕಸ ಗವ್ವ ಮಲ್ಲ ಕಲ್ಲು ಮಲ್ಲ ಎದುರ ಅಂಡ ಒಂಜುಂಡು ಅಣ್ಣನ ಕೆರಡು ನಾಂಡ ಆಯೆ ಒಂಜಿ ಮುಕ್ಕಾಲು ವಾಸಿ ಸೈತದುಪ್ಪೆ ಅಣ್ಣೆ ಅಣ್ಣೆಲ ಪರಾಕ್ರಮಿ ಒಂಜೇಲಕ ಪರಾಕ್ರಮಿ ಇತ್ತಿನಾಕ್ಲೇನು ಒಂಜಿ ಒರಿ ಕೆರಡು ನಾಂಡ ಒಂಜಿ ಮುಕ್ಕಾಲು ವಾಸಿ ಮಿನಿ ಸೈತದುಪ್ಪೆ ಮೀ ಅಂಚೆನ ಬಂಡೆದಿಂದ ಆಯೆ ಬರೇ ಪಿದ ಎನ್ನ ಮಂಗನ ಮಂಡೆತ್ತೆ ಆತೆ ಅರ್ಥ ಏನೇ ಬತ್ತೆ ಯಾನು ಬತ್ತೆ ಬಂದ್ಬಿಟ್ಟಿದ್ದಲ್ಲ ಎನ್ನ ಪುನಃ ಬತ್ತಿನದು ಪನೊಳಿ ಅಣ್ಣೆ ಸೈತನ ಒಂಜಿ ಬೆಂಗು ಎರಡಲ ಬಂತಿಜ್ಯಾನು ಎರಡಲ ಪಾತಿರ್ದಿಜ್ಯಾನು ಜಾಂಬವ ದೇವರು ಪಂಡೇರು ಈ ಪಣಂದ ಇಂಚ ಕುಳ್ಳುಂಡ ದಾದ ನಮ್ಮ ಸಂಗತಿ ಕಾರ್ಡ ಪಂಡೆ ಸಂಗತಿ ಇಂಚ ಅಂದ ನನ್ನ ದಾದ ಅಲ್ಬಿಡಿ ಕರೆದು ಪೋಯಿನಕ್ಕದಲ್ಲ ಮಲ್ತದ ಪ್ರಯೋಜನಜ್ಜಿ ಒರಿನಕ್ಲಲ್ಲ ಒರಿಯೋಡು ನನ್ನ ಈ ಕುಳ್ಳೋಡು ನಂಡೇರು ಈತ ಮಲ್ಲ ಕಪಿಸೇನೆ ಉಂಡು ಅಗಲೆ ಒಂಜಿ ತಂಡೇಲೆಂದು ಬಿಡ್ಚಾ ಯಾನು ಕುಲ್ಯೆ ಯಾನು ಕುಲ್ಯೆ ಕುಳ್ಳೇರಿ ಕುಲ್ಯ ಯಾನು ಕುಲ್ಯೆ ಒಂತೆ ಸಮಯ ಕರಿನಗ ದಾದನೋ ಒಂಜಿ ರೂಪ ಬತ್ತಿನ ಎನ್ನ ಕಣ್ಣೆದುರುಡು ತಾರಿದಾತ ಎತ್ತರ ಕಡಲ್ದ ಅಬ್ಬರ ಪರ್ವತದಾತ ತೋರ ಮಾಯಾವಿ ಬತ್ತು ಪಡೋದು ಯಾನಲ್ಲ ಎಣ್ಣಿನ ಅಂಚೆನೆ ಏನನ್ನು ಒಯ್ತು ಪಾಡ್ದು ನೆಲಟ್ಟು ಉರ್ದು ನಗನೆ ಗೊತ್ತಾಯ್ನಿ ಎನ್ನ ಫಲ ಏನು ಸ್ವರಲ ತಾನ ಪೆಟ್ಟದೊಂದು ಅಂದಾಜುಂಡೆ ಸ್ವಾಮಿ ಇತ ದಿನ ಫಲ ಬದುಕದೆ ಅವಾಗ ಬದುಕದೆ ಅಂದ್ ಎಡ್ಡಾಂಡು ಎಂಕು ನಿಲೆ ಜನ್ನಾಂಡು ಅಣ್ಣೆ ದಿಕ್ಕ ನಾವು ಇರುವೆಲ್ಲ ತುಂಬದಲ್ಲ ಆಯರ ಪೂಜ
ಪೆಟ್ಟುಬಾಡಿಯ ಸ್ವಾಮಿ ಪೆಟ್ಟುಬಾಡಿ ಬೆರಿ ಪತ್ಯೆ ಯಾನು ಬುಲ್ತುದು ಕೈಕಾರ ಪತ್ತುಂಡಲ್ಲ ಎನ್ನ ಕಣನೀರಿಗೆ ಬಿಲೆ ಕೊರ್ಜೆ ನಡತನ ಕಥೆ ಇಂಚಿನದು ಪಂಡು ಜನ ಯಾನು ಪಂಡೆ ಪಂಡು ಈ ಪಾತಿರ್ ಇಜ್ಜಿ ಈ ಪಾತಿರ್ನಾಥ್ ಪಾತಿರ್ದಾತನು ಮಲ್ಪುನಾಥ್ ಈ ಮಲ್ತದಾತನು ನಡಪೂಂದ ಹಾಕಿ ಸ್ವಾಮಿ ಎನ್ನ ನೀರೆಲ್ದಲಕ ಬರಡುತ್ತನ ಬುಡೆದಿ ಆಯನೊಟ್ಟಿಗೆ ಎಂಕ್ ಜೀವನುಡೇ ನಿಲೈಜ್ಜನ್ಲೆಕ್ಕ ಆಂಡು ಇದು ಅನ್ನೇ ಪಣ್ಣೇನು ಕೇಂಡಿಜೆ ಬೇತೆ ಎಲ್ಲ ರಕ್ಷಣೆಗೆ ಇಜ್ಜೇರು ಓಡೆ ಪುರ ಪೋತೆಯನ್ನು ಎಂಕೇ ಗೊತ್ತಿಜ್ಜಿ ಇಡೀ ಊರು ತಿರ್ಗ್ಯಾರಡ ಈ ಸರ್ತಿ ಒಂಜಿ ತಿರ್ಗ್ನ ತಿರ್ಗದಲ್ಲ ಪ್ರಯೋಜನ ಇಜ್ಜಿ ಬದುಕಿಗೆ ದಾಲ ಆಯ್ಜಿ ಅಂದ ಭೂಲೋಕ ಪುರ ಸುತ್ತದಾಂಡು ಮಹಾಂತ ಸುತ್ತದಾಂಡು ಒಂಜಿ ಸಾಧಿತ್ತು ಎಂಚ ಈ ಎಕಡೆ ಪಂಡ ಈ ಸೂರ್ಯ ದೇವರು ನಮಗೆ ಅಂದು ಆ ಇಂದ್ರ ದೇವರು ನಮಗೆ ಅಂದು ಅವತ್ತ ದೇವ ವರ್ಗದಾಗಲತ್ತ ಅಂದು ಅಕಲದಾಲ ವಿಲೇವಾರಿ ಮಲ್ಪೇರು ಬತ್ತಿಜಾರ ಏರ್ ದೇವತೆಲು ಅಂದು ಇದಾನೆ ದೇವತೆಲಾಡಲ ಓಡಿ ಬಿರಣ್ಣನ ಬಿರ್ಸಾದಿಗೆದ ಪಲಕು ಸ್ವಾಮಿ ಸುಗ್ರೀವ ಇಂದುವೇ ಮಲ್ಲ ತೊಂದರೆ ಸ್ವಾಮಿ ಸಂಬಂಧೋಡು ಬಾರಿ ಮಲ್ಲ ಮಲ್ಲಾಕಲಿ ಇತ್ತಿನ ಅಂಡ ಬಂಜಿಗೆ ನುಪ್ಪು ಜನ ಸೈಪುನ ಪರಿಸ್ಥಿತಿ ಇಂದುವೆ ಸಂಬಂಧಗಳೆಲ್ಲ ಪ್ರಯೋಜನ ಪೀದೈದಾಕಲು ಪಂಡ್ರೆ ಅಂಡು ఆయన సంబంధాలు ఇంచినారు పొళ్ళేరు ఆకి ఇంచ బూరు వేరు ఆరు ಬೇರೆ ಇಂಚ ಸಂಬಂಧ ಆಪೇರು ಬಾಕಿದೆ ಏರ್ಲ ಮೂಸುನಾಯನೇ ಇಜ್ಜೆ ಅಕಲುಳ್ಳಿರತ್ತ ಅವೇ ಆಯ್ನೆ ತೊಂದರೆ ಎಂಕಂದು ದಾನೆ ಸ್ವಾಮಿ ಎಂಕಂದು ದಾನೆ ಇಂಚ ಕಷ್ಟೊಡಿತ್ತಿನಕ್ಲಿಗೆ ಏರ್ಲ ಉಪಕಾರ ಮಲ್ಪುಜೇರು ತೀರ್ನಾಗ ಮಾತ್ರ ಕೆಡಗಣಾಂಡ ಏರಡ್ದಾತ್ರ ಕೆಡಗ್ಯಾಯಿ ದಾಯಗೆ ಕೆಡಗದೆ ಆಯನ ಎದುರು ಬಸ್ಸೋಡು ಏರುಪ್ಪುಣಿ ಇಂದೇನು ಮಾತ್ರ ತೂಪೇರು ನಮಕ್ಕದಾಲ ತೊಂದರೆ ಅವ ಆಲೋಚನೆ ಮಾಡ್ಕೊಳ್ಳೋದು ಅಂಡ ದೇವೇರ್ಕಲು ಅಂತ ಆಲೋಚನೆ ಸ್ವಾಮಿ ಈ ಕಾಲೊಡು ಎನ್ನ ಅಣ್ಣಡ ಪಾತಿರ್ನಕ್ಲು ಏರಾಂಡಲ ಉಳ್ಳೇರ ಪಂಡೆತ್ತೇನೆ ಕಡೆ ವಿಷಯವು ಯಾನ್ ಪಂಡೆತ್ತ ಸಮುದ್ರ ಸ್ವಲ್ಪ ತೊಂಬ ಕೋಟಿ ಒರಿಯೇ ಮಲ್ತಿನೇ ಒರಿಯೇ ಅಂಚಿನ ಅಣ್ಣ ಅಂಚಿನ ಮಾಯ ನಾನೊಂಜಿ ಪರಡೇನು ಎನ್ನ ಅಣ್ಣನ ಅಮ್ಮೆರು ದೇವೇಂದ್ರ ಎನ್ನ ಅಣ್ಣನ ಭಾರೀ ಮುಟ್ಟದ ಆತ್ಮೀಯ ಏರು ಗೊತ್ತುಂಡೆ ರಾವಣಿ ರಾವಣಗಳ ದೇವೇಂದ್ರಗಳ ಎಂಚ ಎಣ್ಣೆ ಸೀಗೆದ ಲೆಕ್ಕ ಅಕ್ಕಲು ಅಕ್ಕಲು 30 ಬರೀ ಲೆಕ್ಕ ಭಾರಿ ವಿರೋಧ ಅಕ್ಕಲಿಗೆ ಅಕ್ಕಲಿಗೆ ಭಾರಿ ವಿರೋಧ ಮೂಳು ಬೆಕ್ಕಲಿಗೆ ಮುಟ್ಟ ಏರಾಂಡಲ ಅಮ್ಮೆರಿಗೆ ಉಪದ್ರ ಮಲ್ತನಾಯನ ಒಟ್ಟಿಗೆ ಒಂಜಿ ಆತ್ಮೀಯವಾದ ಉಪ್ಪೇರ ಸಂಬಂಧ ಅರ್ಥ ಆಯ್ತಾ
ಅಂಚಿನ ಮೆಗ್ಗಿಯನ್ನು ತೂವೇನಾ ಏರೇರ್ನ ಬುಡೆದಿನಾಂಡಲ ಬೋಡು ಒಂದು ಪಂಡದ ಕೊಂದರ್ಪಣ ಆರಾವಣಿ ಇತ್ತೆ ಮೆಗ್ಗಿಯನಾಂಡಲ ತೊಂದರೆ ಇಜ್ಜಿ ಬುಡೆದಿ ಎನ್ನೊಟ್ಟಿಗೆ ಪಡು ಪನ್ಪುನಚ್ಚಿ ನಾಯಿ ಅಂಚಿನ ರಡ್ಡಿ ಜನ ಲೋಕೊಡು ಹಾಳು ಮಲ್ಪೇರ ಸುರು ಮಲ್ತಿರ್ನಾಂಡ ಇಂದಕ್ಕೆ ಅಂತ್ಯ ತಿಕ್ಕುವ ಸ್ವಾಮಿ ಅಂದು ಎನ್ನ ಬುಡೆದಿನ ರಪ್ತ ಒಂದು ಪೋಯಿನಾಯಿ ಆಯಿ ರಾವಣಿ ಅತ್ತಿ ಅವಂದೆ ಅಂಚಿನಕ್ಕಲು ಆಳು ಮಲ್ಪೇರ ಪೆದಡಿ ಇರ್ನಾಂಡ ಈ ಲೋಕೊಡು ಎಡ್ಡೆ ಮಲ್ಪು ನಕಲು ಎರುಳೇರು ದೇವತೆ ಆಂಡಲ ಕೆಲವು ಸರ್ತಿ ಮೋಣೆ ತೂಪೇರಕ್ಲು ಮೋಣೆ ತೂಪೇರು ಅಕಲ ಉಪಕಾರ ಪುರ ಕಡೇಕ್ ಗೆದ್ದೆತ್ತಿನ ಬಾಲ ಅನ್ನೊಂದು ಪಾತೆರುಂಡು ತುಲೆ ಅಂಚ ಗೆಲ್ಪೇರು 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 ನನಗಕ್ಲು ಇಂಚಿ ಇಜ್ಜನ ಇಜ್ಜಿ ಅಕ್ಲು ಅಂಚಿನ ಪರಿಸ್ಥಿತಿ ಅಣ್ಣ ಎಂಕೊಂಜಿ ಸಮಾಧಾನ ಎಂಚಿನ ಚಲಿಟ್ಟು ಜೋರು ನಡ್ಗುಣ ನರ್ಮಣಿ ಅಂಚಿಂಚಿತು ಓಡುಗೆ ಎನ್ನ ಲೆಕ್ಕನೇ ಏರಾಂಡಲ್ಲ ಚಲಿಟ್ಟು ನಡ್ಗೊಂದುಳ್ಳೇರ ಅಂದು ಅಪ್ಪಾಗ ಆಯನ ಒಟ್ಟಿಗೆ ಪತ್ತೊಂದು ಇಂಕೊಂಚ ಆಶ್ಚರ್ಯ ಪಡಿಂಚಿನ ಗೊತ್ತುಂಟ ಈ ಪೂರ ಬಳಿತ ಬಂಡ ಏರ್ಲಾಂದಿಕ್ಕೆ ಸಹಾಯ ಮಲ್ತಿಜೇರ್ದು ಬಂಡ ಅಂದೆ ಈತ ಕೈತ್ತಲ್ ಮುಳು ಉಳ್ಳತ ಈ ಗುಡ್ಡೆಡು ಅವಳ ಬೋಡ ಇರೆಗೆ ಅದು ಗೊತ್ತಾವಡತ್ತ ಈ ಕೈತಾಲೆ ಉಪನಗ ನಿನ್ನ ಅರುಕಾಯಿ ಬರ್ಪೂಜೆ ನ್ಯಾಯನ ಈರು ತೂದು ರಚನೆ ಮಲ್ಪೊಡು ಮಂತು ಜನ ಐಕೊಂಜಿ ಬಾರಿ ಮಲ್ಲ ಕತೆ ಉಂಟು ದಾದವು ಅವ ಸಾಹಿತ್ಯ ಈಡಗಿಂಚ ಪುದರ್ ಈಡೆಗೆ ಋಷ್ಯಮುಖ ಅಂದ ಋಷ್ಯಮುಖ ಅವು ಕಿಸ್ಕಿಂದೆ ಅವಳು ಕಿಸ್ಕಿಂದೆ ತೋಜುಂಡು ಅವು ತೋಜುಂಡು ಅವು ಒಂತೆ ತಿರ್ತಿಡುಂಡು ಒಂತೆ ಎತ್ತರಡುಂಡು ಸ್ವಾಮಿ ಆನಿ ಸಾಹಿತ್ಯ ಮಂಡ್ಯತೆ ಗಮಿತ್ತವಳಾಯಿ ಮಾಯಾವಿನ ಅಮ್ಮನ ಮೆಗ್ಯೆ ಮ್ಯಾಗ ಸಿದ್ಧಮ್ಮೆ ಬೂರುವೆ ದುಂದು ಬೀಂದು ಅಯಲ ರಕ್ಕಸೆ ಅಂದು ಮೆಗ್ಗೆನ ಮಗನಿಗೆ ಏರ್ಕೆರ್ತೀನಿ ನಾಡೊಂದು ಬತ್ತೆಗೆ ಕಡೆಕೇರ ಬಂಡೇರಿಗೆ ಇಂಚಿನ ಹೇಗಿರ್ತೀನಿ ಆಯಲ ಬತ್ತಲ್ಲಿ ಎತ್ತಿನಿ ಯಾನಿಜ್ಜಾಂಡು ಕತೆ ಯಾನು ನಾಡೊಂದಿತ್ತೇವೆ ಓಳುಂದು ಓಕೆ ನಮ್ಮೇರೆ ಯಾರನ್ನ ತೊಟ್ಟುಕೊಳ್ಳಾದು ಸುಮಾರು ವರ್ಷ ಯಾರನ್ನು ಸುತ್ತು ಬರ್ಪಾಯಿರು ಅಂದು ಯಾನು ಪೀರಾವಡಿತ್ತಿನ ಮಾತ್ರ ಎದುರುಡತ್ತೆ ಅಂದು ನಮ್ಮೇರಿ ದಾಲ ಮಲ್ತಿದ್ದೇರಿ ಯಾನಿತ್ತೆ ಕಡೆ ಕೊಂಜಿನ ಬಂಡೇರು ಮಗ ನನ್ನ ರತ್ತಟ್ಟುಕೊಳ್ಳು ಹೊಡ್ಚಿ ನೀ ಕೊಂಜಿ ಜಾಗೆ ಆತಂದ್ರೆ ಒಂತೆ ಅಲ್ಪ ಕುಳ್ಳು ಒಂಡೇರು ಅವ ಎಂಚಾಯಿಲೆ ಬಂಡ ಆಯ ಬತ್ತೆತ್ತ ದುಂದುಬಿ ಆಯ್ ಗೋಣದವರು ಒರುಟ್ಟು ಬತ್ತೆಗೆ ಆಯ್ತಾ ಕೊಂಬುಕು ಕೈ ಪಾಡ್ದು ತರೆಡ್ದು ಮಿತ್ತು ಗರಗರ ಗರಗರ ಅನ್ನದು ಯಾನು ಇಜ್ಜಾಂಡು ಪಣ್ಪುಣಕ್ಕೆ ಎಂದಿನಿ ಯಾನು ತಿರ್ಗಾದ ಒಯ್ತದಕ್ಕೆಗೆ ಆಯನ ಮೂಂಕುದ ಒಟ್ಟೆಡ್ದು ರಟ್ಟಿನ ಸುರಾಳೆ ನೆತ್ತೆರು ಪೂರ ಉಂಡತ್ತ ಅವು ಪೂರ ಬೋದು ಮತಂಗ ಮಹರ್ಷಿ ಆಶ್ರಮಗೂ ಊರ್ನಿಗೆ ಇಂಚಿನ ಒಂಜಿ ಹೇಸಿಗೆದ ಬೇಲೆನ ಮಲ್ತನಾಯೇ ಅತ್ತು ಆಯನ ಪ್ರೋತ್ಸಾಹ ಮಲ್ಪುಣಕ್ಲು ಏರ್ಲಾಡು ಈ ಗುಡ್ಡೆಗೆ ಕಾರ್ದಿಯರ್ಂದ ತಾರೈ ಪೊಡಿ ಆಯ್ಲಕ ಪೊಡಿಯಾಡು ಮಂಡೆ ಎಂದು ಸಾಪಗೋರಿಯರಿಗೆ ಸಾಪಗೋರಿಯರಿಗೆ ತೂಲೆ ಆರು ಕೊರ್ನ ಸಾಪ ಉಂಡತ್ತ ಸತ್ಯುಗಳನ್ನ ಆರು ಸಾಪ ಕೊರ್ರೆ ಬಲ್ಲಿತ್ತು ಒಂಜಿಗೆ ಎಡ್ಡೆಂದಿನ ಐದಿನ ಹತ್ತು ಅವು ಅವು ತಟ್ಟುನೆ ತೂಲೆ ಎನ್ನಂಚಿನ ಒಂಜಿ ಪ್ರಾಣಿಗೆ ಉಪದ್ರ ಮಲ್ತರಿಗೆ ತಟ್ಟುನೆ ಅವು ಮ್ಯಾಗ ಅಂದೆ ಪ್ರಯೋಜನ ಅಲ್ಲ ನಿಜವಾದ ಅಲ್ಲ ಒಂಜಿ ರಕ್ಕಸೆ ಸೈನಗ ಒಂಜಿ ಋಷಿ ಕೆರ್ನಾಗ ಸಾಪಗೊರ್ರೆ ಬಲ್ಲಿತ್ತು ಲೋಕದ ಕಂಟಕ ಅವು ಮಾಡಿದ್ದುಣ್ಣ ಮಾರ ಅನುಭವಿಸಾರ ಅವು ಅಂದು ಎಡ್ಡೆ ಮಲ್ತಂಡಲ ಬುಕ್ಕೊರೆಗೆ ಉಪ್ಪದ್ರ ಮಲ್ತಿದ್ದ ಎಡ್ಡೆ ಪಲಕ್ಕುತಿಕ ಜ್ವರಮೆಂದು ಅಂಚೆ ಇಂಕೊಂಜಿ ಜಾಗೆ ಅಂದು ಈ ಜಾಗೆಡ್ ಕುಳ್ಳಿನಡ್ದಕ್ಕ ಒಂಜಿ ದಿನಲ್ಲ ನಿದ್ರೆಜ್ಜಂಕ್ ಲೆಕ್ಕ 4-5 ಜನ ಉಳ್ಳೇರು ಅದು ಅಕ್ಕಲತ್ತೆ ಇಂದು ಅವೇ ಅರಮನೆ ತೋಜುನತ್ತ ಅಂದೆ ಅವು ಕೈತಲ್ದ ಲೆಕ್ಕ ತೋಜುನ ತೀರ್ಥ ಜತ್ತದ ಬೋಣದನಂತ ದೂರ ಉಂಡವು ಈ ಎತ್ತರಡು ಉಂತುನಗ ನಮಗೆ ಕೈತಲ್ದ ಲೆಕ್ಕ ತೋಜು ನಾವು ಆ ಅರಮನೆ ಆ ಉಪ್ಪರಿಗೆ ಉಂಡತ್ತ ಆಯ್ತ ಬರೀಟೆ ಬರ್ಪೆ ಆಯನ ಬುಡಿದಿಲ್ಲ ಎನ್ನ ಬುಡಿದಿಲ್ಲ ಪತ್ತೊಂದು ಇರುವೆರೆಲ್ಲ ಅಂದ್ ಎಂಕ್ ತೋಜೋಡುಂದೇ ಬರ್ಪುಡೆ ಎಂಕ್ ತೋಜೋಡುಂದೇ ಅಂಗ್ ಸಾಯರ ಯಾನು ಒಂತೆ ಜೀವ ಒಳ್ಳೆನ ಬುಕ್ಕಲ ಸೈ ಆಡುಂದು ಎನ್ನ ಪುಣಕು ಕಡುಪುಣೆ ಅಂದು ಸ್ವಾಮಿ ಈ ಚಳಿಕುಂಡತ
ಪರಿಸ್ಥಿತಿ ಪಂಡದ ಪ್ರಯೋಜನ ಒಂಜಿ ಬಿಡದು ಉಳ ಹಿಡ್ದು ಬೆಪ್ಪು ಪಂಡ ಎನ್ನ ಬಿಡದಿಜ್ಜಲ್ ಅಂಡ ಇಂಕೊಂಜಿ ಅಲ್ತಡೆಂಜಿ ಸಮಾಧಾನ ಆಪುಣಿ ಅದ ಸಮಾಧಾನ ಈ ಲೋಕೊಡು ಬೊಡ್ಚಾಂದ ಮಲ್ಪುನಕಲಿ ಇತ್ತಿಂಡ ನಮ್ಮಂಚಿನ ಮರ್ಯಾದಕ್ಲಿಗೆ ಬದುಕೆರೆ ಬಂಗ ಅಂದ ತೆತುಲೆ ರಾವಣೆ ಈರ್ನ ಬುಡೆದಿನ ವಾಲಿ ಎನ್ನ ಬುಡೆದಿನ ನಮ್ಮೊಂಜಿ ಬುಡೆದಿದ ಅಂತ ಒಂಜಿ ಕಾರಣ ಏರಕ್ಲಿಂದ ರಡ್ಡಿ ಜನಲ್ಲ ತೂಯರೆ ಪೋಣಂದಾಂಡ ಅತ್ತ ಅದು ಒಂಜಿ ತೂಯರೆ ಪೋಣ ಸಮಾನ ದುಃಖಿಲು ಒಂದು ನಮ್ಮ ಈ ಸಮಾನ ದುಃಖಿಲು ಒಟ್ಟಾನಗ ಅಕ್ಕಲ ದುಃಖನು ಪಂಡೊಣ್ಣಗ ಬೇಜಾರ ಮಲ್ಪೊಡ್ಚು ಮಾರ ಎನ್ನಲ ಪರಿಸ್ಥಿತಿ ಈತೆ ಏರ್ಲ ಸುಕ್ಕೊಟ್ಟುಜ್ಜೇರಿ ಈ ಸರ್ತಿ ಒಂಜಿ ಬದುಕಂಡ ಮಲ್ಲೆ ಅಂದುಂಡು ಅಂಚಿನ ಪರಿಸ್ಥಿತಿ ಸುಗ್ರೀವಾ ನಿನ್ನ ಪಾತೆರ ಕೆನ್ನಗ ಅವು ಎತೆತ್ತ ಕತೆ ಅಂಚದು ಕೆಬಿಕೊಂಡೆ ಮಲ್ತದಿ ಅನ್ನು ಕೇಂಡಿನಿ ಅಂದ್ ಪಣ್ಣೊಂದು ಬನ್ನಗ ಈ ಬಂಗುಡಿತ್ತನಾಗಲಿಗೆ ಈ ಪಣ್ಲೆಕ್ಕ ನನೋರಿ ಬಂಗದಾಯನ ತೂನಗಂತೆ ಸಮಾಧಾನ ಆಪುಂಡಿಗೆ ಅಂಚ ಎನ್ನ ಬಂಗಲ ಅಂಚನೆ ಎಂದು ಬಣ್ಣದ ಈ ಪನ್ಪಿನಿ ಇಲ್ಲಿಜ್ಜಂದ್ರೆ ಏಪಲ ಇಲ್ಲಿ ಇತ್ತನೆ ಅನ್ನು ತೂಯರಲ್ಲಿಗೆ ಇಂಬಿಯಾರ್ದಂತೆ ಸಮಯಗೂ ದುಂಬು ಇಲ್ಲಿಜ್ಜಂದ್ರೆ ಅನ್ನು ತೂಡಿಗೆ ಆಗಲೇ ಇಲ್ಲಿಜ್ಜಿ ಎಂಕಲ ಇಲ್ಲಿಜ್ಜಿ ಆಂಡ ಒಟ್ಟಿಗೆ ಆವು ಇಲ್ಲಿ ಆಯ್ಜಿನ ಒಟ್ಟಿಗೆ ಉಳ್ಳಾತ ನಮ್ಮ ಪಿದಾಯಿ ಸಾಮಾನ್ಯದಾಗ್ಲ ಅಂಚನೆ ಮಲ್ಪುಣಿ ಮಂಗೆತ್ತ ಅಂತ ಒಂಜಿ ಕೈ ಇಜ್ಜಂದ್ರೆ ರಡ್ಡು ಕೈ ಇಜ್ಜಂದ್ರೆ ಅನ್ನು ತೂಡಿಗೆ ಎಂಕ್ ಒಂಜಾಂಡಲ ಉಂಡತ್ತ ಎಂಕಿತ್ತ ಸಮಾಧಾನ ದಾದ ಅಂಡ ಒಂಜಿ ಇಲ್ಲ ಅಂಡಲ್ಲ ಮುಳೊಂಜಿ ಉಳ್ಳತ್ತೇನು ಈರೆಗು ಊರು ಅತ್ತ ಪನ್ಪುಣಿಯಾನು ಊರು ಮುಡ್ದು ಬತ್ತದಾರ ಇರು ಪರಿಸ್ಥಿತಿ ಆಲೋಚನೆ ಮಲ್ಪೇರೆ ಬಂಜಿ ಬೇಂಕೆ ಅಂದ್ ಅತ್ತ ಹಾ ಅಣ್ಣ ಪಣ್ಣ ಮುಗಿನೈ ಅದು ಎನ್ನಗೀತೆ ಅದು ಯಾನು ಪನ್ಯರುಂಡು ಯಾನು ತೂದಾಯಿನ ಕೆಲಸ ಅತ್ತವು ಸ್ವಾಮಿ ನಿನ್ನ ಬದುಕಡು ನಡತಿನ ಕಥೆ ನೀ ಪನ್ನಗ ಒರ ಬೇಜಾರ್ಲಾಂಡ್ ಅಖೇರ್ಗೆ ಐನು ಉಂತೈನ ತೂನಗರ ಪಿಸುರ್ಲ ಬತ್ತನೆ ಬಿಸುರು ಅದು ಅಂದು ದಾಯ ಪಂಡ ಆಲೋಚನೆ ಮಲ್ಪ ಅಂದೆ ನಿಕ್ಕಲ ಬುಡೆದಿದ್ದಿ ಅಂಕಲ ಬುಡೆದಿದ್ದಿ ಪಂಚಾಯತಿ ಇರುವೆರ್ಲ ಒಂಜೆ ಪನಪನ ಒಂಜಿ ತೀರ್ಮಾನಗ ಬತ್ತ ಇಕೆ ಬನ್ನಿ ಮಂಗ ಬುದ್ಧಿ ಎಂದು ದಾಯ ಪಂಡ ನಿಕ್ ಬುಡೆದಿದ್ದಿ ಅಂದ್ರೆ ಈ ನಿದ್ರೆ ಮಂತ ಪೋದುಂಡತ್ತ ಮಿತ್ತ ಒಂದೇ ನೆತ್ತಿಗೆ ಏರ್ದು ಅಂಚಾದ ಏರಿ ಎಂಚಾಂದ ತೂಕ ಮಲ್ಪೇರ ನೀ ಗೊತ್ತಾಪಜಿ ಯಾನು ಕೇನುವೆ ಬಂಡದ ಆಡೆ ಮುಟ್ಲ ಪನ್ಪುಣನ ಈ ಅಂದ ಹೆಚ್ಚಿಗೆ ಅಂಡೆ ತಬುಕ ಅದು ಯಾನು ಸುರುಕೆ ಬಂತು ಜನ ಇರ್ದ ಈರು ತೂದು ತೆತ್ತೊಲ್ನೆ ಯಾನು ಕೊರ್ನ ಹೆಚ್ಚಿಗೆ ಅಂಡ ಬಿಡ್ಲಿ ಅವೇ ಅವೇ ಏನು ತೂದಿತ್ತೆ ಪನ್ಪಿನಿದಿಕ್ ಈ ಪಾಂಡಿನೆಟು ಅಂತ ತಪ್ಪು ಉಂಡು ಏನು ಸರಿ ಮಲ್ತೋಲ್ಲ ಸರಿ ದಾಯ ಪಂಡ ತಿದ್ದೋನು ಯಾನು ಇತ್ತೆ ನಿಕ್ ಬುಡೆದಿ ಇಜ್ಜಂದ ಆತನ ಇಂಚ ಆಯಕೊಂಡು ನಿನ್ನ ಅಣ್ಣೆ ಬತ್ತದು ನಿನ್ನನು ಬೇರಿ ಬತ್ತಿ ಅಣ್ಣ ರಟ್ಟೆ ಕೈ ಬಾರ್ದು ತಕ್ಕಿ ಅಂದ ಇನ್ನು ಪೂರ ನಿನ್ನ ಕಣ್ಣೆದುರು ನಡತು ನಂಚಿ ಘಟನೆ ಯಾನು ದಮ್ಮಯ ಪಾಡಿಯೆ ಕೊರ್ಜೆ ಅಂದ ಎರಡೆರಡ ಪಂಡೆ ಕೊರ್ಜೆ ಈತ್ ಈಡೆ ಮುಟ್ಟಲ್ಲ ಕೊರ್ತಿಜಿ ಅಪ್ಪಗಂಡ ಎದುರೆದುರು ಇತ್ತಿಲ್ಲ ನಿನ್ನ ಬುಡೆದಿನ ಬುಡುಪ ನಿಕ್ಕ ಆತಜಿ ಆತಜಿ ಅಂದ್ ತೂ ಒಂದೇ ಸಂಕಟ ಪಡೊಂದು ಉಳ್ಳೈ ಅಂದ್ ಇದು ಆಲೋಚನೆ ಮಲ್ಪುಯಿ ಒಂಜಿ ಇಲ್ಲಲು ಬಡಿತನಾದ ಮಲ್ತು ಬಾಡ್ದೇರು ಮಧ್ಯರಾತ್ರಿ ಕಳುವೇರು ಬತ್ತೇರು ಕಳುವೇರು ಬತ್ತಿನಕಲು ಇಲ್ಲಲಿತ್ತಿನ ಯಜಮಾನಿಯನ್ನು ಕಟ್ಟುಬಾಡಿಯರು ಕಂಬೋಗು ಇತ್ತಿನ ಪೂರ ಕಟ್ಟೊಂದು ಹೋಯ್ರು ಆಯನ ಎದುರೆದುರು ಯಾಕದಲ್ಲ ಮಲ್ಪೇರಾಂಡ ಆಯ್ತು ಕಟ್ಟುಬಾಡ್ದೇರತ್ತ ಕಟ್ಟುಬಾಡ್ದೇರು ದಲ ಸಮರ್ಜೆ ಜಿಂದ ಲೆಕ್ಕ ಅತ್ತ ಅಪ್ಪಗ ಅವು ಏರ್ನ ದೋಷ ಇಲ್ಲಡೆಗೆ ರಕ್ಷಣೆ ಕೊರಿಯರ ತೀರ ಅಂದ್ರೆ ನಮ್ಮೇನ ದೋಷ ಅತ್ತ ಇಲ್ಲದ ಯಜಮಾನ್ಯನ ಇತ್ತ ನನೊಂಜಿ ಕಡೆಟ್ಟು ಇಲ್ಲದಾಗ್ಲಿ ಬಿನ್ನೆರ ಕಟ್ಟದೇರು ಬೀಗ ಬಾರ್ದು ಇಲ್ಲ ಇಲ್ಲದಾಗ್ಲಿ ಇಜ್ಜಾಂದ್ರ ಹೊರ್ತುಡು ಬೀಗ ಪೊಳಿತು ಕಳುವೇರು ಬರ್ದು ಇತ್ತಿನ ಪೂರ ಬತ್ತೊಂದು ಹೋಯ್ರು ಅಕಲ್ನವಲ್ಲ ಕಂಡದು ಪೋತುಂಡು ಮೆಕ್ಕಲ್ನವಲ್ಲ ಕಂಡದು ಪೋತುಂಡು ಅವ್ರು ಅಡ್ಲ ಒಂಜನ
ಒಂಜತ್ ಮೆಕ್ಕಿಲೆ ಬೋಡಿತನಾದ ಶಕ್ತಿ ಇತ್ತನ ಸಾಮರ್ಥ್ಯ ಇತ್ತಂಡು ಆಂಡ ಅಕಲ ಕಣ್ಣೆದ್ರವು ನಡತೀಜಿ ನಿಕ್ಕಲ ಇಂಕಲ ಅದು ಮೇಲದ ಮೇಲೆ ತೂಣದ ರಡ್ಡಿ ಇಲ್ಲ ಪೋಂಡೆ ಅದು ಅವ ಕಂಡನ್ನಿ ಆ ಸ್ಥಿತಿ ಅಂದು ಆಂಡ ಅಕಲ ಇಲ್ಲದಾಗಲಿ ಇತ್ತದು ಎರಡ ಕಳಿವರೆಗೆ ಬರ್ಪಣ ಧೈರ್ಯ ಅಲ್ಪ ಇಜ್ಜಾಂಡು ಅಂದು ಇದು ಯೋಚನೆ ಮಲ್ಪು ನಿನ್ನ ಬುಡೆದಿನ ನಿನ್ನ ಕಣ್ಣೆದುರು ನಿನ್ನ ಅಣ್ಣೆ ತನ್ನ ಕೈವಶ ಮಲ್ತೊಂಡೆ ಎನ್ನ ಬುಡೆದಿ ಇಂಚ ಕಂಡದು ಬಾಯಲ್ದು ಗೊತ್ತು ನನಗೆ ಅಯೋಧ್ಯೆ ಹಿಡಿದು ಈಡೆಗೆ ಬಂದಾಗ ಎನ್ನ ಬೆರಿಯೇ ಉಪ್ಪೋಡು ಪನ್ಪನ ಕಾರಣಕ್ಕೆ ಬೋಡಾದು ಹಠಕಟ್ಟದ ಬತ್ತಿನಾಲು ಸೀತೆ ಅಂಚ ಬತ್ತನಂಚಿನ ಸೀತೆನು ಪಂಚವಟಿತ ಪರ್ಣ ಕುಟಿಡು ದೀದು ಯಾನು ಆ ರಕ್ಕಸರ್ನ ಮಾಯಡ ಒಂಜಿ ಉರ್ಲುಗು ತಿಕ್ಕದು ಆ ಮಾರೀಚೆ ಒಂಜಿ ಉರೆತ್ತ ಕಿನ್ನಿ ಆಯ ನಡೆದಾರ ಐನು ಬೇರೆ ಇವತ್ತೊಂದು ಪೋಯಿನಿ ಒಂದು ಮಾತ ಮಲ್ತಿನಿದಾಯಗ ಈ ಕಟ್ಬಂಟತ ಸೂರ್ಪನಕಿ ಬರ್ಪಣ ಒಂಜಿ ರಕ್ಕಸಿನ ಕತೆ ಆ ಸೂರ್ಪನಕಿ ಮಲ್ತನ ಕಜ್ಜೋಗು ಬೋಡಾದು ಆಲ ಮಿರೆ ಮೂಕು ಕೊಯ್ನ ಎನ್ನ ಮೆಗ್ಗಿ ಆ ಒಂಜಿ ಪಗೆ ಸಾಧಿಸರ ಬೋಡಾದು ಅಲ್ಲದಾದ ಪಂಡದು ಪೋಡ ಆಗಬಹುದು ರಾವಣಗ್ ಆ ರಾವಣೆ ಇಂಚಾಂಡ್ಲ ಎರನ್ನು ಕೆನಿಪೋಡು ಪಂಡದು ಉರೆತ್ತ ಕಿನ್ಯಾದು ಎರನ್ನು ವಂಚನ ಮಲ್ಪಿಯರ ಪಡದು ಆಯಮ ಪಂಡಿನಿ ಮಾರೀಚಾಡ ಅಂದ ಮಾರೀಚೆ ಬತ್ತದು ಸೀತೆನ ಮರಲು ಮಲ್ತದು ಯಾನು ಆಯ್ತ ಫಿರಾವಡೆ ಹೋಗಿಲ್ಲ ಕಂಡು ಅಂದ ಆತ ಪೊರ್ತುಗು ಆಯ ಮಾರೀಚ ರಕ್ಕಸೆತ್ತ ಆಯಲ್ ಒಂಜಿ ಮಾಯಕ ಗುಬ್ಬಿ ಎನ್ನ ಸೊರೊಟ್ಟೆ ಸೀತಾ ಒಂದು ಲಕ್ಷ್ಮಣ ಅಂತ ಪಂಡೆ ಆಯ ಜೀವ ಬುಡಿ ಅಂದ ಐನ್ನು ಕೇಳಿ ನಂಚಿನ ಸೀತೆ ಪೊಣ್ಣ ಮನಸ್ಸು ತುಲ ಈ ಕಡ್ಡು ನಿನ್ನ ಅಣ್ಣಗ ದಾದನ ಆಂಡು ಪಂಡು ಜನ ಅಂಚನೆ ಎಲ್ಲ ಕಂಡನಗ ದಾದನ ಆಂಡು ಪಂಡದು ಒತ್ತಾಯ ಮಲ್ತದು ಲಕ್ಷ್ಮಣನ ಎಲ್ಲ ಬೇರೆ ಕಡಪಡಿಯಲ್ಲ ಸೀತೆ ವರ್ತಿಯಲ್ಲ ಆನ ಉದ್ದೇಶ ಆಗುತ್ತಂಡು ರಾವಣನ ಉದ್ದೇಶ ಅಲ್ಲ ಸೀತೆಯನ್ನು ಒರ್ತಿಯಾದ ಒರಿಪುನ ಇತ್ತದು ಬುಕ್ಕಲ ಧೈರ್ಯ ಜಂಡಾಯಕ ತಾನೇ ನೇರವಾದ ಹೋದು ಸೀತೆಯನ್ನು ಮತ್ತೊಂದು ಆಡ್ದಲ ಸಾಧ್ಯ ಐತಿ ಐಕ ಸನ್ಯಾಸಿನ ವೇಷ ಮಲ್ತದು ಬೊಚ್ಚಾಂದಿನ ಮಾತ ಪಂಡದು ಸೀತೆನ ಮರಲು ಮಲ್ತದು ಆಲೇನು ಕಣ್ಣೊಂದು ಪೋಯಿನಿ ಅಂದ ಅಂಚ ಫೋನಗ ಜಟಾಯಿ ಎದುರಾಯಿ ಜಟಾಯಿ ಹಿಡ್ದು ವಿಷಯದಾದ ಒಂದು ಹೆಂಗೆ ಗೊತ್ತಾಂಡು ಇತ್ತ ಈ ಆಲೋಚನೆ ಮಲ್ಪು ಒಂಜಿ ರಾಮಾಗ ಬೋಡಾದು ಈ ಪಂಡತ್ತ ನಿನ್ನ ಅಣ್ಣನ ಮಲ್ಲ ಒಂಜಿ ಇಷ್ಟೇ ಆಯ್ದು ಆತ ಮಲ್ಲ ರಾವಣಿ ಏತ ಎಲ್ಲಿಯ ಕಜ್ಜ ಬೆಂದೆ ಏತ ಚಲ್ಲು ನರಮಾನೆ ಅದು ಪೋಯಿ ಅಂದ ಅಪಗಂಡ ಎನ್ನ ಎದುರು ಉಂತ್ಯರ ಸಾಧ್ಯ ಆವಂದೆ ಯಾನ್ ಇಜ್ಜಂದ್ರ ಪೊರ್ತರು ಎನ್ನ ಬುಡಿದಿನ ಕಣ್ಣೊಂದು ಪೋಯಿನಿ ಒಂಜಿ ವೇಳೆ ಕಣ್ಣಾರೆ ಅನ್ನು ತೂತ್ವೇಂಡ ಬಿಡ್ತಾರಿ ಸೀತೆಯನ್ನು ಬಿಡ್ತೇನಂತ ರಾವಣನ ಬಿಡ್ತೇವೆ ಆ ರಾವಣನು ಅಪ್ಪಗನೇ ಮಣ್ಣು ಮುಕ್ಕಾದು ಎನ್ನ ಬುಡಿದಿನ ಯಾನ್ ರಕ್ಷಣೆ ಮಲ್ತೊಂದ್ವೆ ನಿನ್ನ ಕಣ್ಣೆದುರು ಇತ್ತುಂಡಲ್ಲ ಕಣ್ಣೊಂದು ಪೊಂಡಲ್ಲ ತನ್ನ ಒಯ್ತು ಪಂಡಲ್ಲ ನಿನ್ನರ್ದು ದಾಲ ಮಲ್ಪ್ಯಾರ ಆಯ್ಜಿ ಹೌದಾ ಯಾನು ನಿರ್ವೀರ್ಯೇನೆ ಎಂಕ್ ಸಾಧ್ಯನೇ ಆತಜಿ ನನ್ನಲ್ಲ ಎನಡ್ತ ಸಾಧ್ಯ ಆಪಡುದು ಎಂಕ್ ವಿಶ್ವಾಸಲ ಇಜ್ಜಿ ಇತ ವ್ಯತ್ಯಾಸ ಗೊತ್ತಾಂಡ ಗೊತ್ತಾಂಡ ವ್ಯತ್ಯಾಸ ಗೊತ್ತಾಂಡ ತೂಕೆರೆ ಅಂದ್ ಬಂಗಾರದ ಒಟ್ಟಿಗೆ ಬುಕ್ಕೊಂಜಿ ಕಡೆ ಹಿಡಿದು ತೀಪು ನೆಂಚಿ ನಾವು ತೂ ಗುರ್ಗುಂಜಿ ಮಂಜೊಟ್ಟಿ ತೂಕೊಡು ಸಮ ತೂಂಡಲ್ಲ ಬಂಗಾರಗಳ ಮಂಜೊಟ್ಟಿಗಳ ಕ್ರಯ ಒಂಜೆ ಬಿಲೆ ಅತ್ತು ತೂಕನಗ ಒಂಜೆ ಲೆಕ್ಕ ತೋಜು ನಮ್ಮ ಒಂಜೆ ಲೆಕ್ಕ ಅತ್ತು ಎಂಕಿ ಇತ್ತೆ ಅರ್ಥ ನೀರು ಪಣ್ಣ ಈ ಪಣ್ಣ ಬಗ್ಗೆ ಎಂಗೆ ಬೇಜಾರ್ಲಜಿ ದಯಮಾಡಿ ನಿನ್ನ ಸ್ಥಿತಿ ಏರಿತ್ತಲ್ಲ ಮುಗು ಬಾಯಿ ಮತ್ತ ಕಟ್ಟದ್ದು ದಾದ ಮತ್ತ ಪಣ್ಣದ ಬೋಪುಡು ಇತ್ತೆ ಈರ್ನ ಎದುರು ದೀತೆ ವಿಷಯನು ಅಂದ ಇತ್ತೆ ಎನ್ನ ಬುಡೆದಿ ಇನಿಕ್ಕಾಂಡಲ ಎನ್ನ ಕಣ್ಣೆದುರು ರಾವಣೆ ಬತ್ತೆಂಡ ಆನೆ ಅನ್ಬಿಡೆ ಇತ್ತೆ ಈ ಬುಡೆದಿನ ಕಲೆ ಒಂದು ನಿನ್ನ ಕಣ್ಣೆದುರೇ ಉಂಡು ನಿನ್ನ ದಾಲ ಮಲ್ಪೆರ ಆಪುಜಿ ಆಂಡ ಯಾನು ಉಳ್ಳತ್ತ ಅಂದೆ ಯಾನು ಬತ್ತಜ ತುಲಗೆ ಸ್ವಾಮಿ ಮಲ್ಲ ಚಕ್ರವರ್ತಿನ ಬರಿಟ್ಟು ಪುಟ್ಟಿನಾಯಿ ಅಂದು ನಾಂಡಲ ಊರು ಬುಡ್ದು ಬಂದಾಗ ನೂರಡ್ಡಿನ ಪತ್ತೊಂದು ಬೈದೆ ಅಂದ್ ಬುಕ್ಕ ಮಾತ ಬುಡ್ದೆ ಕೈ ತುಪ್ಪು ನಂಚಿನ ಬಿರು
ಈ ತೊಟ್ಟೆಡುಪ್ಪು ನಂಚಿನ ಪಗರಿ ಪಗರಿ ಅಂದ ಬಿರು ಪಗರಿ ಅಂದಂದು ಅವಳ ಬಣ್ಣಗ ಏರ ಕೊರಿಯರಿಗೆ ಅತ್ತೈರಿಗೆ ಅಂದ ಬಣ್ಣಗ ಋಷಿಮುನಿಗಳಲ್ಲೇ ಕೊಡ್ತೀನಿ ಅಂದ ಅಂಡ ನೆತ್ತ ಮೂಡಿಗೆ ಉಂಡತ್ತ ಈ ಪಗರಿ ದುಂಬೆ ನಡೀತು ನಾವು ಇಂಚಿನ ಪಗರಿಂದು ಇಂಚ ಬಾಣ ಜಾತೋಲ ಅಂದು ಜಾತ ಬಾಣೋಲ ಅಂದು ಪಂಡ ಸಾಮಾನ್ಯವಾಯದು ಏರೋ ನಾಡ ಬಡಗಿ ಮಲ್ತನಂಚಿನ ಒಂಜಿ ಅಸ್ತ್ರ ಹತ್ತು ಜೀವದ ಜೀವಶರ ಐಕಲೋಜಿ ಕತೆ ಉಂಟು ವೃಷಾಸ್ವೇ ಪರ್ಪುಣ ಒಂಜಿ ರಾಜರ್ಷೀತೆಗೆ ಆಯಾಗ 100 ಜನ ಜೋಕುಲಿಗೆ ಪುಂಜೋಕುಲು ಆ ಪುಂಜೋಕುಲಿನ ಒಂಜಿ ಜೀವನ ಸಾರ್ಥಕ ಆವಡು ಪನ್ಪುಣ ಕಾರಣಗೂ ಬೋಡಾದು ತಪಶ್ಚರ್ಯದ ಮುಖಾಂತರ 5 ಜನನು ಆಯೇ ಪಗರಿಯಾದ ಮಲ್ತೆ ಕುಡ 5 ಜನನು ಆ ಪಗರಿದ ಅಧಿದೇವತೆಲಾದ ಮಲ್ತೆ ಅಂಡ್ ಆಗದಾನೆ ಪಂಡ ವೈರಾಗ್ಯ ಬತ್ತಂಡು ಆಗ ಅವು ಪ್ರಯೋಜನಗೂ ಬತ್ತಿಜಿ ಅವೇನು ಎನ್ನ ಗುರುಕುಲಾಯನ ವಿಶ್ವಾಮಿತ್ರರಿಗೆ ಹೊರಿಯಗೆ ಅದು ಕೌಶಿಕೆ ರಾದುಪ್ಪುನಗ ಕೌಶಿಕೆ ರಾದುಪ್ಪುನಗ ಅವರ ವಸಿಷ್ಠ ವಿಶ್ವಾಮಿತ್ರರಿಗೆ ಒಂಜಿ ಬಾರಿ ಮಲ್ಲ ಗಲಾಟೆ ಮತ್ತ ಆಡತ್ತ ಆ ಪೊರ್ತುಟ್ಲ ಈ ಜೀವಶರ ತೊಟ್ಟೊಡಿ ಇತ್ತನ್ಲ ಕೌಶಿಕರೈನು ಉಪಯೋಗ ಮಲ್ತಿಜೇರು ದಯಪಂಡ ಧರ್ಮ ರಕ್ಷಣೆಗೆ ಇತ್ತು ನಾವು ವಸಿಷ್ಠನ ಧರ್ಮದಂಡದ ಇದ್ರೆ ಪ್ರಯೋಜನ ಬಂದ ಅರೆಗಳ ಗೊತ್ತಾಂಡು ಅವೇನು ಏರೆಗಾಣ್ಲ ದಾಂಡ್ಸ ಹೊಡೆದಿತ್ತು ಅರೆ ಅರೆ ಮನಸ್ಸು ಮಲ್ತು ಅಮ್ಮೇರೆ ಗುರ್ತೋಲಿ ಅದ್ರ ಬೇತೆ ಏರೆಗಾಣ್ಲ ಗುರ್ತೋಲಿ ಆಂಡ ಎನನೇಲೆತ್ತೊಂದು ಬತ್ತದು ಎಂಕೈನು ಉಪದೇಶ ಮಲ್ದೇವು ಆ ವೃಷಾಸ ತತ್ವವಾಯನಂಚಿನ ಜೀವಶರಳು ಯಾನ್ಲ ಆಲೋಚನೆ ಮಲ್ತೊಂದಿತ್ತೆ ಋಷಿಕಲು ಕೊರ್ನಂಚಿನ ಅಂಚಿನ ಪವಿತ್ರವಾಯನಂಚಿನ ಜೀವಶರ ಉಂಡತ್ತ ಸಾಮಾನ್ಯವಾದ ಇನುಪಯೋಗ ಮಲ್ಪೆರಜ್ಜಿ ಏನ್ ತಾಟ ಕಿನಿಕಿರಿಯೇ ಬೇತೆ ಬೇತೆ ರಕ್ಕಸೆಂಡು ಕಿರ್ಪುಣಂಚಿನ ಸಂದರ್ಭ ಬತ್ತಂಡು ಆಂಡಲ ಅವು ಅಂಚನೆ ಇತ್ತಂಡು ಇನಿಕ್ಕಾನಗ ಧರ್ಮ ಕಾರ್ಯ ಅಂದ ಮನೋಪ್ರೀತೆ ಪಂಡ ಎನ್ನ ಬುಡಿದಿನ ರಕ್ಷಣೆಲ ಅಂದು ಐರ್ತಿ ಹೆಚ್ಚಿಗೆ ಇತ್ತೆ ಈ ಶರಣೆ ಅದು ಬತ್ತತ್ತ ನಿನ್ನ ಬುಡದಿನ ರಕ್ಷಣೆ ಇಂಕ ಮುಖ್ಯ ಅವು ಒಂಜಿ ಧರ್ಮ ಕಾರ್ಯ ದಯಪಂಡ ದಾಂಪತ್ಯನು ಒಂಜಿ ಮಲ್ಪುನೆ ಒಂಜಿ ಕಾಲೋಡು ಗುರುಕುಲ್ನ ಒಟ್ಟಿಗೆ ಪೋನಾಗ ಒಂಜಿ ಕಲ್ಲು ದೊಗ್ಗಡೆಂಕ್ ಅಹಲ್ಯ ಪನ್ಪುಣಂಚಿನ ಒಂಜಿ ಮಹತಾಯಿನ ಉದ್ಧಾರ ಆಂಡು ಮತ್ತು ಧರ್ಮಕರ್ಮ ಸಂಯೋಗ ಯಾನ ಮಲ್ತೆ ಅಂದತ್ತು ಅಹಲ್ಯ ಗೌತಮರ ದಾಂಪತ್ಯನು ಯಾನು ಒಂಜಿ ಮಲ್ತೆ ಐತ ಕಾರಣ ನೋಡ್ದು ಸೀತಾ ಸ್ವಯಂವರ ಅಂಡು ಸೀತೆರಂಚಿನ ಒಂಜಿ ಬುಡಿದ ಎಂಕ ದಿಕ್ಕಲ್ ಅಂದ ಅಹಲ್ಯ ದಾಂಪತ್ಯ ಗೌತಮರ ದಾಂಪತ್ಯರು ಒಂಜಿ ಮಲ್ತಿದಾರ ಸೀತೆರಂಚಿನ ಬುಡೆದಿನಿ ಅನ್ನು ಪಡೆ ಇನಿ ಆ ಬುಡೆದಿಯನ್ನ ಕೈ ತತ್ತು ಪಾಯಲು ಕುಡ ಹಾಲಿನ ಪಡೆ ಒಡಂಡ ನನೊಂಜಿ ಅಂಚಿನ ಪುಣ್ಯ ಕೆಲಸ ಮಲ್ಪೋಡು ಅವು ಇಂಚಿನ ಈಲ ನಿನ್ನ ಬುಡೆದಿಲ್ಲ ದೂರ ಉಳ್ಳರತ್ತ ನಿಖಿಲ ದಾಂಪತ್ಯರು ಒಂಜಿ ಮಲ್ಪಡ ಮುಖಾಂತರವಾದ ಬುಕ್ಕೋಗೆ ಎನ್ನ ಬುಡೆದಿ ಎಂಕ ತಿಕ್ಕೋಲು ಪನ್ಪುಣಂಜಿ ಭರವಸೆ ಎಂಕುಂಡು ಈ ಜನ್ಮಡು ವಾಲಿ ಇತ್ತಿನಾಥ ಕಾಲವು ಬಲ್ಲಿ ಸ್ವಾಮಿ ಅಂದ ವಾಲಿಂದ ಹತ್ತು ವಾಲಿನಂಚಿನ 1000 ಜನ ಬತ್ತನ್ಲ ಮಣ್ಣು ಪಾಲು ಮಲ್ಪುನಂಚಿನ ಶಕ್ತಿ ಎನ್ನ ಈ ಬಾಣಗುಂಡು ಜೀವಶರನ ಬಣ್ಣ ಇಂಚ ಪ್ರಯೋಗ ಮಲ್ತನಾಡಿಗೆ ಮುಗಿನದತ್ತು ಅವು ಲಕ್ಷ ಭೇದನ ಮಲ್ತದ ಗುಡವತ್ತನ್ನ ಮೂಡಿಗೆ ಸೇರುವಂಚಿನ ಶಕ್ತಿ ಇತ್ತು ನಾವು ಅಂಚದು ಬಜಿ ಪ್ರದರ್ಶನಕ್ಕೆ ಇತ್ತು ನಾವತ್ತು ನಿಕ್ ವಿಶ್ವಾಸ ಇಜ್ಜಂಡ ಕೈ ತಟ್ಟದ ನಮಗೆ ಕೊರಪೆ ಕೆರೆದು ನಿನ್ನ ಬುಡದಿನ ಯಾರು ಬಿಡ್ಪಾವೆ ಅಂದೆ
ಅಬ್ಬಾ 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 ಅತಲ ಸಂತೋಷನ ನಿಕ್ ಏತ್ ಸಾರ ವರ್ಷಾಂಡ್ ಯಾನು ಏರೇರ್ನ ಕಾರ್ ಪತ್ತುನಿ ಓ ಇನಿ ಮುಟ್ಟ ಒಂಜಿ ಇಂಚಿನ ಧೈರ್ಯದ ಪಾತೆರ ಒಂಜಿ ಮಗೆ ಪಣ್ಣ ಹೆಜ್ಜೆ ಪಂಡರ ಇಜ್ಜಾರ ಇರು ನಿನ್ನ ಅಮ್ಮಮ್ಮ ಪನ್ನಗನೆ ಅರ್ಥಾನೆ ಇರು ಪಣ್ಣಗನೆ ಆಯ ಸೈತ್ಯ ಆತ್ಮವಿಶ್ವಾಸ ಅವು ಇರ ಬಾಣನು ಪೂರ ನಲಿಪಾದ ಪಣ್ಣಗ ಉಂಡತ್ತ ಅಂದು ಆಯ್ತಾ ಕೊಡಿಟ್ಟಾನ ಜೀವನ ಹೇಳ್ತಿಲ್ಲ ಕಾಣಂಗೆ ಸ್ವಾಮಿ ಈ ರಾತ್ ಮಲ್ತಾರ ನಂಡ ಇರೇ ಬೋಡ ಕಿಸ್ಕಿಂದೆ ಅದಕ್ಕೆ ಎಣ್ಣೆ ಯಾನು ಕಿಸ್ಕಿಂದೆ ಬೋಡಂಡ ಅಯೋಧ್ಯೆನ ಬಿಡ್ತೇನ ಇರೇ ಬೋಡ್ತ ಆ ರಾಜ್ಯದ ಆಕಾಂಕ್ಷೆ ಇತ್ತಲ್ಲ ಬತ್ತಿನ ಏನತ್ತ ಕಿಸ್ಕಿಂದೆ ನಿಕ್ಕಿ ಹೆಂಗ್ ಗೊತ್ತಿತ್ತು ನಾವು ಹೆಂಗ್ ಗೊತ್ತಿತ್ತು ನಾವು ಈರು ಪ್ರತಿಫಲಾಪೇಕ್ಷೆ ಹಿಡ್ದಲ್ಲ ಮಲ್ಪುಣಾರತ್ತು ನಿನ್ನಂಚಿನ ಬಂಗೋಡಿತ್ತು ನಡಿ ಸಹಾಯ ಮಲ್ಪಿ ನಾವು ಸಹಾಯ ಈರು ಮಲ್ತದ ಹೆಂಗ್ ಕಿಸ್ಕಿಂದೆ ಎಲ್ಲ ತಿಕ್ಕಂಡ ಅಣ್ಣರ್ದು ಬುಕ್ಕ ಯಾನೆತ್ತ ಅಪಗಲ್ಪದ ದಂಡಿ ಏರ್ನ ದಂಡದ ತಂಡೇಲೆ ಈ ಅಕ್ಲೇನು ಪೂರಲೆತ್ತ ಮತ್ತದು ಅಪ್ಪೆ ಸೀತೆ ಓಲೇ ಉಪ್ಪಡು ಆರೇನು ನಾಡು ನಂಚಿನ ಒಂಜಿ ಕಜ್ಜದ ಒಂಜಿ ಸೇವಾ ಭಾಗ್ಯ ಅವು ಎಂಕಲ್ಲ ಸ್ವಾಮಿ ಅವು ಎಂಕಲ್ಲ ಈರೆಗೆ ಬಡದತ್ತೆ ನೆಂಕ್ ಬಡದು ತುಲ ಉಪಕಾರಗೂ ಪ್ರತ್ಯುಪಕಾರ ಮಲ್ಪಡು ಮಲ್ಪಡ ಬುದ್ಧಿ ಏರೆಗುಂಡೋ ನಿಜವಾಯಿನ ಎಡ್ಡೆಂದಿನಾಯಿ ಬಂಡಾಯಿ ಇಂದು ಉಪಕಾರ ಪ್ರತ್ಯುಪಕಾರ ಪ್ರಶ್ನೆನೇ ಅತ್ತು ದೇವರನೆದುರು ನಮ್ಮ ಕೈ ಮುಗಿಪ್ಪ ಅಂದಪ್ಪ ಕೈ ಮುಗಿದು ಪನ್ಪ ಈ ವರ್ಷ ಎಡ್ಡೆ ಕಂಡು ಬುಳೆ ಬತ್ತಿಂಡ ದಾದಾಂಡಲ್ಲಿ ಈರೇ ಕೊಣತ್ತು ಮಾಡುವ ಸೇವೆ ಮಲ್ಪುವ ಸೇವೆ ಮಲ್ಪುವ ಅವಾಗ ಬುಳೆ ಕೊರ್ಜಿನಾಂಡ ದೇವರು ಕೋಪ ಮಲ್ಪೇರಿಂದ ಆಯ್ತಾ ಅರ್ಥ ಹೌದಲ್ಲ ಜೊತೆ ಇತ್ತೆ ನಿನ್ನ ಉಪಕಾರಕ್ಕೆ ಬೋಡ ಬುಡ್ಚ ಅವು ವಿಷಯ ಅಣ್ಣ ಮಲ್ಪೊಡು ಮನ್ಪುರಂಚಿನ ಬುದ್ಧಿ ನಿಕ್ಕುಂಡತ್ತ ಅವು ಸಂತೋಷ ಅಣ್ಣ ಐಕ್ ಬೋಡಾದು ಈ ಎಲ್ಲಿಯಲತ್ತು ಯಾನ ಮಲ್ಲೆಲತ್ತು ಇನಿಡ್ದು ಬುಕ್ಕ ಯಾನ ಲೈಲ ಇಷ್ಟೇರ್ನ ಅಲ್ಲೇ ಎನ್ನ 60 ಮಂಗೆ ಅಂಡಲ್ಲ ತೂ ಕೊಣತೆ ತುಲೆ ತೂ ಕೊಣತೆ ಅವು ದಾಯೆ ತೂ ಕೊಣತೇನೆ ಅಂದೆ ಆಯನ ಮೊಣೆ ತೋಣ ಗೊತ್ತಾಪುಂಡು ನಿಕ್ಕಲ್ನಕ್ಕಲು ಪುರ ಕೈ ತಟ್ಟದ್ದು ಭಾಷೆ ಬಲ್ತೋರುವಾರು ಮಂಗೇರ್ಲಿನ ಕೈಟ್ ರೇಖೆನೇ ಇಜ್ಜತ್ತ ಅಂಚಾದು ಅಗ್ನಿ ಸಾಕ್ಷಿ ಸ್ವಾಮಿ ಮಿತ್ರತ್ವ ಆನಗ ಒಂತ ಸಮಯಕ್ಕೆ ದುಂಬು ಒಂತ ಸಮಯ ಒಂಜಿ ಸಾಧಾರಣ ಒಂಜಿ 10-11 ತಿಂಗಳು ಆವ ಅಂತ ತೋಜುಂಡು ಒಂಜಿ ವಿಮಾನ ಮಿತ್ತೆ ಪೋಂಡು ಮೂಲೆ ಒಂಜಿ ಎಂಚಿನ ಒಂಜಿ ಬೊಬ್ಬೆ ವಿಮಾನದ ಆತು ಬರ್ತನಕ ಎಂಕ್ಲ ಪುರ ಮಿತ್ತು ಮಿತ್ತು ತೂಯಿಲೆಕ್ಕನೆ ಒಂಜಿ ಕಟ್ಟಿ ಇತ್ತು ಮಲ್ಲ ಬೂರ್ನು ತಿರ್ತು ಧೈರ್ಯ ಬತ್ತಿಜಿ ಮಂಗೇರ್ಲೆಗೆ ಪುರ ಪೋಯರೆ ಪಜ್ಜಿ ಗೆಲ್ಲಿನ ಪೊಳ್ತದು ದೂರೋಡು ದೈಕ ಹಾಕುಣಿ ಇಂದು ಪುಡಾವುಂಡ ಅಂದ್ ಕಡೆಗೆ ಧೈರ್ಯ ಬತ್ತಿನ ಅಂದಪ್ಪ ಅಂದ್ ಅಂದ್ ಎಂಕ್ಲೆನ ಪಾಡಿರ ಕೆರಿಯರ ದಾಯ್ತೊಂಡು ಮೂಳು ಆಂಡಲ್ಲ ಬೂರ್ನೆ ಅಕ್ಕಲ್ನ ಕೈ ಜಾರ್ದು ಬೂರ್ನಲ್ಲ ಸೈಪುಣಕ್ಲು ಸೈ ಒಳೆಯತ್ತ ತುಯ್ಯಾರ ನಿಕ್ಕಲು ಬೊಕ್ಕ ಪುಡಾವುಜಿಂದು ಗೊತ್ತಾನಾಗ ಕಟ್ಟನ ಕೊಡ್ತದ ಬಿಚ್ಚಾದ ತೂಣಾಗ ಒಂಜಿ ಪೊಣ್ಣನ ಮೇಯ್ತ ಮಿತ್ತು ಅಂಗಶೃಂಗಾರಗು ಇತ್ತನಂಚಿನ ಒಂಜಿ ಬಂಗಾರು ಅಂತ ಅರ್ಥ ಅಂಡ್ ಈ ರೀತಿ ಬತ್ತಾರತ್ತ ಈ ಬಂಗಾರದ ಕಟ್ಟನ ಬಿಚ್ಚಾದ ಇರ್ನ ಎದುರು ಎಂಕ್ಲ ದೀತ ಒಂದು ಈರೆಗೆ ಸಂಬಂಧಪಟ್ಟ ಅಂದಾಂಡ ಈರ್ದೆ ತೋರುಡು ಎಂಕ್ಲೆಗೆ ಬಡ್ಚಿಂದು ಈ ಗಂಟೆನ ಕಾಣದ ಸ್ವಲ್ಪ ದೀನಗನೆ ಆ ಕುಂಟುನು ತೂನಗನೆ ಗೊತ್ತಾಂಡು ಇನ್ನು ನಂಗೆ ಸಂಬಂಧಪಟ್ಟನವೇಂದು ಅಯ್ಯನ ಬುಡುಪಾದು ಏನು ಲಕ್ಷ್ಮಣ ಅಡಕೆ ಎಂಡೆ ಗುರ್ತಾಂಡ ಮೆಗ್ಯಾನಿಕ್ ಅಪಗತುಲ ಆಯ ಪಂಡಿನಿ ಬೇತೆ ಸುಮಾರು ಉಂಡವು ಮತ್ತ ಉಲ ಗೊತ್ತಿಜ್ಜಿ ಅಂಡ ಕಾರುಂಗಿಲ ಅವು ಅತ್ತಿಗೆನಾ ಪಂಡ ದಿನಾಲ ಪಾದಸ್ಪರ್ಶ ಮಾಡ್ರೆ ತೂ ಹೊಂದಿತ್ತೆ ಬಾಕಿದ ಪೂರ ಎಂಕಲ ಗುರ್ತಾಂಡು ಅಂಡ ಉಂಜಿ ತೋಜು ಜೈತು ಅವು ಎಂಚಿನ ಸ್ವಾಮಿ ನಾಡ್ನಿ ಅವು ಆ ಸೀತೆ ಅಪ್ಪಗ ಎನ್ನ ಮಾಮಣ್ಣಿ ಜನಕರಾಯ ಕೊರ್ನಂಚಿನ ಒಂಜಿ ಚೂಡಾಮಣಿ ಎಂಚಿನ ಮಣಿ ಚೂಡಾಮಣಿ ಪಂಡದ ಅವು ತರೆಟ್ಟು ದೀಪ ನಂಚಿನವು ಅವು ಒಂಜಿ ತೋಜುಜಿ ಬಹುಶಃ ಅವೇನೊಂಜಿ ದೀವೊಂದು ಏನಿ ಕಾಲೋಗಾನ ಒಂಜಿ ಗುರುತ ಗುಪ್ಪಡು ರಾಮೆ ಬನ್ನಾಗ ಅಂತ ಪನ್ಪುನ ಕಾರಣಗೂ ಬೋಡದು ಇಡೆಗಾಲು ಪಾಡ್ದುಪ್ಪ್ಯಾರ ಯಾರು
ಬಾರಿ ಸಂತೋಷ ಅಂಡು ಸುಗ್ರೀವ ಅವು ಈರ್ನ ಮಾಮಣ್ಣೆ ಈರೇ ಕೊಡ್ತೀನೇನ ಅಂದ ಅಂದ ಬುಕ್ಕ ಆರೆಗೆ ಈರು ಕೊಡ್ನೇನ ಅಲ್ಲ ಜಾನ ಅವು ಐನು ಒಂಜಿ ದಿವೊಂದಾಲು ಎನ್ನ ನೆಂಪುಗು ಬಡ ಬಹುಶಃ ಇಂಚಪ್ಪು ಈರ್ನ ಪ್ರೀತಿನೊಂಜಿ ಏರೆಗಳ ಕೊರಂದೆ ಆರಡನೇ ದಿವೊಂದು ಬಾಕಿದೇನೆ ಪುರ ದಕ್ಕನೇನ ಅಂತ ಹೋಜುಂಡು ದಕ್ಕನೆ ಬಂಡ ಏರೆಗಲ್ಲ ಉಪಯೋಗ ಅಂಡ ಇಜ್ಜನ ತಿಕ್ಕಂಡ ಇಂಚ ಬಹುಶಃ ಇಂಚೊಪ್ಪೆರ್ಲ ಯಾರು ಇಂದು ಏರೆಗಾಲ ತಿಕ್ಕಂಡ ಇಂದೇ ಸಾದಿಯೆ ಪೋತೇರು ಬಂದ್ಬಿಡೆ ಕೊಂಜಿ ಸಾಕ್ಷಿಲ ಅದುಪ್ಪು ಐ ಕೊಂಜಿ ಸೋವು ತಿಕ್ಕ್ಯಾರಲ್ಲ ಅಂದು ಈ ಕೆಲವು ಸತಿ ನಡ್ತೊಂದು ಪೋಣಕ ಪಿರಾವ್ ದಕ್ಲೆಗೆ ಸಾದಿ ಗೊತ್ತಾಯರೆ ತಪ್ಪು ಬೀಳ್ತದೆ ಮಾರ್ಗೋಡು ಪಾಡುವರಿಗೆ ಅಂತ ಅಂಚೆರೆ ಹಿಂಗೆ ಬಾರಿ ಸಂತೋಷನೇ ದಾದ ಗೊತ್ತುಂಟು ಕೆಲವು ಸರ್ತಿ ನನ್ನವರೆಲ್ಲ ಗಂಟು ತಿಕ್ಕಂಡ ಅವೇನು ಅಪ್ಪಗನೇ ಚಿಪ್ಪುಡಿ ಚೀರೆ ಮಲ್ತದು ಮುಗಿಪುನಾಗ್ಲಿ ಏತು ಜನ ಬೋಡು ನಿಖಲು ಈತು ಬಂಗೋಡಿತ್ತಲ್ಲ ಈ ಬಂಗಾರು ಪನವು ತಿಕ್ಕಲ್ಲ ಅವೇನು ಅಂಚನೇ ದೀತಾರನ್ನ ಪನ್ನಾಗ ನಿನ್ನ ಮನಸ್ಸದ ಮಲ್ಲಾದಿಗೆ ಏತು ನಿಂಗೆ ಗೊತ್ತಾಂಡು ಒಂಜಿ ಸ್ವಾಮಿ ಮನುಷ್ಯರ ಅಂಡದಾಲ ಮಲ್ತುವೆರ ದನ್ನತ್ತೆ ಪಣ್ಣಿಯಾನ ಎಂಕ್ಲ ಮಂಗೇರ್ಲು ಎಂಕ್ಲಿಗೆ ಪುರ ದಾಯೆಂದು ಮಂಗಾಗಿ ಮಾಣಿಕ್ಯದ ಬೆಲೆ ಇಂಜಿನ ಗೊತ್ತುಂದು ಉಂಡು ಅಣ್ಣ ನಿಗಲು ಸಾಮಾನ್ಯ ಮಂಗೇರ ಅಂಡ ಅವು ವಿಶೇಷ ಅಂದ ಎಂಕ್ಲೆ ಗೊತ್ತುಂಡವು ಗೊತ್ತುಂಡತ್ತ ಜನ ಮಂಗೇರ್ಲೆಗೆ ತಿಕ್ಕಂಡ ತುಂಡು ತುಂಡು ಮಲ್ತದು ಕಲ್ಲಿಗೆ ಉರ್ದಿಯರ್ಲ ಯಾರು ಅಂಡ ಐನು ಪುರ ಪತ್ತಿಜೇರು ಎಂಕ್ಲಕ್ ದಾದನ ಒಂಜಿ ಹಿನ್ನೆಲೆ ಉಪ್ಪೈಕ್ ಎಂಕ್ ನಿಕ್ಲೆಡ ವಿಶ್ವಾಸ ಮೂಡ್ದದು ಅಂಚಾದ ಆ ಗಂಟನು ಅಂಚನೆ ಜಾಗ್ರತೆ ಈ ದೀವ ನೋಡು ಎಂಕದೆ ಅತ್ತೆ ಎಂಕಲ ಇತ್ತೆ ಪ್ರಯೋಜನ ಗಿಜ್ಜಿ ದಯಪಂಡ ಇನ್ನು ಮುಡಿಪೋಡ ಆಯ್ನಾಳು ಸೀತೆ ಆಲೆಗೂ ಯೋಗ ಇತ್ತಂಡ ಆ ಯೋಗುಡು ಆಲ್ಲ ಯಾನ್ಲ ಒಟ್ಟಿಗೂ ಸೇರ್ದ ಆ ಪೊರ್ತುಗು ನಿನ್ನಡದೆ ತೊಂದು ಯಾನ ಆಲೆ ಗುರ್ಪಿನಿ ಆತಿರೆಡ ಮೂಲೆ ಉಪ್ಪಾಡು ಅತ್ತು ಇರ್ನ ಕಣ್ಣಿಡ್ಲ ನೀರು ಬತ್ತುಂಡು ಅತ್ತು ಬುಕ್ಕಲ ಆಲೋಚನೆ ಮಲ್ಪೋತ ಎಂಕ್ ಮರ್ಕ ಅವನು ಅದು ಪಂಪುಣೇನು ಈಗ ಬಂಗಾರ ಅಲ್ಲ ಅದು ಪ್ರಯೋಜನ ಇಜ್ಜಿ ಅದು ತಿಕ್ಕಂಡು ಎಂಕ್ ದಾಲ ಇಜ್ಜತ್ತ ಅಂದು ಅತಿ ಮಂಗದ ಬುದ್ಧಿ ಕೆಲವು ಸರ್ತಿ ಉಂಟು ಹೊರ ಪೂರ ಅನ್ನದು ಅನ್ಪಿನಿ ಕೂಡ ದನ ಎಲ್ಲ ಸಂಶಯ ಬರ್ಪಿನಿ ಇತ್ತೆ ಅಗ್ನಿ ಸಾಕ್ಷಿ ಆದ ನಮ್ಮ ಮಿತ್ರತ್ವ ಐನಂದ ಮಿತ್ರರ್ನ ನಡುಟು ಒವೇ ರೀತಿಯ ವಂಚನೆ ಗುಟ್ಟು ಪೆರಬಲ್ಲಿ ನಿನ್ನ ಬಗ್ಗೆ ಪೂರ ಒಣಸಿಡಾಡು ಜೀವನದ ಗುಟ್ಟುಡಾವಡು ಪೋಪುನ ಬರ್ಪುನಿಟಾವಡು ಒಯ್ಟ್ಲ ಆಹಾರ ವ್ಯವಹಾರಡು ಗುಟ್ಟು ಪೆರಬಲ್ಲಿ ಈ ಮಂಗೆ ಯಾನ್ ನರಮಾನಿನ ಪನ್ಪುಣ ಈ ಒರು ವಜಯ ಬುಂಡ ನಿನ್ನಲ ಏನಲ್ಲ ಅಂತಸ್ತತ್ವ ಒಂಜಿ ಇತ್ತೇನು ಮನುಷ್ಯ ಲೆಕ್ಕನೆ ತೋಜು ಜನರೇ ನರಮನೆ ಲೆಕ್ಕನೆ ಎಂಕ್ಲ ಕಾಮರೂಪಿಲು ಎಂಕ್ಲ ಪುರ ಮನುಷ್ಯರ ಲೆಕ್ಕ ಪುರ ಆಪ ನರಮಾಣಿಯನ್ನು ಎದುಕೊಂಡಿರ ನರಮನೆ ಲೆಕ್ಕನೆ ಇತ್ತೆ ಅದು ಉಂಟು ದುನಿಯಾ ಒಂಜಿ ಗುಟ್ಟು ಬಂಡ್ರೆ ಈಡ ಇಂಕ ಸಂಶಯ ಉಂಡು ನತ್ತೆ ಎನ್ನ ಅಣ್ಣನ ಬಗ್ಗೆ ಈರು ತೆರೆಯೋಣಿಯರೆ ಒಂಜಿ ವಿಷಯ ಪೂರ ನೋಡು ದಾದ ರಾಮದೇವರೇ ಎನ್ನ ಅಣ್ಣನ ಬಿರ್ಸಾತಿಗೆದ ಸಾಂಕೇತಿಕವಾದ ಇತ್ತನಂಚಿನ ಒಂಜಿ
ರಡ್ಡು ವಿಷಯನೇ ಅನ್ ಪಂಡ್ರಬೆ ನಲ್ಲ ರಡ್ಡು ವಿಷಯ ಉಂಟಾ ಅಂದಂದು ಎಂಚಿನ ಸುಮಾರುಂಡು ಐಟ್ ರಡ್ಡೆನಿ ಯಾನು ಪಂಡದು ಕಣ್ಣಿಗೆ ತೋಜುನ ರಡ್ಡಿತ್ತನ ಪನ ಈ ರೈಕ ಸರಿಯಾಯಿನಂಚಿನ ಒಂಜಿ ಉತ್ತರನ್ನು ಕೊರಿಯರ್ನಾಂಡ ಮುಖ ಸಂಶಯ ಇಜ್ಜಿ ಅಡಿಗೆ ಧೈರ್ಯ ಹಾಕೊಂಡು ನಮ್ಮ ಎಡ್ಡೆಪುಡು ಎಂಕ್ ಸಂಶಯ ಉಂಡು ಅಂದತ್ತು ಇತ್ತೆ ಎದುರಾಳಿಯಾದು ಈರು ತೋಡುತ್ತಿನ ಎನ್ನ ಅಣ್ಣನು ಎಂಕ್ ತೆರಿನಾತ್ ಆಯ ಈರೆಗೆ ತೆರಿಯಂದು ಆಯನ ತಾಕತ್ತು ನೀ ಕಣ್ಣಾರೆ ತೂತ ತಾಕತ್ತು ಗೊತ್ತಿಜ್ಜಿ ಅಂಚಾದು ಈರು ಬೀರೇನೆ ಆಂಡ ವರ್ತಮಾನ ಕಾಲಳು ಬಿರ್ದದ ಬೀರೆ ಎಂದು ಪನ್ಪು ನಾವು ಅವು ವಾಲಿಗೆ ಸಂಬಂಧಪಟ್ಟದು ಉಂಡವು ಬಿರ್ದದ ಬೀರೆ ವಾಲಿಯನ ಈರೆ ಮುಟ್ಟ ಉಂಡು ನನ್ನ ಈ ಪ್ರಸಂಗದ ಕಡೆಯಾಣಗೆ ಚಾಪುಣದು ಗೊತ್ತು ಜಂಕ್ ಅಂಚೆನೆ ಉಂಡು ನನ್ನ ಈ ಪ್ರಸಂಗದ ಕಡೆ ಬಿರ್ದಿದ ಬೀರೆ ರಾಮೇಂದ್ರ ಅಣ್ಣ ಅಡಿಗಾಂಡು ಕೆಲವು ಸರ್ತಿ ಕೆಲವು ಪ್ರಸಂಗದ ಪುರ ತೂಂಡುಂದ ಅವು ಆದು ಪೂಜಿ ಕಡೆ ಬಂದ್ಬಿಡಿ ಕೆಲವು ಪ್ರಸಂಗಲು ಏರೋವರಿ ಉಟ್ಟಾರನೆ ಮಲ್ಪುವೆ ಐಕ್ ದಾದನ ಬೇತೆ ಮರ್ಗಿಲು ಈರು ಪಿದಾಡ್ನಾಗ ಪ್ರಸಂಗ ಶುರುವಾತನೆ ಪಟ್ಟಾಭಿಷೇಕ ಅಂದತ್ತ ಆತ ನಾವು ಅಂಡ ಪುದಾರ ಇಂಚೆನತ್ತ ಪಟ್ಟಾಭಿಷೇಕ ಅಂದತ್ತ ಏರಿಗೆ ಆತ ಜವು ಅಂಚಿನ ಸುಮಾರು ದಿಕ್ಕುಂಡು ನಮಗ ಸ್ವಾಮಿ ತುಲೆ ಓ ಅಲ್ಪ ತುಲೆ ಮೈಂದದ ಗುಡ್ಡದ ಲೆಕ್ಕ ಒಂಜಿ ಊರ್ದನತ್ತೆ ಅವು ಏನು ಎಕ್ಕಾಡು ಬಂಡೆತ್ತ ದುಂದು ಬೀಂದು ಆಯನ ತಿರ್ಗ ಎತ್ತ ಐಡ್ದು ಬುಕ್ಕ ಐಟಿತ್ತನ ನೆತ್ತೆರು ಮಾಸ ಚೋಲಿ ಪೂರ ಕರಾದು ಇತ್ತೆ ಎಳುತ್ತ ಒಂಜಿ ಅಟ್ಟೆ ಮಾತ್ರ ಬಾಕಿ ಆತನ ಗೂಡು ಐನ್ ಇತ್ತೆಲ ಒರೋರ ಬತ್ತದು ಇಂಚ ಬಗ್ಗದು ಉಂತುದು ಒಂಜಿ ಸೇಂಕದು ಒಂಜಿ ಮೊರಂಪು ಮುಟ್ಟದ ಏರ್ಪುನ ಕ್ರಮ ಉಂಡಾಯ್ ಗುಡ್ಡ ಜಾತದ ಬರ್ಪಿನಿ ದೇರ್ಪುನಿ ದೇರ್ತದೆ ಏನನ್ನು ಬುರತಿಯರುಂಡು ಬಲ ನಿನ್ನಲ್ಲ ಏಳು ಮಲ್ಪ ಏನಂದು ಯಾನು ಓಡೆ ಬೋಪೆ ಅವು ಕೆಲವು ಸತಿ ಈ ಅಭ್ಯಾಸ ಮಲ್ಪನಗ ಪೂರ ಅವು ಈತೆ ಎದ್ದೆತ್ತನುಡು ನುಂಡಿಗೆ ಅವು ತೀರ್ನಲ್ಲ ಐದೆಚ್ಚ ದೇರ್ಪೇರಜ್ಜಿ ಅವು ತೀರಂದೆ ಬಂಡ ಜೀವ ಉಪ್ಪುನಗಣೆ ತಾರಡಿದ ಮಿತ್ತದ ಇರ್ತನೆ ಇತ್ತೆ ಆಗ ತೀರಂದ ಅಪ್ಪಣ ಇಂತ ಅತ್ತ ಅವು ದಿನ ಆಯ್ನೇನಾ ಅತ್ತ ಆಯ್ನ ತ್ರಾಣ ಕಮ್ಮಿ ಆಯ್ನೇನಾ ಬುಕ್ಕ ಒಂಜಿ ವಿಷಯ ಉಂಡು ಆಡ ಒಂಜಿ ಮಾಲೆ ಉಂಡು ಆಡ ಆ ಮಾಲೆ ಪಾಡಿಯನ್ನಾಂಡ ಎದುರುಡಿತ್ತಿನಕಲ್ಲ ಅರ್ಧ ಶಕ್ತಿ ಆಗಿ ಬರ್ಬೋದು ಹೌದೇ ಅಂದ್ರೆ ಸಮುದ್ರ ಮಾತಾಡೋಡು ಅವು ಆಂಡ ಒಂಜಿ ಉಂಡು ಜೀವ ಇತ್ತಿನಕಲ ಎದುರು ಅಂಡ ಮಾತ್ರ ಜೀವ ಇಜ್ಜಂದನ ಎದುರು ಅಂಡ ಇಜ್ಜಿ ಮಾಲೆ ಪಾಡ್ನೆಲ್ಲ ಪ್ರಯೋಜನ ಇಜ್ಜಿ ಜೀವ ಇತ್ತಿನಕಲ ಆಯನ ಎದುರುಂತಿಯರ್ಂಡ ಅಕ್ಕಲ್ನ ಅರ್ಧ ಬರ್ಪುಂಡ ಹಾಗೆ ಇಂದು ಬಹುಶಃ ಜೀವ ಇಜ್ಜಂದನತ್ತ ಅಂಚೆ ಎಂಚಿನ ಒಂಜಿ ಆತಂಡು ಒಂಜವು ಒಂಜವು ಇತ್ತ ಈರೈನು ದೆರ್ತನೆ ಯಾರಂದು ದೆರ್ತನೆ ಯಾರಂದು ಬೊಕ್ಕ ನನೊಂಜಿ ಓ ಅಲ್ಪ ತುಲೆ ತಾರಿ ಏಳುಂಡು ಅವು ಬೀಜದ ಬೊಂಡುದ ಲೆಕ್ಕ ಉಂಡು ಅತೆ ಅವರ ಸತ್ತ ಆವೊಂದು ಉಂಡೆಂಕ್ಲೆಗೆ ಅಂಡ ಆಪುಜವು ಆ ಬೀಜದ ಬೊಂಡುದ ಲೆಕ್ಕನೆ ಪುಡಿ ಇಮೆ ಬರ್ಪೆ ಅವರ ಬತ್ತದ ತಾರಿದ ಮುದೇಳ್ದು ಉಂಟುದು ಕುರ್ಕಾವಣಿ ಐನು ಐಟಿತ್ತನ ಮಡಲು ಪೂರ ತಿರ್ತು ಉರುಂಡು ಎಂಚಿನ ಗಾಳಿ ಬತ್ತಂಡಲ್ಲ ತಾರಿದ ಮಡಲು ಬೂರುವ ತಾರಿದ ಮಡಲು ಬೂರುವ ಅಪಗಂಬಿಯೇ ಐನು ಕುರ್ಕಾವುನ ರಭಸೆ ತುಪ್ಪು ಏಳು ಮರಳ ಅಂಚ ಮಲ್ಪಿ ಬುಕ್ಕ ಹೊರರ ಒಂದು ಪಗರಿಲ್ಲ ಗೊತ್ತು ನಾಯ್ ಒಂದು ಬಾಣ ಬುಡಿಯರುಂಡೆ ಆ ಒಂಜಿ ಬಾಣ ಬುಡಿಟೆ ರೈಯ ತಿರ್ಗದು ಒಂಜೊಂಜನೇ ಕತ್ತೇರ್ಪುಂಡು ಬೊಕ್ಕ ಒಂಜರ ತಿಂಗಳು ಅವು ಚೆಗುರ್ನೇನೆ ಇಜ್ಜಿ ಬೊಕ್ಕ ಚೆಗುರಿ ಬೆಟ್ಟಿಗೆ ಹೊರರ ಅಂಚನೆ ಮಲ್ಪೆ
ಅವು ಪೊರ್ತುಂದಲೇ ಜವಾಗ ಮನಸ್ಸು ಬತ್ತಲೆಕ್ಕ ಹೊರವರ 1 ವರ್ಷಗಳ ಬರ್ಪುಜೆ ಹೊರವರ ಚಗಿರಿ ಬೆಟ್ಟಿಗೆ ಬತ್ತೆಲ್ಲ ಬತ್ತೆ ಅಂತ ಈ ರಡ್ಡು ವಿಷಯ ಆಯನ ಪರಾಕ್ರಮದ ಒಂದು ದ್ಯೋತಕಾದ ಎನ್ನ ಕಣ್ಣೆದುರು ಉಪ್ಪುನ ವಿಷಯ ಒಂದು ರಡ್ಡೆಲ್ಲ ಇಜ್ಜಿಂದಾಂಡ ಎಂಕೊಂತ ಪೋಟಿಗೆಲ್ಲ ಕಮ್ಮಿ ಆಪುಂಡು ಬೊಕ್ಕ ಆಗೊಂತ ಪಿಸುರು ಬರಿಯದ ಕಾರಣಲ್ಲ ಆಪುಣವು ಪಂಡ ಅವು ಕೆಲವೊಂಜಿ ವಿಷಯ ಉಂಡತ್ತೆ ಈ ಮಲ್ಲಾಕಲ್ನದಾಯ್ತಲ್ಲ ಒಂಜಿ ವಿಷಯ ಇತ್ತು ನನ್ನ ನನೊರಿ ಏನು ಪತ್ತಿ ಎಂದಾಕ್ಲಿಗೆ ಪಿಸುರುಗು ಬೇತೆ ಕಾರಣ ಬೊಡುಂದಿಜ್ಜ ಒಂಜೇ ಕಾರಣ ಯಾರುಂಡು ಯಾನು ದೆರ್ತೊಂದುಲ್ಲ ಏನೇನು ಆಯೆ ಏರು ಒಂಜಿ ಕಾರಣ ಅಲ್ಲ ಆಪುಣದುಲೆ ಅಂಚದು ಈ ರಡ್ಡು ಕಾರಣ ಇಂಕ ಮುಖ್ಯ ಕೊಂಜಿ ವ್ಯವಸ್ಥೆ ಇರು ಮಲ್ತಾರ್ಂಡ ಈರ್ನ ಬಗ್ಗೆ ಸಂಶಯ ಉಂಡುನತ್ತು ಎನ್ನ ಅಣ್ಣಗ್ ಇರು ಸಮನೋ ಬಾರಿ ಬುದ್ಧಿವಂತಿಗೆ ಪಾತ್ರ ನಿನ್ನ ಕಣ್ಣ ಎದುರು ರಡ್ಡು ತೋಜುನು ರಾಶಿ ಅಂದು ಅತ ನಿಕ್ಕಾಡಿಗೆ ಫೈರ ಕಾಪುಜಿ ಅದ ಯಾನ್ ತಿರ್ತು ಜತನೆ ಬತ್ತಿಲ್ಲ ಮತ್ತೆ ಅತ ಆಪುಜಿ ಎಂಕ್ ತಿರ್ತು ಜಪ್ಪೇರ್ನೆ ಇಜ್ಜಿ ಈ ಕೆಲವು ಸತಿ ನಾಯಕರು ನಂಗೆ ಉಂಡು ಇದೆಲ್ಲ ವಾಲಿ ಸಾಹಿತ್ಯ ಬೊಕ್ಕ ಈ ಎತ್ತ ಅಂದು ಅಪ್ಪಗ ಅವರ ಒಂದು ಶುದ್ಧಾಚಾರ ಮತ ಅವಡ್ಚ ಅಂದು ಇಂಚಿತನ ಮತ ಪೋಡು ಅಂದು ಅಂಚದಲ್ಲ ಖುಷಿ ಅಲ್ಲತ್ತ ಅತ್ತ ಅಂಚ ತಾವು ಬುಕ್ಕಲ ದೆಪ್ಪೊಲೆ ಅತ್ತ ಅತ್ತ ಇಂದ ಐಕ್ ಮಾತ್ರ ಅತ್ತು ಇಂದು ಆಯಾಗ ಒಂತ ಅರ್ಥ ಅವಡು ಈ ಸರ್ತಿ ಒಂಜೆ ಪೋ ಒಂದುಂಡು ನಿನ್ನ ಅಣ್ಣೆ ಆತ ಮಲ್ತೊಂದಿತ್ತೆ ಅಂದು ಆಯ ಸಾಮರ್ಥ್ಯಗೆ ಇತ್ತು ನಾಯೆ ರಾಮಾಡ್ದು ಆಪುಂಡ ಇಜ್ಜ ಅಂತ ಬಂದ್ಬಿಡ ಉಲಾಯ್ದು ಈರಡ್ದು ಆಂಡ ನಾಂಡ ಬುಕ್ಕ ತೊಂದರೆನೇ ಇಜ್ಜಿ ಆಗೀರಿ ಏಪಲ ಆಗುಂದು ಲೆಕ್ಕ ಅಂಡ ಒಂಜಿ ನಿನ್ನ ಅಣ್ಣೆ ಬತ್ತದ ಕೈಟತ್ತ ದೇರ್ತೊಂದಿತ್ತೀನಿ ಯಾನ ಕೈಟತ್ ಬುಕ್ಕ ಕಾಂಡ್ ಕಲಿಗೆ ಕಾರ್ಕೊಂಡಿದ್ದು ಅರ್ಥಾಂಡ ಕೊಂಬೆಯಪ್ಪ ಬಿಟ್ಟದಿನಿ ಬುಕ್ಕ ಕೆಬಿ ದುಂಬೆ ಇತ್ತು ನಾವು ಆ ಬೊಕ್ಕ ಬುಟ್ಟಿನ ಕೊಂಬುಂಡತ್ತ ಅವಿಯನ್ನು ಯಾನೇ ಗಟ್ಟಿ ಯಾನು ತಾಂಟ್ರಿವೇನ್ ಬಾಲ್ತನಿಗೆ ಪೋದೊಂಜಿ ಮಲ್ಲ ಅಡ್ಡ ಒಂಜಿ ಕಲ್ಲದ ಲೆಕ್ಕ ಬೂರಣ್ಣ ಬೊಕ್ಕೊಂಜುಂಡು ಕೈಕಾಯಿ ಪನೋಡಾಯಿನ ವಿಷಯ ಪಂತಯ್ಯ ಇತೆ